ಭಕ್ತಿ ಮಲ್ಲಿಗೆ ಚೆಂಡುಕೊಳ್ಳತ್ತ ನಿನ್ನಡಿಗೆ ಶಕ್ತಿ ಮೂರುತಿ ನಿನ್ನ ಬಾದೊಲಿನ ತೂಯ. ರಾಜಕೀಯ ಹೊಡಿತು ನಕಲು ಲಂಚ ದೆತ್ತೋ ನೋಡ ಬಡ್ಚಿ ಇಲ್ಲಿ ಲಂಚ ಮುಟ್ಟುವುದಿಲ್ಲ ಪಂಡ ಯಾನು ಮುಟ್ಟುಜಿ ಎನ್ನ ಕಾರ್ಯದರ್ಶಿದ ಬೊಂಡ ಕೊರ್ಲಿ. ಏನು ತಮ್ಮ ನಿನ್ನ ದೊಂಡೆಯಲ್ಲಿ ಕುರುವಾಯಿ ಉಂಟೆ? ಬಾಬಾ ಇಂದು ಒಂಜಿ ಹಳ್ಳಿ, ಇಂದು ಒಂಜಿ ಹಳ್ಳಿ ಅಂದ ಮುಲ್ಪ ಇಂಚಿ ಗುಡ್ಡೆ ಈ ಈ ಹಳ್ಳಿಗೆ ಮೂಲ ಇಂಚ ಮಾರ್ಗ ಅಂದ. ಅಣ್ಣ ಮಾತನಾಡುವಾಗ ಎಡೆಯಲ್ಲಿ ಭಯ ಹಾಕುವೆಯ ದುರುಳ ಭ್ರಷ್ಟ ದುಷ್ಟ ಅನಿಷ್ಟ ಬ್ಲಾಷ್ಟ. ಓ ಮಾರ, ಯಾನು ಜನಪ್ರತಿನಿಧಿ, ನನ್ನ ನೆರಿಯರೆಜ್ಜಿನಿ ನಾನು ಜಮೀನ್ದಾರ ಮಾರ. ಮತ್ತೆ ಕಾಲೊರ್ದು ಕಾಲುಗು ಬದಲಾಪಣೆ ಬದಲಾಪಣೆ ಎಂಚಿನ ಬದಲಾಪಣೆ ಬದಲಾಪಣೆ ಕಾಲಿಗೆ ಮಾತ ಈತದ ಮಲ್ಲ ಕಲ್ಲದ ತುಂಡುನು ಒತ್ತುದಾತಂಡು ನೀರು ಒಯ್ತೊಂಡ್ರೆ ಜಾಗೆ ಬೋಡ ಇತ್ತನ ಬರೆಟ್ಟುತ್ತನ ಮರವನು ಮಾತ ಕಡ್ತದಾತಂಡು ಬೇರು ಕುಂಬದನಗ ಮಣ್ಣು ನುಸುಳಾಂಡು ಬರ್ಸ ಬತ್ತಿ ಒಟ್ಟಿಗೆ ಬರೆ ಜಾರಿಂಡು ಅಂಚಿಡ್ದು ಬತ್ತ ನೀರ್ಲ ಪೇಂಟೆಗೆ ಬತ್ತಂಡು ಇಂಚಿಡ್ದು ಬತ್ತನಲ್ಲ ಇಡೆಗೆ ಬತ್ತಂಡು ಮಾರ್ಗೋಡೆ ಬತ್ತನಲ್ಲ ಅಡೆಗೆ ಬತ್ತಂಡು ಬುಕ್ಕ ನಮ್ಮ ಅಲ್ಪ ನಾನ್ ತುರ್ದಲ್ಪ ಮುರ್ಕಂದೆ ಕುಳ್ಳುಂಡ ಏರ್ಡ ಪನ್ಪುಣಿ ಮುಕ್ಕುಲ್ಡ ಬೋದು ಬಂಡಂಡ ಎಂಕಲ್ ನತ್ತಂದ್ ಬಂಡೇರಿ ದುಂಬುದಕ್ಕಲ್ದ ಕೆಂಡ ಇತ್ತೆದಾಯನ ಬಂಡೇರಿ ಇತ್ತೆದಾಯನ ಕೆಂಡ ದುಂಬುದಾಯನ ಬಂಡೇರಿ ನಮ್ಮ ಏರ್ಡ ಪನ್ಪುನು. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SSG Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಭಕ್ತಿ ಮಲ್ಲಿಗೆ ಚೆಂಡುಕೊಳ್ಳತ್ತ ನಿನ್ನಡಿಗೆ ಶಕ್ತಿ ಮೂರುತಿ ನಿನ್ನ ಬಾದೊಲಿನ ತೂಯ. ಭಕ್ತಿ ಮಲ್ಲಿಗೆ ಚೆಂಡುಕೊಳ್ಳತ್ತ ನಿನ್ನಡಿಗೆ ಶಕ್ತಿ ಮೂರುತಿ ನಿನ್ನ ಬಾದೊಲಿನ ತೂಯ. ಚಿತ್ತಗೆಲ್ಮೆನಲಾಡು ಜೀವ ಪಾವನಲಾಡು, ಚಿತ್ತಗೆಲ್ಮೆನಲಾಡು ಜೀವ ಪಾವನಲಾಡು, ಸುತ್ತು ಪಾಡಿನ ಕರ್ಮದೆಕ್ಕದೆ ಪೋಂಡು ಕಾರಡಿನ ಕಾರಡಿನ ನಿನ್ನ ಕಾರಡಿನ ನಾಡೋದು ಭಕ್ತ ಕಟೀಲ್ ದಪ್ಪೆ ಗಾರ್ಣಿಕದ ಪೂಪದ ನೀದ ಕಾರಡಿನ ನಾಡೋದು ಭಕ್ತ ಕಟೀಲ್ ದಪ್ಪೆ ಗಾರ್ಣಿಕದ ಪೂಪರಂದು ನೀದ ಕಾರಡಿನ ನಾಡೋದು ಭಕ್ತ. ಆ ಪತ್ತೂರು ಕಾಪುರಾಯನಿಕ್ಕೆ ಸಾರಸೊಲು ಮೈಯ ನೆತ್ತಿರು ಬೆಗರಾದ ಬಿಲ್ಪಿ ಬಡವಗೆ ತಾಗಯ್ಯ ಸಾರ ಮಂದಿಗೆ ನುಪ್ಪಾರ ಪೇರಿದಂಚಿ ಉಡಲಾಲ ನನ್ನ ಏಳು ಜನ್ಮ ಮೂಲು ಹುಟ್ಟುದು ಬದುಕೇಲು ಆಧಾರ ಇದವರು ಟೇಲೋ ಗೊರ್ಮೆ ಮಿಂಕುಲ ತೇರು ನೇರಿದಿ ನೇಸರು ದೇವಿರಿಯಾಲ ಈ ಬೀರ ಮಲ್ಲಗ ಸತ್ಯನು ಕೊರುಪಿ ಬೊಳ್ಪಾಲ. ಯಾನೊಂದು ದಾನೆ ಬುದ್ಧಿ ಬುದ್ಧಿ ಇತ್ತಿನ ವಾ ನರಮಾನಿಲ ಆಯ್ಕೆ ಮಲ್ಪೋಡಾಯಿನಂಚಿನ ಕ್ಷೇತ್ರವು ಪನ್ಲೆ ಎಂಕಲ್ನ ರಾಜಕೀಯ ಕ್ಷೇತ್ರ ದಾಲ ಬಂಗ ಇಜ್ಜಿ ಕಾಲಿ ನರಮಾನ್ಯನ ಪ್ರೀತಿ ವಿಶ್ವಾಸನ ಪಡೆಯೊಂಡ ಮುಗಿಂಡಾಟಿ 5 ವರ್ಷ ಕುಲ್ಲು ನವಳು ತಿನ್ನೋಲಿ ಅಂಚಂದು ಕೈಕಾರ ಹೊಲಿದತ್ತು ಸರಿ ಬೇಲೆ ಮಲ್ತು ಜಿಂದಾಂಡ ಒತ್ತು ನಕ್ಕಲು ಕೈಕಾರ ಹೊಲಿಪೇರು ನಮ್ಮ ನಾಟಕಗಾಲ ಒಂಜಿ ತೋರ್ಪಾಟಿಕೆಗಾಲ ಬೇಲೆ ಅನ್ಪೋಡು ಇದು ನಾಟಕದ ಏನೈ ಅವು ಮರತ್ತದ ಆತನ ಅಂದಿಯಂದಿಕ್ಕು ಬರಿಯರೆ ಶುರುವಾದ ನಾ ಸುರೂರ್ದೆ ಕಲ್ತೋ ನೋಡತ್ತೆ ಬೇರೆ ವೆಂಕಟರಮಣಿ ತಿರುಪತಿದ ತಿರುಪತಿ ಆರು ಬೇತಿ ಆರು ಬೇತಿ ಆರು ಮಾತೆರೆಗ್ಲ ಬೋಡು ಯಾನು ಎನ್ನ ಕ್ಷೇತ್ರದಕ್ಲಿಗೆ ಮಾತ್ರ ಬೋಡ ಎಂಜ ಗೊತ್ತುಂಡ ಇರೆಗೆ ಎನ್ನ ಸುರೂಕಾದ ಎನ್ನ ವಿಚಾರದಾದ ನೋಡ ಯಾನು ಜನ ಸೇವೆಯೇ ಜನಾರ್ದನ್ ಗುಡಿಗಾರನ ಸೇವೆ ಅಂದಿನ್ನೆ ಜನಸೇವೆ ಜನಾರ್ದನನ ಸೇವೆ ಜನಾರ್ದನ ಸೇವೆ ಜನಾರ್ದನ ಸೇವೆ ಅವು ಪಂಡ ಯಾನತ್ ಬಾಕಿ ದಕ್ಕಲು ಮಾತ ರಾಜಕೀಯ ದಕ್ಕಲು ಅಂಚೆ ಎನ್ನಿನು ಯಾನು ಜನ ಸೇವೆನೇ ಬೊಕ್ಕ ಎನ್ನ ಸೇವೆ ಸುರೂಕು ಯಾವ ಬೋಡು ಜನಕ್ಲೆಗ್ 5 ವರ್ಷ ನಮ್ಮ ವ್ಯಾಪ್ತಿ ಎಂಚಿನ ಮಾತ ಬೇಲೆ ಮಲ್ಪೆರಾಪುಣ ಒಂಜಿ ಸ್ವಾರ್ಥ ದಿಯೊಂದು ಮಾತ್ರ ಅವಿ ಪನ್ಯಾರ ಪನ್ಪೇರು ಎಂಕಲು ಲಂಚ ಬೊಡ್ಚಿ ಎಂಕಲು ದುಡ್ಡು ಮುಟ್ಟು ಜಾಂತಿ ಮಾತೆರ್ಲತ್ತು ಮಾತೆರೆಲ್ಲ ಬಂಡೆ ಎಲ್ಲ ಸಾದಿನಾಡ ಪೆರವಂಗಾವು ಎನ್ನ ಧರ್ಮ ಎಂಚ ಮಲ್ನೆಗೆ ನಂಗೆ ಲಂಚ ದೆತ್ತೋ ನೋಡೇನೆ ರಾಜಕೀಯ ಹೊಡಿತು ನಕಲು ಲಂಚ ದೆತ್ತೋ ನೋಡ ಏ ಬೊಡ್ಚಿ ಯಾನು ಕುಳ್ಳುನ ಕುರ್ಸುದ ಮಿತ್ತು ಬರೆತಿನ ಫಲಕ ತುಯ್ಯಾರ ಇಲ್ಲಿ ಲಂಚ ಮುಟ್ಟುವುದಿಲ್ಲ ಪಂಡ ಯಾನು ಮುಟ್ಟುಜಿ ಎನ್ನ ಕಾರ್ಯದರ್ಶಿಡ ಬೊಂಡ ಕೊರ್ಲಿ ಆಯ ಬೊಕ್ಕ ಫೋನಾಗ ಎಂಕೆ ಕೊರ್ಪಿನ ಆಗ ಒಂಜಿ ತುಂದು ಕೊರ್ಪಿ ಬೇಲೆ ಆಯಿ ಬೊಕ್ಕ ಅಂದಂದು ದೇವರಿನ ನಂಬಿ ಸಾತಿಗೆ ಭಟ್ರು ಪ್ರಸಾದದಾಯ ಕೊರ್ಪುನು ತೂವಡಂದು ಅವು ಸಾಪಳ ಬೊಕ್ಕ ಎಂಕಲ್ ಎಂಚಿನ ಎತ್ತಲ 5 ವರ್ಷೋಡು ದಾದಾಪುರ ಆಪುಂಡ ಎಂಕಲ್ನ ಬೊಡಿದಿ ಜೋಕುಲು ಎಂಕ್ಲಿಗೆ ಮುಖ್ಯ ಬೇರೆ ಒತ್ತುನೇ ಬೊಕ್ಕ 5 ವರ್ಷ ಕರಿ ನೇರ್ದು ಬೊಕ್ಕ ಎಂಕ್ಲೆಡ್ಡೆ ಬೇಲೆ ಮಲ್ತಜಿನ ಎಂಕ್ಲೆ ನರಮಾಣಿ ಮೂಸನಕುಲು ಕಾಲಿ ನಿನ್ನ ಬುಡಿದಿ ಜೋಕುಲು ಒತ್ತುಂಡ ಈ ಮಿತ್ತು ಬೋಪನ ಬುಡಿದಿ ಜೋಕುಲು ಅತ್ತೆ ಊರ್ದಾಕಲು ಎನ್ನ ಕ್ಷೇತ್ರದಾಕಲಿ ಮುಖ ಕಾಲಿ ಬುಡಿದಿ ಜೋಕುಲು ಮುಖ್ಯ ಅತ್ತ ಎಂಕೆ ಎನ್ನ ಬುಡಿದಿ ಜೋಕುಲು ಮುಖ್ಯ ಅತ್ತೆ ಆ ಅಂದೆ ಯಾನ ದುಂಬುಪುರ ಬಾರಿ ಬಂಗ ಬರ್ತದನೆ ಮಲ್ಲ ಮಲ್ಲ ನಾಯಕೇರ್ ನಕಲು ಮಿತ್ತು ಮಿತ್ತು ಬೋಡುದಾನೆ ಎಂಕಲು ಮಾತ ಅವಳವಳು ಪ್ರಚಾರ ಮಲ್ತದೆ ಅವಳವಳು ಅಂಟ ಅಂಟಾದ ಒಂಜಿ ಕಾರ್ಯಕರ್ತೆ ಆದ ಬತ್ತಿನೇ ಏತು ಸರ್ತಿ ಮಲ್ಲ ಗಾಡಿ ಬರೀರ ಕಾಪನೆ ಏತು ಸರ್ತಿ ಒಕ್ಕ ಮಿತ್ತು ಮಾತ ಕಟ್ಟಿಯರೆ ಮಲ್ಲ ಗಾಡಿ ಬರ್ತದೆ ಒಂಜಿ ಸರ್ತಿ ಬೂರ್ದು ಎನ್ನ ಸೊಂಟ ಬೊಳಿದನಲ್ಲ ಉಂಡು ಅಂದಪ್ಪ ಅಂಡ ಐನ ಫಲವಾದ ಇತ್ತ ಐನ ಪ್ರತಿಫಲವನ್ನು ಎಂಕಲು ಅನುಭವಿಸೊಂದಲ್ಲ ಯಾನ್ಲ ಈ ಕ್ಷೇತ್ರದ ಒರಿ ಒರಿ 4 ಜನ ಕೇನ್ ನಂಚಿನ ಒಂಜಿ ಜನ ಅದು ಓತೇನ್ ರಾಜಕಾರಣಿಯಾನು ಬೊಕ್ಕ ಕಾಲಿ ಎಂಕಲು ಪಾತೆರಂಡಾಜಿ ಮುಖ್ಯವಾದ ಬೋಡಾಯಿನಿ ಮನುಷ್ಯಗ ನಾಲಾಯಿ ಈ ಕ್ಷೇತ್ರಗೂ ಬತ್ತಿನಾಯ ನಾಲಾಯಿ ಸಮ ಇತ್ತೆಂದಂಡ ಆಗ ಬೊಕ್ಕ ದಾಲ ಬೊಡ್ಚಿ ಬೊಕ್ಕ ಆ ಪೇಡು ಈ ಪೇಡು ಮಾತಂದೆ ಅಂಚ ಬಲ್ಲೆ ಇಂಚ ಬಲ್ಲೆದು ಫೋನಾಗ ವಾನೋಡು ಕುಲೊಂದು ಪನ್ಪೇರು ಈ ಎಂಕಲ್ ಬೊಕ್ಕ ಬಾಯಿ ಪಟ ಮಲ್ತೊಂದು ಪೋಪಿನಿ ನಡುರ್ದೊಂಜಿ ಶಬ್ದ ತತ್ತಲ ಥಟ ಪಟ ಆಪುಂಡು ಬೊಕ್ಕ ಈ ವಾಹಿನಿ ದಕ್ಕಲು ಬೊಕ್ಕ ಐನೆ ರಡ್ಡು ಮುಯಿ ಸರ್ತಿ ಸುಂಕ್ ಸುಂಕ್ ಮಲ್ತದೆ ಇಂಬೆ ಅಂಚ ಬಂಡಿ ಇಂಬೆ ಇಂಚ ಬಂಡಿ ಅರ್ಧ ಇರ್ತದೆ ಬೊಕ್ಕ ಅಕ್ಲೆಗ್ಲದಾಲೆ ಮನೋಡ್ಚಿ ಮಾರೆ ನಿಕ್ಲೆದಾಲೆ ವ್ಯವಸ್ಥೆ ಮಲ್ಪಂಡ ಇನ್ನ ಅಡಿಗೆ ಮಾಜಾವೇದು ಮಾತೆರ್ಲತ್ತಿ ಮಾತೆರ್ಲಾಂಡ ಎಡ್ಡೆ ವಿಷಯ ಎನ್ನ ಅಂಚನೆ ಎಂಕಲ್ ಎಂಕಲ್ ಮಾತೆ ಅಂಚನೆ ಎಲ್ಲೆಲ್ಲಿಯ ಯೋಜನೆಲೆಡು ಮಾತ ದಾಲ ನಡಪುಜಿ ಅವು ಅಭಿಯಂತರರಿಗೆ ಕುರಿಯರ್ಲ ಐಟು ಬರೀತು ಕೊಣೋಯ್ನ ಸಾಧಿ ತೋಜಾಯ್ನ ಆಗ್ಲ ಬರ್ಬೋದು ಅನುಭವ ಆತು ನಾವು ಅಜ್ಜ ಬೇರೆ ಇದೊಂದು ಬಾರಿ ಮಲ್ಲ ಇತ್ತ ವಿಷಯ ಉಂಡು ಮಲ್ಲ ನಮ್ಮ ನಮ್ಮ ಈ ಕ್ಷೇತ್ರದ ಯಾಪ್ತಿರು ಬಾರಿ ಮಲ್ಲ ಒಂಜಿ ಪೇಂಟೆ ಉಂಡು ಐನ ಚಿತ್ರಣನೇ ಬದಲ್ ಫೋನ್ ಪೇಂಟೆದ ಚಿತ್ರಣ ಬದಲ್ಜಿನ ಮಾರಿ ಫೋನ್ ಎನ್ನ ಜೀವನ ಶೈಲಿ ಬದಲಾವಡುಂದಾಂಡ ಮಲ್ಲ ಮಲ್ಲ ಯೋಜನೆಲಿ ಎಂಕಲ ಊರು ಕಣತದ ಬಾಡೋಡು ಯೋಜನೆ ಎಂಕಲ್ನ ಊರುಡು ಒಂಜಿ ಎಂಜಿನ ಗೊತ್ತುಂಡೆ ಒಂಜಿ ಎಂದು ಐಕೆ ಚೇರಂಟೆ ರಸ್ತೆ ಅವಡು ಚೇರಂಟೆ ರಸ್ತೆ ವರ್ತುಲ ರಸ್ತೆ ಪನ್ಪೆರ್ ಚೇರಂಟೆ ರಸ್ತೆ ಎಂಕಲ್ನ ಗ್ರಾಮ್ಯ ಭಾಷೆ ಪನ್ಪೆರ್ ಇಂಚ ಇಡೀ ಸುತ್ತ ಇಂಚ ಕುಳ್ಳೊಂದು ಮಾತ ಪೋಯರ ಸುಯ್ಯಾರೆ ಊರುದಿಲ್ಲ ಅಲ್ಲಿದಾಯ ಮಂಗನಕ್ಲೆ ಇಂಚ ಜೋರಾರಿ ಪೋಂದು ಪೋಪಿನ ಮಾಕಿ ಅವಳು ವರ್ತುಲ ರಸ್ತೆ ಏತುಲ್ಲ ಇಬಾರ್ದು ಆ ಮಂಗ ಗೊತ್ತುಂಟ ಬಜಿಯ ಬಗಿ ವರ್ತುಲ ರಸ್ತೆಗೂ ಖರ್ತು ಈ ಐನ ಖರ್ತು ಯಾನೆ ವರ್ತು ಮಾರಲು ಬಿದೆ ಎನ್ನ ಭಾವಚಿತ್ರ ಇಂಚ ವರ್ತುಲ ರಸ್ತೆಯ ಪ್ರಧಾನ ರೂವಾರಿಗಳು ದಿವಂಗತ ವೆಂಕಟರಾಮ ರಾಮ ದಿವಂಗತ ಅಂದು ಉಪ್ಪಾಡು ಐತು ವೆಂಕಟರಮಣ ಎನ್ನ ದೀನ ಬಂದು ಎನ್ನ ಅಮ್ಮೇರ ಬುದಾರ್ ಬಾಡ್ಗ ದಿವಂಗತ ನಾರಾಯಣ ಇವರ ಸುಪುತ್ರ ವೆಂಕಟರಮಣ ಇವರ ಯೋಜನೆಯಿಂದ ಚೇರಂಟೆ ರಸ್ತೆಯಾಗಿ ಅರ್ಥ ಆಯ್ತಾ ಅವೇರ್ದು ಬೊಕ್ಕ ಒಂಜಿ ಎಂಚಿನ ಗೊತ್ತುಂಡೆ ಒಂದು ಬುದ್ಧಿವಂತ ಪೇಂಟೆ ಅವಡು ಬುದ್ಧಿವಂತ ಪೇಟೆ ಅವು ಅರ್ಥನೇ ಕೆಲವು ಪಂಡ್ರಾಬ್ಜಿ ಮಾರೆ ಸಾವು ಪಂಡ ಬುದ್ಧಿವಂತ ಪೇಂಟೆ ಪೂರ ಅದು ಮೊಲ್ಲ ಮೊಲ್ಲ ಈ ಪಾಚ ಮುಳು ಎಲ್ಲೆಲ್ಲ ಮುಳು ಕಾಡು ಮಾತ ಕಾಡ್ತದು ಎಲ್ಲೆಲ್ಲ ಉಂಡಿ ಅವಳ ಪೂರ ನಡ್ತನ ಅವರ್ ಚೈನ್ ಮಾತ ಬರಿಕದಿದು ಚರಂಡಿಲೇನು ಪೂರ ಎತ್ತದು ಒಂದಂತೆ ಪೂರ ಮಾರ್ಗ ಅವಲವಲು ಮಾರ್ಗ ನೀರು ಪೋಯ್ಜಿನ ಮಾರಿ ಬೋಂಡಂಚಿ ದೊಂಬು ಬತ್ತನ ದೊಂಬು ಬತ್ತನ ನುಂಗುದು ಪೋಪುನಂಚಿ ನಂಕ್ ತಾನೆ ನಂಕ್ ನಮ್ಮ ಬರ್ತಿ ಅಂಡ ಮತ್ತೆ ಮಾತ ಊರ್ದಾಕ್ಲು ಆಯೆ ಮತ ಕೊರಿಯೇ వంಡದ ಅಕಲೇನೆ ಎದ್ದೆ ಪುಣದುಂಡ ಎನ್ನಂಚಿನ ರಾಜಕಾರಣಿ ಬದುಕು ನೋಡ್ಜೆ ಉಪ್ಪುನೆ 5 ವರ್ಷ ಮಾರೆ ಸಾವು ಅವಳು 5 ವರ್ಷ ಒಂಜಾರೆ ವರ್ಷ ಹೋದಾಂಡು ದಾಲ ನನಲ ದಾಲ ಯಾನ ರಾಜಕೀಯೋಡು ದಾಲ ಪಣವು ಮಲ್ತನ ದೋಜಿ ಬೇರೆ ಮಿತ್ರದು ಕನವೋಡು ನನ್ನ ಮುಲ್ತ ಜನಕ್ಕಲ್ನ ಒಂಜಿ ಸಹಕಾರಲ ಬೋಡು ಬೊಕ್ಕ ಇತ್ತ ರಾಜಕೀಯರ್ದಲ್ಲ ಜಾಸ್ತಿ ಉಂಡತ್ತ ಆ ಒತ್ತು ನಕಲ್ ಉಸಾರಾತೀರಿ ಪ್ರಶ್ನೆ ಮಲ್ಪೇರ ಬಿದಾಡ್ತೀರಿ ಕಲ್ತುದೀರಿ ನಮ್ಕದಲ್ಲ ಬೊಕ್ಕ ಈ ಕ್ಷೇತ್ರಗೂ ಬರೋಡು ನನ್ನ ಕಲ್ಪೋಡೇನೆ ಖಾಲಿ ಆತೆ ಬೊಕ್ಕ ಎಂಚಿನ ಅಂಚ ಇತ್ತ ಈತ ಮಾತ ಯೋಜನೆನು ಈ ಊರಿಗೂ ಕನವೋಡು ಅಂದಾಂಡ ಸಾಧಾರಣ ಇಂದಿಗೂ ಸಾಧಾರಣ 1.5 ಕೋಟಿ 1.5 ಕೋಟಿ 1.5 ಕೋಟಿ ಇದೆಗ್ಯಾ ಅಂದ ಇಜ್ಜಿ ಇಜ್ಜಿ ಬೊಕ್ಕ ಲೆಕ್ಕ ಪೂರ ತೂಪುನ ಅಕ್ಕಲಿ ಎಂಕಲ ಕಾರ್ಯದರ್ಶಿ ಆಯ వంಡದು ಕೊಡ್ತೇವೆ ಐಟಿ ತುಲ್ಲ ಇವಾಡು ಎಂದು 20,000 ಕೋಟಿ ಅಪ್ಪಗ ಒಂಜಿ ಸೊನ್ನೆನು ಬುಡಿಯೇನೆ ಸೆಕ್ಕಿಂದು ಬರವಿಜ್ಜಂದೆ ಸಾಲೆ ಪೋತೆ ಬರವಿಜ್ಜಂದೆ ರಾಜಕೀಯ ಬತ್ತನ ಸೊನ್ನೆದ ಅಂದಾಜೆ ಆಯ್ಚಿನ ಓಡೇಡಿ ಬೋಪಿನಿ ಅಮ್ಮಲ್ಲ ಜನಾರ್ದ ಉಸಾರಿ ಎನ್ನ ಆಪ್ತ ಕಾರ್ಯದರ್ಶಿ ಎಂಕಲ್ ಪುರ ಒಟ್ಟುಗು ಜೆಪ್ಪುನು ಯಾನ್ ಬೊಡಿದಿ ಅಪ್ಪೆಲ್ಲ ಪೋನಾಗ ಯಾನ್ ಎಲ್ಲ ಒಟ್ಟುಗು ಜೆಪ್ಪುನು ಪಂಡ ಆಯ ಎಂಕ ಅಪ್ಪಗ ಅಪ್ಪಗ ಸಲಹೆ ಸೂಚನೆ ಕೊರೊಂದು ಮತ್ತೊಪ್ಪಿ ಎಲ್ಲೆದ ಬಾಸ ನೋಡು ಇಂಚಮ ನೋಡು ಅಂಚಮ ನೋಡು ಬೊಕ್ಕ ಆಯರ್ದ ಅದಿತ್ತಿನಿ ಆಯ ರಾಜೀನಾಮೆ ಕೊರಿಯೇ ಯಾನ್ ಇಲ್ಲ ಅತ್ತ ಆಯ ರಾಜೀನಾಮೆ ಕೊರಿಯನ್ನ ಯಾನ್ ಇಲ್ಲ ಬೆಂದಿರ್ದ ಸೂವೆ ಹೊಡೋಡತ್ತಿ ಪಂಡ ಅಂಚ ಪಂಡ ಎಂಕಲ್ ಮಂತ್ರಿ ನಕಲಿರ್ದು ಎಂಕಲೆ ಸಚಿವರ ನಕಲಿರ್ದಲ್ಲ ಜಾಸ್ತಿ ಬುದ್ಧಿವಂತಿಗೆ ಬರೀತಿತ್ತನೆ ಆಪ್ತ ಕಾರ್ಯದರ್ಶಿ ಉಂಟು ಅಂಚೆ ಆಯನಿದಿ ಒಂದು ನಮ್ಮ ಬೇರೆ ಅಂಚೆ ಇತ್ತೆ ನನಗೆ ಮುಕುಲು ಮಾತ ಪೋಯರ್ನ ಈ ಅಧಿಕಾರ ನಕಲು ಪೋಯರ್ನ ಜಾಗೇನು ಸ್ವಾಧೀನ ಮಲ್ಪಿನಲ್ಪ ಮುಕುಲು ಕೊರ್ಪುಣಿಜ್ಜೇರು ಓಲು ನಮ್ಮ ಈ ಹೊರ ನಂಬಿಕೆ ಬರೋಡ್ಚೆ ಹೊರ ಇಂಚ ಉಂಟದು ತೂಲೆಗೆ ಮೂಲು ಇಪ್ಪುನ ಅಧಿಕಾರ ನಕಲು ಮಾತ ಏರಿಯೆ ನಮ್ಮ ಊರ್ದ ಒಂಜೇ ಒಂಜಿ ಮಾರ್ಲುಲ್ಲನ ನಮ್ಮ ಊರ್ದಕ್ಲೆಗ್ ಆ ಅಧಿಕಾರಲೇನ ಬೇಳೆ ತಿಕ್ಕೇರ ಕಲ್ಪೆರ ಸಣ್ಣಿ ಮುಕ್ಳಿಗೆ ಆ ಪೂರಾ ಗಟ್ಟೊಡ್ದು ಬಾಸೆಜ್ಜನ್ನ ಇಡೆ ಬರ್ಪುನು ಮಾರೆ ಏನ್ರಿ ಯಾಕ್ ಬಂದ್ರಿ ಇಂದ್ರಿ ಮುಕ್ಳಿಗೆ ಮಂಗನಕ್ಲಿಗೆ ಸರಿ ಕನ್ನಡಲ ಬಾತಿರ್ದ ಗೊತ್ತಿತ್ತು ಎಂಕ್ ಬೆಚ್ಚುಂಡಿ ಆತಿ ಎಂಕ್ ಸತ್ಯ ಕೆಲವು ಸರ್ತಿ ಯಾನು ದುಂಬು ಕಾರ್ಯಕರ್ತೆ ಅದು ಪುನಗ ಎನ್ನನ್ನು ಒಂಜೊಂಜಿ ಕಚೇರಿ ಇಡು ಮುಕ್ಕಳು ಅದೇರ ಪೋ ಇಡೇ ಪೋರ ಪೋಲ ತಿಂಗೋಲು ಗಟ್ಲೆ ಏನನ್ನು ನಲಿಪದಿರು ನಾಳೆ ಬಾ ಇವತ್ತು ಅವರಿಲ್ಲ ಇವತ್ತು ಅವರಿಲ್ಲ ಅಂತ ಪನ್ಪಿನಿ ರಾಯನಿ ಆಯನೇನು ಪನ್ಪುನಿ ಆಯ್ತು ಆಯ ಬಂಡ ದಾಲ ಕೈ ಬೆಚ್ಚ ಅನ್ಬೋಡು ಅವೇ ನಮ್ಮ ಊರ್ದಕ್ಕಲೆ ಅಧಿಕಾರಲೆ ನಾ ಬೇಲೆ ಮಿನಿ ತಿಕ್ಕನಂದಾಂಡ ನಮ್ಮ ಊರ್ದಕ್ಕಲ್ ನಾವು ಒಂಜಿ ಆ ಭಾಷೆ ಎಂಚಿನೊಂಡ ಆ ಬಾಂಧವ್ಯ ಎಂಚಿನೊಂಡ ಅವು ತುಳುನಾಡ್ದ ಮಣ್ಣತೆ ಅಂಚೆ ಅದು ಪುನಗ ಇತ್ತೆ ನಮ್ಮಂದೆ ಈ ಮೇರ್ದು ಸುರುಮಲ್ಪುಣಿಗೆ ಯೋಜನೆ ಈ ಮೇರ್ದು ಇಂಚೆ ಸುರುಮಲ್ಪು ಸುರುಮಲ್ಪುಡುಂದಾಂಡ ಜಾಗಿದ ಸ್ವಾಧೀನ ಅವಡತ್ತಿ ಭೂ ಸ್ವಾಧೀನ ಅವಡು ಇತ್ತೆ ಇತ್ತಿನ ಜಾಗ ಯಾವುಜಿ ನಮ್ಮ ಈ ಬುದ್ಧಿವಂತ ನಗರಪುರ ಮಲ್ಪೆರೆ ನಮ್ಮ ಪೇಂಟೆ ಬದಲಾವೋಡುಂದಾಂಡ ಕಮ್ಮಿರ್ದು ಕಮ್ಮಿ ಒಂಜಿ 200 ಎಕರೆ ಜಾಗ ಓಡವು ಎಕರೆ ಉಂಡದಾದ ನಮ್ಮ ಮೂಲುಂತದು ನಂಗೆ ಏತೆ ಎಕ್ಕಲಿಯರ ತೀರುಂಡು ಆತು ಜಾಗ ಐದು ಎಕರೆ ಎಕರೆ ಅನ್ಪುಣಿ ಕೆಲ ಏಕರೆ ಎಂದು ಅನ್ಪೇರು ಎಕರೆ ಎಕರೆ ಜಾಗ ಬೋಡಾಪುಂಡು ಅವು ಸ್ವಾಧೀನ ಅವನು ನಮ್ಮನೆ ಬೊಕ್ಕ ರಾಜಕೀಯ ದಕ್ಕಲೆಗೆ ಪಾಚರಿಯರ ಕಲ್ಪ ಅಕ್ಕಲ ನಾಲೈ ನಮಬಹುದು ಜನಕ್ಕಲ ಈತ ಬಂಡಾಣ ಓ ದೇವರೇ ಅಣ್ಣೆಯನ್ನ ಪುಗಿಯಲ್ ಕೈದಿಯೇರು ಅಕ್ಕಲ ಬೊಕ್ಕ ಅಣ್ಣೆಯನ್ನ ಪುಗಿಯಲ್ ಕೈದಿಯೇರು ಆರು ಬಣ್ಣಾಗ ಒಂಜಿ ಕೊರಂದೆ ಆಪುಂಡು ಅಂದ ಪನ್ಪಿನ ಎಚ್ಚ ಜನ ಉಳ್ಳೇರು ನಮ್ಮ ಮಂಡೆಗೆ ದೀಪುನಿ ನಮ್ಮ ದೀಪುನಿ ಮಂಡೆಗೆ ಅಕ್ಕಲಿ ಸೈತ್ವಾಡು ನಂಕದೆ ನಮ್ಮ ಬದುಕನ ಮಾತೆರ್ಲ ಅತ್ತ ಬೇರೆ ಜನ ಇನ್ನು ಗಟಿ ಗಟಿ ದಾಯ ಪನ್ಪೆ ಬಂಡ ಎನ್ನ ಜಾಗದ ಈರ್ನ ಹಂಚಿ ಬರ್ಪು ಜಾನ ಈರ್ನ ಆಪೆದ ಮೇಡ್ದು ಒಪ್ಪೆ ದಾಯ ಬಂಡ ಈರೆಗೆ ಎನ್ನ ಹಣೆ ಬರ ಮಾತ ಈರೆಗೆ ಗೊತ್ತುಂಡು ಅಂಚೆ ಅದು ಪುನಃ ಈರ್ನ ಏನಂಜಿ ಬುಡ್ದು ಆಪೆದ ಮೇಟು ಊರ ಅಕಲ ಅಕಲ ಇಲ್ಲಿ ಮನೆ ಮನೆ ಬೇಟಿ ನಾಳೆ ಇನ್ನು ಕಾರ್ಯಕರ್ತರೆಲ್ಲ ವಾಹನ ಕುಳ್ಳದೀತೆ ಅಕಲ ಒಟ್ಟಿಗೆ ಬೋದು ಒಂಜಿ ಪಾತೆ ಮಕ್ಕಳು ಪೂರ ಭಾಷೆ ಎಲ್ಲ ಪಂಡ್ರೆ ಅಬ್ಬಿ ಬೇರೆ ಅಕಲ ಹಿಂದೂ ಮಲ್ತೆ ಇರ್ದಾಂಡ ನಮ್ಮ ಅಂದು ಮಲ್ತಿಗೆ ಅಕಲ ನೆಕ್ಕ ಹಿಂದೂ ಮಲ್ತೆ ಇರ್ದಾಂಡ ನಮ್ಮ ಜಾಡಿಗೆ ಹಿಂದೂ ಮಲ್ತದೆ ಬೊಕ್ಕ ನಮ್ಮದಾದ ಹಿಂದೂ ಮಲ್ತದೆ ಹಿಂದೂ ಮಲ್ತದೆ ಬರ್ಬೇನ ಬರ್ಬೇನ ನಿಟ್ಟೋಡಿ ನಿತ್ಯಾನಂದಿ ಭೂಮಿ ತರಾಯ ಪಣವು ತಿಂದು ಅಂಚನೆ ಬಿರೋಡು ನೀರೆಲ್ಲ ಬರ್ಬೇಕು ನಾವು ನಿನ್ನ ನೀರೆಲ್ಲ ನೀರೆಲ್ಲವು ನೀರೆಲ್ಲ ತೆಮ್ಮ ತೆಮ್ಮಲ್ಲ ತಮ್ಮ ತಮ್ಮ ಸಹೋದರ ಸಹೋದರ ಅಗ್ರಜ ಅಗ್ರಜ ನಾನು ನಿನ್ನನ್ನೇ ಹೇಳಿದ್ದು ನೀನು ತಮ್ಮ ತಮ್ಮ ಸದಾನಂದ ಅಣ್ಣ ನಿತ್ಯಾನಂದ ನಾವಿರುವಂತಹ ಪ್ರದೇಶ ಇದು ನಿಡ್ಡೋಡಿ ಅಲ್ಲವೇ? ಹೌದು, ನಿನ್ನದು ನಿಡ್ಡೋಡಿ, ನನ್ನದು ಸಣ್ಣೋಣಿ. ನಿಡ್ಡೋಡಿ ನಿತ್ಯಾನಂದ, ಸಣ್ಣೋಣಿ ಸದಾನಂದ. ಪರಶುರಾಮ ದೇವರು ಕುಡರಿದಕ್ಕಿ ಉಂಡಾದಂತ ತುಳುನಾಡಲ್ಲವೇ? ಪಂಚವರ್ಣದ ಪುಂಚದ ಮಣ್ಣಿನಲ್ಲಿರುವಂತಹ ಈ ತುಳುನಾಡು. ಈ ತುಳುನಾಡಿನಲ್ಲಿ ಅದೆಷ್ಟೋ ಪುಗರ್ತೆಯನ್ನು ಪಡೆದಂತ ಊರುಗಳುಂಟು. ಹೌದು, ಆದರೆ ನಮ್ಮ ನಿಡ್ಡೋಡಿ ಎಷ್ಟು ಬಾಲ್ತರ ಬಂದ ಊರುಂಟೆ ಇಲ್ಲ. ಆ రోజు ಕುಡರಿ దగ్గర ನಿಕ್ಲೆಡ್ ಜನ ಬಗ್ಗನೇಟ ಇದರಟ್ಟೆ ತಗೊಂಡೆಲ್ಲ. ಮೊದಲು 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 ಇರಾಕಿನಲ್ಲಿ ಇರಾಕಿನಲ್ಲಿ ಅಲ್ಲ, ಇರಾಕಿನಲ್ಲಿ ಇರಾಕಿನಲ್ಲಿ. ಪಿರಾಕಿನಲ್ಲಿ ಆಮೇಲೆ ಈ ತುಳುನಾಡಿನ ನಮ್ಮದಾದ ಈ ಪ್ರದೇಶದ ಕೈತಳಿನಲ್ಲಿ ನೋಡು, ನಾವು ಓ ಆಮೆಗೆ ಬಡಗಿನ ದಿಕ್ಕಿಗೆ ಹೋದರೆ, ಬಡಕಾಯಿ ದಿಕ್ಕು ಸರಿ ಹೇಳಿ, ಬಡಕಾಯಿ ದಿಕ್ಕಿಗೆ ಹೋದರೆ ಆಮೆಯಲ್ಲಿ ತೋಜುವುದು ಬಪ್ಪನಾಡಿನ ಬಪ್ಪನಾಡಿನ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಸನ್ನಿಧಿ. ಈ ಮೇಯಿಟ್ಟು ಹೋದರೆ ತೋಜುವುದು ಅಪ್ಪೆ ಕಟೀಲಿನಲ್ಲಿರುವಂತಹ ದುರ್ಗಾ ಪರಮೇಶ್ವರಿ. ಆ ಮೈಕೆ ಹೋದರೆ ನೋಡಿದರೆ ಕಾಣುವುದು ಮುಣಕೂರಿನ ದುರ್ಗಾ ಪರಮೇಶ್ವರಿ. ನಿಕ್ಲಿ ತುಳು ಬತ್ತಿರವಲ್ಲಿಂದಲ್ಲ ಪರಕ್ಕೆ ಅಂಚ ತಾವು ನರಮನಿ ಪಣವಾಯಿ ಬಕ್ಕೊಂಡತೆ ಒಂಚೂರು ಎಂಕಲು ಪಂಡ ಎಂಕಲ್ದ ಪಾತೆರ ಬರ್ಪಣಕುಲು ಬೇತೆ ಬೇತೆ ದಿಕ್ಕದಕಲು ಪುರ ಬರ್ಪೆ ಅಪಗ ಎಂಕಲು ಒಂಚೂರು ದಿನ್ನದ ಅಕ್ಷರ ಪುರ ಪಾಡುಡು ಅಂಚ ಬುಕ ಎಂಕಲು ಇಲ್ಲ ಅಂಚೆನೆ ಹೆಚ್ಚಾದ ಎಂಕಲು ತುಳು ಪಾತೆರ್ನ ಬಾರಿ ಕಮ್ಮಿ ಎಂಕಲು ಇಂಚೆನೆ ಬೆರಕೆ ಬೆರಕೆ ಮಲ್ತದ ಕನ್ನಡ ತುಳು ಮಾತು ಅರ್ಥ ಆಗುತ್ತದೆ, ಅರ್ಥ ಆಗ್ತದೆ, ಕಷ್ಟ ಆಗ್ತದೆ, ಕಷ್ಟ. ತಮ್ಮ ಅಣ್ಣ ದೇವರು ಯಾವಾಗ ಹುಟ್ಟಿದ, ಎಷ್ಟು ಸಮಯ ಬದುಕಿದ, ಯಾವಾಗ ಸತ್ತ, ದೇವರು ನರಮಣಿ ದೇವರೆಲ್ಲ ಮಾರಿ. ನೀವಂತ ನನ್ನ ವಿಷಯ ಮುಗಿಯದೆ ನೀವು ನಡುವಿನಲ್ಲಿ ಬಾಯಿ ಹಾಕಬೇಡಿ. ನಾವೊಂದು ಇಷ್ಟದ್ದು ಹೇಳ್ಬೇಕು ಅಂತ ಬರುದು, ನೀವು ಹಾಗೆ ಇದು ಮಾಡಿದರೆ ನಮ್ಮ ಇದು ಇದಾಗುದಲ್ಲ. ಅಣ್ಣ ನಿತ್ಯಾನಂದ ತಮ್ಮ ಸದಾನಂದ, ಈಗ ವರ್ತಮಾನ ಕಾಲೋಡು ನೀನೊಂದು ಬಾರಿ ಮಲ್ಲ ಜಮೀನ್ದಾರ. ಹೌದು. ಈ ಪೆಲಮೆಟ್ಟಿ ಯಾಲ್ನೊಂಜಿ ಬಾರಿ ಮಲ್ಲ ಜಮೀನ್ದಾರ. ಹೌದು. ನಮ್ಮ ಮಲ್ಪನಂಚಿನ ಬೇಸಾಯವನ್ನು ತೂಣಾಗ ಹೇಗೆ ಕಾಣುತ್ತದೆ? ಭೂಮಿಯಪ್ಪೆ ಪಚ್ಚೆ ಸೀರೆ ಕಮಲದೇವಿಯ ಪಾವನ ಗರ್ಭಾಂಬುದಿಯಲ್ಲಿ ಪ್ರಪಂಚದ ಬೆಳಕನ್ನು ಕಂಡವರಲ್ಲವೇ ನಾವಿರುವರು. ಹೌದೌದು. ಸಾಧನೆಯನ್ನು ಮಾಡಬೇಕು ಎನ್ನುವ ಹಾಗೆ ಮನಸ್ಸಿನಲ್ಲೇ ಸಂಕಭಾಷಣವನ್ನು ಎಣಿಸಿಕೊಂಡು ಸಾವು ನಿನ್ನದು ಎಂತ ಅವರು ಒಯ್ತ ಪದ್ಯ ಕೊಟ್ಟದ್ದು ನೀನು ಒಯ್ತ ಎಂತ ವಿಷಯ ಕುಳ್ಳು, ನೀನು ಕುಳ್ಳು, ನೀನು ಕುಳ್ಳು. ನಾವು ಸಾಧನೆಯನ್ನು ಮಾಡಬೇಕು ಎನ್ನುವ ಹಾಗೆ ಬಯಸಿ ತಾರುಣ್ಯದಲ್ಲೇ ಅರಣ್ಯವನ್ನು ಸೇರಿ ಶರಣ್ಯ ಭಾವದಿಂದ ಹಿರಣ್ಯ ಗರ್ಭನನ್ನು ಪ್ರಾರ್ಥಿಸಿ ಭಜನನ್ನು ಭಜನೆಯ ಮೂಲಕ ಮೆಚ್ಚಿಸಿ ಅವನ ಕಾರುಣ್ಯಕ್ಕೆ ಒಳಗಾದವರು ಪ್ರತ್ಯಕ್ಷನಾದ ಬ್ರಹ್ಮದೇವ ಎನ್ನ ದೀವಲ್ಲ, ಅನ್ನದೇವ. ಅನ್ನದೇವ ಎಂತದು? ನಾಗದಿಂದ ಕೇಳಿದೆಯ ಕೇಳಿದೆಯ ಒಂದೇ ಸಾಹಿತ್ಯ, ಬೇರೆ ಸಾಹಿತ್ಯ ಇಲ್ಲ. ಕೇಳಿದೆಯ ನಮ್ಮ ಭಜನೆಗೆ ಮೆಚ್ಚಿದಂತ ಬ್ರಹ್ಮದೇವ ಕೊಟ್ಟಾರಲ್ಲ ನನಗೆ ನಿಡ್ಡೋಡಿಯನ್ನು, ನಿನಗೆ ಸನ್ನೋಣಿಯನ್ನು ಕೊಟ್ಟಂತಹ ಜಾಗವನ್ನು ಸಮತಟ್ಟು ಮಾಡಿ ಈಗ ನಾವು ಬುಲೆ ಬುಲೆ ಪವನನ್ನು ತೂನಗ ಹೇಗೆ ಕಾಣುತ್ತದೆ? ಭೂಮಿಯಪ್ಪೆ ಪಚ್ಚೆ ಸೀರೆಯನ್ನು ತುತ್ತಿ ಕೆಂಪುರ ಕೆಂಪುರ ಪಚ್ಚೆ ಪಚ್ಚೆ ರವಚವನ್ನು ಹಾಕಿ ಹಾಕಿ ಈಗ ಮುಂಡಗೆ ಪಚ್ಚೆ ಬೊಟ್ಟ ಮುಂಡೆಗೆ ಅಲ್ಲ ಮಾರ್ರೆ, ಮುಂಡಕ್ಕೆ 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 ಅನೆ ಅನೆ ಅನೆಗೆ ಅನೆ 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 ಅನೆಯಲ್ಲಿ ಬೊಟ್ಟಕ್ಕೆ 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 ಬೈಸಕ್ಕೆ ಬೊಟ್ಟಕ್ಕೆ ಅಲ್ಲ ಮುಂಡಕ್ಕೆ ಪಚ್ಚೆ ಮುಂಡಕ್ಕೆ ಅಲ್ಲ ಮಾರ್ರೆ, ಬೊಟ್ಟಕ್ಕೆ ಮುಂಡೆ ಬೊಟ್ಟಕ್ಕೆ ಮುಂಡೆ ಮುಂಡಕ್ಕೆ ಬೊಟ್ಟ ಮುಂಡಕ್ಕೆ ಬೊಟ್ಟ ಬೊಟ್ಟನ್ನು ಇಟ್ಟು ಮುಂಡಕ್ಕೆ ಬೊಟ್ಟನ್ನು ಇಟ್ಟು ಬೊಟ್ಟನ್ನು ಇಟ್ಟು ಓಡೆಗ ಮದುವೆಗೆ ಪಿದರ್ದಂತಿನ ಹಾಗೆ ಕಾಣ್ತಾ ಉಂಟು. ಹೌದೌದೌದು. ಯಾಕೆ ಹೀಗೆ ಆಯ್ತು? ಯಾಕೆ ಆಯ್ತು? ನಾವು ಒಂದು ಸಂದರ್ಭದಲ್ಲಿ ಹೇಗಿದ್ದವರು ಹೇಗಿದ್ದವರು ಈ ಜಾಗೆಯನ್ನೆಲ್ಲ ಸಮತಟ್ಟು ಮಾಡಿ ನಾನು 16 ಮುಡಿ ಖಂಡವನ್ನು ಮಾಡಿದೆ. ಆದರೆ ನೀನೇನು ಮಾಡಿದೆ? ಏನು ಮಾಡಿದೆ? ಅಲ್ಲಿ ನೋಡು, ನನ್ನ ಖಂಡದ ಜಾಗದಲ್ಲಿ ನಿನಗೆ ಸ್ವಲ್ಪ ಜಾಗವನ್ನು ಕೊಟ್ಟಿದ್ದೆ. ಹೌದು. ಆ ಜಾಗವನ್ನು ಸಮತಟ್ಟ ಮಾಡಿ ಕುಸ್ಮಂಡ ಫಲವನ್ನು ಬೆಳೆದೆ. ಕುಸ್ಮಂಡ ಫಲ ಅಲ್ಲ ಮರಲ, ಕುಂಬುಡದ ಫಲ. ಕುಂಬುಡ ಕುಂಬುಡ ಕುಸ್ಮಂಡ ಕುಂಬುಡ ಕುಂಬುಡವನ್ನು ಮಾಡಿದೆ. ಕುಂಬುಡವನ್ನು ಹಂಚಿದ ಉಡೆಯಲ್ಲಿ ಕೆಂಬುಡೆಯನ್ನು ಮಾಡಿದೆ. ಕೆಂಬುಡೆಯನ್ನು ಮಾಡಿದೆ. ಇಂಚಿದ ಮೈಯಲ್ಲಿ ಬಂಗುಡೆಯನ್ನು ನೋಡಿದೆ. ಅದು ಸುದೆಯಲ್ಲಿ ಇರುವುದು. ಸುದೆಯಲ್ಲೆಲ್ಲ ಕಡಲಲ್ಲಿ ಅದು ಬೇಡ. ಸುದೆಯಲ್ಲಿ ತರುಬೂತಾಯಿ ತರುಬೂತಾಯಿ. ಹಾಗೆ ನಾನು ತರುಬೂತಾಯಿ ಎಲ್ಲಿ ಮಾರ? ಸುದೆಯಲ್ಲಿ, ಅದು ಕೂಡ ಕಡಲಿನಲ್ಲಿ. ಹಾಗೆ ಆಯುಧವನ್ನು ಮಾಡಿದೆ. ಕಿಸ್ಮುಂಡ ಕುಸ್ಮಂಡ ಅಂಡೆ ಸರಿ ಇಲ್ಲ ಎಂತ ಒಟ್ರಾಸ್ ಒಂದು ವಿಷಯ ಮಾತಾಡುದಲ್ಲ, ಒಂದು ಕೇಟಿಗೆಯಲ್ಲಿ ಬೇಕು ಗೊತ್ತಾಯ್ತಾ? ಮಾತಾಡುದ ಗಿರ್ಬುದ್ದರಿಯಾಗಿ ಮಾತಾಡುವ ಅದಕ್ಕೆ ಬೇಕು ಒಂದು ಮಾತಾಡುವ ಮಾತು, ನಾವು ನಡೆದಾಡುವ ನಡೆಕೆ, ಅದಕ್ಕೆಲ್ಲ ಒಂದು ಗಾಂಭೀರ್ಯತೆ. ನನ್ನದು ಒಂದು ಕಡೆಯಲ್ಲಿ ಕಂಡಾದರೆ, ನನ್ನದು ಒಂದು ಕಡೆಯಲ್ಲಿ ತೋಟ, ನನ್ನದು ಒಂದು ಕಡೆಯಲ್ಲಿ ಬಜ್ಜೆಯ ತೋಟ ಆದರೆ, ನನ್ನದು ಒಂದು ಕಡೆಯಲ್ಲಿ ತಾರೈದ ತೋಟ, ನಿನ್ನದು ಒಂದು ಕಡೆಯಲ್ಲಿ ತಾರಯ್ಯ ತೋಟ ಆದರೆ, ನನ್ನದು ಸುತ್ತು ಪಡಿಪಿರೆಯ ಮನೆ. ಹೌದು, ಹೌದಲ್ಲ? ಹೌದೌದು. ಇಷ್ಟೆಲ್ಲ ವ್ಯವಸ್ಥೆಯಿಂದ ಈ ನಮ್ಮದಾದ ನಿಡ್ಡೋಡಿ ಎನ್ನುವಂತಹ ಪ್ರದೇಶದಲ್ಲಿ ನಾವಿಬ್ಬರು ಜಮೀನುದಾರರಾಗಿ ಆಳ್ವಿಕೆಯನ್ನು ಮಾಡುತ್ತಾ ಇದ್ದೇವೆ. ಆದರೆ ಯಾವುದೇ ಒಬ್ಬ ಪುರುಷನಾದವನಿಗೆ ಜೀವನದಲ್ಲಿ ಪೂರ್ಣತೆ ಎನ್ನುವುದು ಬರಬೇಕು ಅಂತಾದ್ರೆ ಅವನ ವಾಮಭಾಗವನ್ನು ಒಬ್ಬಾಕೆ ಎನ್ನು ಅಲಂಕರಿಸಬೇಕಂತೆ. ವಾಮದ ಪದವಿನಲ್ಲಿ ಹೆಣ್ಣು, ವಾಮದ ಪದವಿನ ಹೆಣ್ಣು ಅಲ್ಲ ಮರ, ವಾಮಭಾಗದಲ್ಲಿ ವಾಮಸತ್ತಂಜಿನಿ ಸುರಾತನ ಎಡತ ಬುಡೆಯಲ್ಲಿ ಒಂದು ಬೊಣ್ಣಾಧಾರ ಬೇಕು, ಬೊಣ್ಣಾಧಾರ ಬೇಕು, ಇಲ್ಲದಿದ್ದರೆ ಸಿರಿಯಸ್ ಆಧಾರ ಬೇಕು. ಸಿರಿಯಸ್ ನಿನಗೆ ಬೇಕು, ಎಡತ ಬುಡೆ ನನಗೆ ಪೊನ್ನೆ ಬೇಕು ಎನ್ನುವ ಹಾಗೆ ನನ್ನ ಅಪ್ಪನಾದಂತಹ ಓಡಿಯಣ್ಣನಲ್ಲಿ ಹೇಳುವಾಗ ಓಡಿ ಓಡಿ ಅತ್ತಿ ಓಡಿ ಓಡಿ ಅವರು ಮಾಡಿದಂತಹ ಸಾಧನೆ ಯಾವುದು? ಸತ್ಕುಲ ಪ್ರಸೂತೆಯಾದ, ಸದ್ಗುಣ ಸಂಪನ್ನೆಯಾದ, ಸುಶೀಲೆಯಾದಂತ ನಮ್ಮ ಅಮ್ಮನನ್ನು ಜಲಜ ಎನ್ನುವ ಅಮ್ಮನನ್ನು ಎಲ್ಲಿಗೆ ವರಿಸಿದರು. ಜಲಜ ಎನ್ನುವಂತ ಎನ್ನನ್ನು ನಮ್ಮ ಅಮ್ಮನಿಗೆ ವರೆಸಿದರು. ನಿನ್ನ ಅಮ್ಮನಿಗೆ ವರೆಸಿದ್ದಲ್ಲ ಮರ, ನನಗೆ ಮದುವೆಯನ್ನು ಮಾಡಿಕೊಟ್ಟರು. ನಮ್ಮಿಬ್ಬರ ದಾಂಪತ್ಯ ಜೀವನದ ಫಲವಾಗಿ ಒಂದೇ ಒಂದು ಕುಡಿ, ಅವ ಇವತ್ತಿಗೆ ರಣಕುಡಿಯಾಗಿದ್ದಾನೆ ಅವನು. ಈಗಲ್ಲ, ಇನ್ನೊಂದೆರಡು ವರ್ಷ ಹೋಗ್ಬೇಕು ಮತ್ತೆ ರಣಕುಡಿ ಆಗುವನೆ. ಅವನು ಕಲ್ಪುವಂತ ವಿದ್ಯೆಯನ್ನೆಲ್ಲ ಈ ದೇಶದಲ್ಲಿ ಕಲಿಸಿ ಆಗಿದೆ. ಅವನು ಬಂದು ಇಲ್ಲಿ ಗುರುಮಠಕ್ಕೆಲ್ಲ ಹೋಗಿ ಬಂದು ಈಗ ಬಚ್ಚಾಲಿ ತಿರುಗುತ್ತಾ ಇದ್ದಾನಂತೆ. ನನ್ನನ್ನು ಕಾಣುವಾಗ, ಏ ಚಿಕ್ಕಪ್ಪ ಚಿಕ್ಕಪ್ಪ, MLA ಎಲ್ಲಿದ್ದೆ? MLA ನನ್ನನ್ನು, ನಾನು ನಿನ್ನಿಂದ ತಮ್ಮಲ್ಲ, ನೀನು ಅಮ್ಮಿ, ನಾನು MLA ಅಲ್ಲ ಮಾರ, ಎಲ್ಲಿ ಅಮ್ಮ ತಮ್ಮ ಎಲ್ಲಿದ್ದೀಯೇ ಎಲ್ಲಿದ್ದೆ ಅಂತ ನನ್ನ ಬೆರಿಯ ಬರುವ ಹುಡುಗ ಈಗ ಎಲ್ಲಿ ಹೋಗಿರ್ಪ? ಬಾಳೆ ಬಾಳೆ ಗಂಜಿಗೆ ತೆಗಲ ಪಂಕ್ತಿಯನ್ನು ನೋಡುವಾಗ ಆಗುವ ಸಂತೋಷ ಎಷ್ಟುಂಟು ಹಾಗೆ ನನ್ನ ವಂಶದ ಮೂಲ ಪುರುಷನಾದ ನನ್ನ ಮಗನು ಬರುವಾಗ ಮೂಲ ಪುರುಷ ಮೂಲ ಪುರುಷ ನಿರ್ಮೂಲ ಪುರುಷ ನಿರ್ಮೂಲ ಪುರುಷನಾದಂತ ನನ್ನ ಮಗ ಬರುವಾಗ ನಿರ್ಮೂಲ ಅಂತ ಹೇಳಿದ್ರೆ ಸರ್ವನಾಶ. ಅದೇ ಕಡೆ ಕೊಡಿ ಅಲ್ಲವಾ? ಕಡೆ ಕೊಡಿ ಅಲ್ಲ ಮರೆ, ಅವ ವಂಶವನ್ನು ಬೆಳಗುವವ. ಎಲ್ಲಿಗೆ ಬೆಳಗುದವ? ಅವನು ನೋಡುವಾಗಲೇ ವಾಸು ಉದ್ಬತ್ತಿಯಾಗಿ ಇದ್ದಾನೆ, ಇನ್ನು ಎಲ್ಲಿಗೆ ಬೆಳಗುದು? ಬೆಳಗ್ತಾನೆ ಬೆಳಗ್ತಾನೆ, ಈಗ ಅವ ಲಟ್ಟ ಆಗ್ತಾನೆ ನೋಡು. ಇರಲಿ, ಯಾರೋ ಅವರಿಗೆ ಕಂಠಪುಣಿಯಲ್ಲಿ ಬರುವ ಹಾಗೆ ಕಾಣ್ತದೆ. ಕಟ್ಟಾಪುಣಿ ಬರಲಿ ಬರಲಿ. ಎಂತದು ಕಟ್ಟಾಪುಣಿ? ಕಟ್ಟಾಪುಣಿ ಕಟ್ಟಪುಣಿಯಲ್ಲಿ ಬರ್ತಾ ಇದ್ದಾನೆ. ಬಾಗಿಲನ್ನು ತೆರೆದು ಪ್ರವೇಶ ಕೊಡಿ ಅವನಿಗೆ, ಪ್ರವೇಶ ಕೊಡಿ. ಪಡಿಬಿಡಿ. ಅಗ್ರಜ ತಮ್ಮ ಬಚ್ಚಿದಾಗೆ ಆಗುತ್ತದೆ. ಓಲು ನಾಲೈಡ ಅಗ್ರಜ ಅಗ್ರಜ ನಾಲೈಡ ಮಾರನೆ ಮೀದಾನಿ ಎಂಚಿನ ನೀನು ಲಕ್ಕ ಏರೇನು ಬಂದ್ಕೊಂಡು ಮಾರೆ ನೀನು ಲಕ್ಕ. ಒಂದು ಬಾಜಲ್ ಗುಡ್ಡ ಬಾಜಲ್ ಕುಡಿಲಿಕ್ಕಿಲ್ಲ. ಅದು ಹಾಗೆ ಸಂದರ್ಭದಲ್ಲಿ ಗೊತ್ತಿದ್ದೆ ಪಾಪ ಉಮೇದ್ ಲಕ್ಕ. ಏ ನೀನು ಯಾರಲ್ಲಿ ಯಾರು ಚಕ್ಕ ಮಾರೆ? ಚಕ್ಕ ಅಲ್ಲ ಲಕ್ಕ ಅಂತ ಹೇಳಿದ್ದ. ನಿಖಿಲೆ ತುಳು ಬರ್ಪುಜ ತುಳು ಬರ್ಪು ಎನ್ನ ಗುರ್ತಾಯ್ಜ? ಗುರ್ತಾ ಇಲ್ಲ. ಏ ಯಾನು ಗೊತ್ತಾಯ್ಜ? ವೆಂಕಟರಮಣಿ ವೆಂಕಟರಮಣಿ ಈ ಕ್ಷೇತ್ರದ ತಿರುಪತಿ ವೆಂಕಟರಮಣ. ಅವು ತಿರುಪತಿ ವೆಂಕಟರಮಣ ಆರ್ಬೇತೆ ಅವರು ದೇವರು, ಯಾನು ಮಾನವಿ. ತಿರುಪತಿ ವೆಂಕಟರಮಣ ನಿನಗ್ಯಾತಕ್ಕೆ ಬಾರದು ಕರುಣ. ಕರುಣ ಉಂಟು, ಕರುಣ ಬರೋಡು ಅಂತ ವೈದಿನಿದೆ ಗೊತ್ತಾಯ್ಜ? ಯಾನು ಗೊತ್ತಾಗ್ಲಿಲ್ಲಲ್ಲ. ಆದ ನಿಕ್ಲಿನ್ ರಡ್ಡು ಜನನ ತೂನಗ ಒಂಜಿ ವೇಳೆ ದೇವಿ ಮಹಾತ್ಮೆ ಆಟ ಆನಂದ ಅಂದ ಐಟ್ ಸುಮ್ಮನಿ ಸುಂಬೇರು ನಿಕ್ಲೇನ ಅಂದ ಒಂಜೇ ಲೆಕ್ಕ ಉಳ್ಳಾರು ಮಾಡಿ ನಿನ್ನ ಆನಂಗನವಂತ ಎಲ್ಲಿ ವಿಷಯ ಎಂಚಿನಂತ ಕೇನಂಡ ಸೋಳ. ಈಗ ವರ್ತಮಾನ ಕಾಲದಲ್ಲಿ ಒಂಜಿ ಇಲ್ಲಲಿ ಒಂಜಪ್ಪೆಮ್ಮಗ ರಡ್ಡು ಜೋಕುಲಿದ್ದರೆ ಒರಿಯನ ಮುಸುಂಟು ಅಂಚಿಗೆ ಒರಿಯನ ಮುಸುಂಟು ಇಂಚಿಗೆ ಇರುವಂತ ಈ ಕಾಲೋಡು ಯಾನೆ ಮೆಗ್ಯ ಪಲೆಯ ನಮ ರಡ್ಡು ಜನ ಈತ ಹೊಂದಾಣಿಕೆಯಲ್ಲಿ ಇರುವುದು ಅಂತ ಹೇಳಿದ್ದಾರೆ. ಊರ ಜನ್ಮದ ಬೊಣ್ಯದ ಫಲ, ನಮ್ಮ ಪುಣ್ಯದ್ದಲ್ಲ ಪುಣ್ಯದ ಬಲ. ನಿಕ್ಲಿಗೆ ಸ್ವಯ ಭಾಷೆದ ಸಂತಾನ ಅದು ವಿಷಯ ಹೇಳಿದ್ದಾರೆ. ಪದ್ಯ ಎನ್ನ ಐಕ್ ನಿಕ್ಲು ನಲಿಪು ನೋಡಿ, ನಿನಗೆ ನಲಿಪ್ಲಿಕ್ಕೆ ಗೊತ್ತಿಲ್ಲ, ಅದಕ್ಕೆ ನಾವಾದ್ರೂ ನಲಿಪಬೇಕಲ್ಲ ಮಾರಾಯ. ನೀನು ಕುಲೊಂದಿಗೆ ಉಪಿ ನೀರು ನಿಂಗಿದರೆ ಆಗ್ತದ? ಅವಾಗ ಕೋಡೆ ಎಲ್ಲ ನಿಕ್ಲಿಗೆ ನಲಿಪೇರೆ, ಕೋಡೆ ನಲಿಪೇರೆ ನಾವು ಬರ್ಲಿಕ್ಕೆ ಇರ್ಲಿಲ್ಲಲ್ಲ. ಇವನೇ ಎಂಕಪ್ಪ ವಿಷಯ ಎಂತ ಎಂಕಪ್ಪ ಅಲ್ಲ ವೆಂಕಟರಮಣ, ಅದು ಎರಡು ಒಂದೇ. ನನ್ನ ಫಲಯನಿಗೆ ನಲಿಪಿದ್ದಾರೆ, ಅವನಿಗೆ ಮೊರನಿ ಹೇಳಿದ್ದಾರೆ ಪಂಡಿತರು, ನಿನ್ನ ತಿಗಲೆಯಲ್ಲಿ ಸ್ವಲ್ಪ ಹೃದಯ ಚುಂಬನ ಆಗುವ ಅವಳು ಅದು ಹೇಳಿದೆ. ತಿಗಲೆ ಉಂಟಲ್ಲ, ಅದು ಒಳ ಉಂಟಲ್ಲ ಹೃದಯ, ಹೌದು, ಹೃದಯಕ್ಕೆ ನೆತ್ತೆರು ಬರುವ ನರ ಮುನಕ್ಕೆ ಆಗುದು ಅವಳು. ಅದು ಅವ ಈಗ ಅಲ್ಲಿ ಒಳಗೆ ಹೋದಲ್ಲ, ಹೋಗಿ ಅದನ್ನು ನಾವು ಪಂಡಿತರಿಗೆ ಕೊಡುವಾಗ ಪಂಡಿತರ ನರಮ್ಮನ್ನು ಒಯ್ತದೆ, ತುಂಡು ಮಾಡಿ ಉರಿತದೆ, ಸರಿ ಮಾಡಿ ಕುತ್ತು ಅಲ್ಲಿಗೆ ಅಲ್ಲಿಗೆ ನುರ್ಪಾದ ಕಡಪುಟ್ಟಿದ್ದಾರೆ. ಈಗ ಅದು ಆಗಾಗ ನಕ್ಕೆ ಆಗುದು, ಅವ ಉಳಾಯ್ಬೋದು ಅದಂತೆ ಉರಿತದೆ, ಸರಿ ಮಾಡಿ ಬರ್ತದೆ. ಎಂತದದು ಗಾಡಿ, ಎಂತದು ಗಾಡಿದ್ದದು ಉರ್ತದು ತಿಕ್ಕಿಸಲಿಕ್ಕೆ ಮರಲ ಇಲ್ಲ. ಅದು ನಿಖಲ್ನ ಮೀಸೆ ಎಂದು ವಂಶ ಪಾರಂಪರ್ಯ. ನಂಜಲ್ಲಿಯೇ ಬಾತಿರ್ದು, ಇವನಲ್ಲಿ ಮೀಸೆ ಇಲ್ಲಲ್ಲ. ಈರ್ನ ಬುದಾರೆ. ನನ್ನ ಹೆಸರು ನಿಡ್ಡೋಣಿ ನಿತ್ಯಾನಂದ. ನನ್ನ ಹೆಸರು ಸಣ್ಣೋಣಿ ಸದಾನಂದ. ರಡ್ಡು ರಡ್ಡು ಜನ ಆನಂದೋಡುಲ್ಲಾರಪ್ಪ. ಆನಂದದಲ್ಲಿ ಇರದೆ ನಮ್ಮ ಅಪ್ಪ ಯಾರು? ಓಡಿ ಆನಂದ. ಓಡಿ ಆನಂದ ಅನುಭವಿಸುವವ. ಹೆಸರೇ ಓಡಿ ಆನಂದ. ಉದರ ನಿಖಲು ದಾನೆ ಇತ್ತೆಲ್ಲ ನಮ್ಮ ತುಳುನಾಡು ನನಲ ವಾಮದ ಪದವು ಡಿಕಾಯನೆ ಆನಂದ ಓಡಿ ಆನಂದ ನಿಖಲು ದಾನೆ ನನ್ನಲ್ಲ ತುಳು ಬಾತೆರ್ರೆ ಕಲ್ತ ಜರ ನಮ್ಮ ತುಳುನಾಡತ್ತ ತುಳುನಾಡು ಒಲ್ತೊಲ್ತು ಗಟ್ಟೊಡ್ದು ಬೈದಿನಕಲ್ ಮುಳು ಅರೆ ಬರೆ ಅಲ್ಲ ತುಳು ಬಾತೆರು ನಮ್ಮದು ಆದಿದ್ರಾವಿಡ. ಆದಿದ್ರಾವಿಡ ನಿಖಲು ತುಂಡ ತುಳ ತುಳು ಎಂಕ್ಲೆ ಗೊತ್ತುಂಡು ಆಂಡಲ ನಮ್ಮ ತುಳು ಬಾತಿರ್ಜ ನಮ್ಮಲ್ಲಿ ನಮ್ಮ ಇಲ್ಲಲ್ಲಿಲ್ಲ ಹಾಗೆ ಮಾತಾಡುದು ಇಲ್ಲ, ಕನ್ನಡ ಎಲ್ಲ ಅವೆಲ್ಲ ಮಾಡಿ ಮಾತಾಡುದು ನಾವು. ಹಾಗೆ ಇದೆಲ್ಲ ಕಜಿಪ್ಪು ಬೇತೆ ಉಣುಪು ಬೇತೆ ತಿನ್ಲಿಕ್ಕಿಲ್ಲ, ಮಾತ ಒಂದೇ ಕರೆಕ್ಟ್ ಬಾರ್ದು ಒಟ್ಟಿಗೆ ಮಾಡಿ ಬೇತೋಗು ಬೋನದಿಲ್ಲಕ ನಿಂಗುದು ಹಾಗೆ. ಹಾಗಾಗಿ ಅದು ಹಾಗೆಲ್ಲ ಪರಿಚಯ ಅದು ಪುಣಿಕ್ಲಿಗೆ ಮೋನೆ ದಾಲ ಒಂಜಿ ತಿಂದುಲ ಕಜಾವ್ ತಿಕ್ಕಂದು ದಾನೆ ಈತ ಬರಲು ಮೋನೆದ ಯಾರು ಹುಡುಗ ಎಂತ ವಿಷಯ ಹುಡುಗ ನಿನ್ನ ಆಯಾ ಆಕೃತಿ ಭಾವ ಭಂಗಿ ಓಜ ತೇಜಸ್ಸು ನಿನ್ನ ವಾಟ್ಸಪ್ ವರ್ಚಸ್ಸು ವರ್ಷಪ್ ಮುಸುಂಟಿನ ವರ್ಚಸ್ಸು ವರ್ಚಸ್ಸನ್ನು ನೋಡುವಾಗ ನೀನೊಬ್ಬ ನಾಲೈಕಿರ್ಬೆಲ ಎನ್ನುವುದು ಅರ್ಥ ಆಯ್ತು. ಅನಾಥನಾಗೆ ಕಾಣುತ್ತಾ ಇದ್ದಿ. ಯಾರು ನೀನು? ನಮ್ಮ ಆಸ್ಥಾನವನ್ನು ಪ್ರವೇಶ ಮಾಡಿದ ಆಸ್ಥಾನ ಅಲ್ಲ ಇದು ಕೋಟ, ನಮ್ಮ ಪರಿಯಂತು ನಮ್ಮ ಜಾಗಕ್ಕೆ ಬಂದು ನಿಂತೆ ಅಲ್ಲ. ಯಾರು ಕಂದ, ಯಾಕಾಗಿ ಬಂದೆ, ಏನು ನಿನ್ನ ಈ ಅಣೆಬರ ಒದರು? ಯಾರು ನೀನು, ಎಲ್ಲಿಂದ ಬಂದೆ, ಯಾರು ನಿನ್ನ ತಂದೆ, ಯಾಕೆ ಇಲ್ಲಿ ನಿಂದೆ, ಹೇಳು ನಮ್ಮ ಮುಂದೆ. ಪಂಡೆಂದ ಅಂಡ ವಿಷಯ ಗೊತ್ತಾಯ್ತು. ಯಾನಿ ಏರಿಂದಲ ನಿಕ್ಲಿಗೆ ನನ್ನಲ್ಲ ಅಂದ ಯಾರು ಬಾಲ ನಿಜವಾದ ಅಣ್ಣ ಎಂಕ್ ನಿಕ್ಲು ಏರಿಂದು ಯಾನು ಸಂಶಯ ಪಡೆವು ಅಣ್ಣ ನಿಕ್ಲು ಯಾನು ಏರಿಂದೆ ನೋಡುದ ಅಣ್ಣ ಎನ್ನ ಅಂಚಿನ ಒಂಜಿ ಜನಪ್ರತಿನಿಧಿನಿ ನಿಕ್ಲು ಪ್ರಶ್ನೆ ಮಲ್ಬೋರ್ದ ಅಣ್ಣ ಆನಿ ಎನ್ನ ನಿಕ್ಲೆತ್ತ ಮಾತ ಗೆಂದ ಅದು ಕೊಡ್ತೀನಿ ನನ್ನಲ್ಲ ನಿಕ್ಲು ಆಟದ ಶೈಲಿಡೇ ಉಳ್ಳಾರು ಮಾರೆ ವೆಂಕಟರಮಣರು ಬಗೆಯರಿ. ನೀವು ಆಗ ನೋಡುವಾಗ ನುಂಗೆಲು ಶುಂಠಿಯಾಗಿದ್ದೀರಿ, ಈಗ ನೋಡುವಾಗ ಒಳ್ಳೆ ಬಲ್ಯಾರಿನ ಹಾಗೆ. ಪಂಡ ಎನ್ನ ಅಮ್ಮೇರು ತೀರ್ದು 7 ದಿನ ಐನಿ ಅಂಚ ಮೀಸೆ ದೆತ್ತು ಹಿಡ್ದು ಅದು ಎನ್ನ ರಫಕ್ಕ ನಿಕ್ಲೆ ಗುರ್ತ ಆಯ್ಜ ನಮಗೆ ಯಾಕೆ ಗೊತ್ತಾಗ್ಲಿಲ್ಲ? ನಿಕ್ಲಿಗೆ ಎಂದೊಡ್ದುಂಬು ಎಂಕಲ್ನ ಇಲ್ಲ ಬಾಕಿಲ್ದೆ ನಿಗರೊಂದು ನಿಗರೊಂದು ಮೂಲೆ ತಿಂದಿದ ಮೇಲೆ ಓಡೆ ಓಡೆ ಅಮ್ಮಾಡೆ ಹೋತಾರಂತ ನಮಗೆ ಕಾಣಲಿಲ್ಲ. ಹಾಗಾಗಿ ನಾವು ನಿಮ್ಮ ನೆನಪೇ ಮರೆತದು ಬಿಡ್ತೇವೆ. ನಮಗೆ ಈ ಬಜೀ ತೀರ್ಥ ಮಟ್ಟಿನವರಿಗೆ ಮಧ್ಯಮ ವರ್ಗದವರಿಗೆಲ್ಲ ನಿಖಲ್ ಮಾತಾ ಇಕ್ಕನಿಕ್ ಬೋರ್ಡ್ ಆಗ್ತದೆ. ನಮಗೆ ಆಗ ನಿಮ್ಮ ಅಗತ್ಯ ಇಲ್ಲ. ನಮ್ಮದೆಂತ ಇದ್ದಾರು ಮಲ್ಲ ಮಟ್ಟಿನ ವ್ಯವಹಾರ ದಾನೆ ಅನ್ಪಮ್ಮೆನ್ನ ಆಗಿ ಸಾಮಾನ್ಯರೇ ಗೆಂದು ದಾಯಿನೇರ್ದು ಬೊಕ್ಕ ರಾಜಕಾರಣಿಲಿ ಅಕ್ಕಲಿಗೆ ಮತ ಮಾಡ್ನಕ್ಲ ಇಲ್ಲಾಗ ಬರ್ಪಿನ ಕ್ರಮ ಇಜ್ಜಿ ಬರೋಡು ಆಂಡ ಯಾನು ಬೈದೆ ಫಸ್ಟ್ ಉದ್ದೇಶ ಫಸ್ಟ್ ಬನ್ನಿ ನಿನ್ನ ಫಸ್ಟ್ ಬನ್ನಿ ಫಸ್ಟ್ ಅಲ್ಲ ಫಸ್ಟ್ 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 ಮಾರೆ. ನಿನ್ನ ಅಮ್ಮೆ ಹೇಗೆ ಸತ್ತದ್ದು? ಅಮ್ಮೇರೆ ನಡತೊಂದು ಪೋನಾಗ ದಂಟದ ಬೂರ್ದು ಸೈತ. ದಂಟದ ಬೂರಿ ಗಂಟಿಗೆ ತಾಗಿ ಸತ್ತದ್ದ? ದಂಟಿ ಗಂಟಿಗೆ ಸಾಗಿ ಅಲ್ಲ ಮನೆ, ದಂಟಿದ್ದು ಬೂರಿದ್ದು ಗಂಟಿಗೆ ತಾಗಿದ್ದು. ಗಂಟಿಗೆ ತಾಗಿದರೆ ಸಾಯ್ತದ, ಪೊಲ್ಲಿಯುವುದು ಮಾತ್ರ ಅಲ್ಲ, ಪೆರ್ಮಂಡೆಗೆ ಪೆಟ್ಟಾದ ಪೆರ್ಮಂಡೆಗೆ ಅತ್ತೆ ದಂಟದ ಬೂರ್ದು ದಂಟದ ಬೂರ್ದು ಮಾರ್ಗೋಗು ಬೂರಿಯರ ಅಂಚ ಸೈತನಿ ಮಾರ್ಗೋ ಬೂರಿ ಸಾತಗ ಆರ್ನ ಮೇಲ್ಡೆ ಒಂಜಿ ಆಜಿ ಚಕ್ರದ ವಾಹನ ಪೋನು. ಶಿವ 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 ಅಣ್ಣ ದೇವ ಎನ್ನ ಅಮ್ಮೇರೆಗೆ ಯಾನು ಮಗೆ ನಿಖಿಲ ಜೋಕು ಅತ್ತೆ ಮಾನವರಾಗಿ ನಾವು ಇಷ್ಟಾದರೂ ಮಾಡಬೇಕು ಮಾಡಬೇಕು. ಅಯ್ಯಯ್ಯೋ ಎಂತ ಕರ್ಣ ಕಠೋರವಾಯಿನ ಶಬ್ದ ನಿಜನ ಪನ್ನೊಂದು. ಆಡಬೇಡ ಕಂದ ಆಡಬೇಡ. ಇಲ್ಲ ಸತ್ತವರಿಗಾಗಿ ಅತ್ತರೆ ಅತ್ತವರು ಸತ್ತರೆ, ಸತ್ತವರಿಗಾಗಿ ಅತ್ತರೆ ಅತ್ತವರದ ಸಾಹಿಬರು ಸತ್ತವರು, ಸತ್ತವರಿಗಾಗಿ ಅತ್ತರೆ ಅತ್ತವರದ ಸಾಹಿಬರು, ಅತ್ತವರದ ಸಾಹಿಬಲ್ಲ ಮಾರೆ, ಸತ್ತವರಿಗಾಗಿ ಅತ್ತರೆ ಅತ್ತವರದ ಹೆಚ್ಚಿನ ಒಂಜಿ ಬೆಟ್ಟ ದೀಪ ಕೆಪ್ತಂಡೆಗೆ ಸತ್ತವರಿಗಾಗಿ ಅತ್ತರೆ ಅತ್ತವರು ಸಾಯದೆ ಇರ್ಪರೆ ಸಾಯದೆ ಇರ್ಪರೆ ಎನ್ನುವಂತಹ ಮಾತಿನಂತೆ ಸಾವಿನ ಕಾಕಜಿ ಕೊಡಲು ಬಂದೇ ಮಗು. ಸಾವು ಮಾತಾ ಆಂಡು ಮುಗಿಂದ ಒಂದು ಕಾರ್ಯಕ್ರಮ ಮಾಡುವ. ಯಾವುದು ನಿಖಿಲ ಓಲು ಬೋಂಡಲ ಅವೇನೊಂಜಿ ಬುಡು ಪೂಜಾರತ್ತ ನಿಮ್ಮ ಸಾವುದ ಅವಲೊಂಜಿ ಬಾಕಿ ಆಚೆ ಸಾವಿನಲ್ಲಿ ಯಕ್ಷ ತೆಲಿಕೆ ಅಲ್ಲಿ ಎಲ್ಲ ಮಂಡೆ ವೆಚ್ಚದಲ್ಲಿ ಕೂತುಕೊಂಡಿರುವಾಗ ನೀನೆಂತ ಸಾವನ್ನು ತೆಲಿಪಿಸುವುದ ಹಾಗೆಲ್ಲ ಅಣ್ಣ ಅಣ್ಣ ದೇವ ಮಂಡೆ ವೆಚ್ಚ ಮಾಡಬಾರದು. ಸೈತ್ ಹುಟ್ಟಿನ ಜೋಕಲು ಬುಳ್ಪುದು ಯಾಕೆ ಯಾಕೆ ಬುಳ್ಪುದು? ಅಯ್ಯೋ ದೇವರೇ ಈ ಮುಕುಲ್ನ ನಡುಕು ಬತ್ತೆ ನಾನು ಇಂಚಿನ ಮಾತ ಅಯ್ಯೋ ಅಯ್ಯೋ ಅಂತ ಬುಳ್ಪುದು. ಸೈತನ ಪುನಃ ಮಾತಾಡುದಿಲ್ಲ ಯಾಕೆ? ಅಯ್ಯೋ ದೇವರ ಹೊರಪು ಇದ್ರಿ ಮುಕುಲ್ನ ರಗಲೇನೆ ಬಿಡ್ತಿ ಓ ನಮ್ಮನಿಂದ ಮಾರಿಲು ಮಾತಾವಲ್ಲ ಅಂತ ಮಣಿಪಂದೆ ಕೊಳ್ಳುವುದು. ಹಾಗೆ ಸಾವು ಅಂತ ಹೇಳಿದರೆ ಎಂತದು? ಸಾವು ಅಂತ ಹೇಳಿದರೆ ಮಹಾನವಮಿ. ಸತ್ತವರು ಅಲ್ಲಿ ಹೋಗಿ ಅಲ್ಲಿಂದ ರಗಾಲೆ ಇಲ್ಲದೆ ಇಲ್ಲಿ ನರಕವರವನ್ನು ನೋಡಿ ತೆಲುಪ್ತಾ ಇರ್ತಾರೆ. ಮಂಡೆ ಸರಿ ಹೆಂಚಿನ ಓ ಅಲ್ಲೇ ಭಂಗವಾಗಿದೆ ಮಾರೆ ಈತ ಮಿತ್ತು ಬಾರ್ರೆ ಅಂತ ಆಲೋಚನೆ ಮಾಡ್ತಾರೆ. ಹಾಗೆ ಸತ್ತವರನ್ನು ನಾವು ಚಂದದಿಂದ ಕಲಿಸಿಕೊಡ್ಬೇಕು. ಮತ್ತೆ ಕೆಲವು ಮದಿಮೆಗೆಲ್ಲ ಹೀಗೆ 25 ಬಗೆ ಎಲ್ಲ ಮಾಡ್ತಾರಲ್ಲ, ಮದಿಮೆಗೆಲ್ಲ ರಡ್ಡು ಬಗೆಯಲ್ಲಿ ಸುಧಾರಿಸಬೇಕು. ಸಾವನ್ನು ಮದಿಮೆ ಹಾಗೆ ಗೌಜಿ ಮಾಡಿ ಒಣಸು ಕೊಡ್ಬೇಕು. ಅಕಲ್ನ ಕಡೇತ ಒಣಸತ್ತ ದುಃಖ ಒಣಸುಂಡ ಅಪಗ ಅಕಲಿಗೆ ಹೆಂಚಿನ ಇಷ್ಟೊಂಡು 5 ಕೊರೋಡು ಗೊತ್ತಾನಲ್ಲ. ಆಯ್ತು, ನಿನ್ನ ಸಾವನ್ನು ನಾನು ಹಾಗೆ ಮಾಡ್ತೇನೆ. ಆಯ್ತಣ್ಣ, ಒಂದ ನೀನು ನನ್ನದನ್ನು ಮಾಡು, ಇಲ್ಲದಿದ್ದರೆ ನಾನು ನಿನ್ನದನ್ನು ಮಾಡು. ನಿಖಲ್ನ ರಡ್ಡು ಜನತೆಲ್ಲ ಸಾವು ನಿಖಲ್ ನಿಖಲಿಗೆ ಮಲ್ಪೆರಾಯ್ದಿಂದಾಂಡ ರಾಜಕಾರಣಿ ಅದು ಯಾನು ನಿಖಲ್ನ ಸಾವು ಮಲ್ಪ ಯಾನು ಬೈದೀನಿ ಸಾವು ಕಾಕಾಜಿ. ನೀನು ಯಾವ ಸಾವಿಗೆ ಬಂದೆ ಏಳು ಏವಲೆ ಯಾನು ಬರಿಯರ ಕಾರಣ ಉಂಡು ಏ ಪೋಲ ಇಂಚನೆ ಉಪ್ಪುಣ್ಯ ನಮ್ಮ ಒಂಜಿ ಬದಲಾವಣೆ ಮಾರೆ. ಬದಲಾವಣೆ ಬದಲಾವಣೆ ಎನ್ನುವುದು ಜಗದ ನಿಯಮ. ಸಮಾಜ ಊರು ಬದಲಾಯಿಲೆಕ್ಕನೆ ನಮ್ಮ ನಮ್ಮ ವ್ಯಕ್ತಿತ್ವನು ನಮ್ಮ ಪರಿಸರನು ನಮ್ಮ ಬದಲಾವಣೆ ಮಲ್ತು ಬದಲಾವಣೆ ಮಲ್ಪಡು. ಒಂದು ಮೀಸೆ ಇಂಚ ಹತ್ತು ಇಂಚ ಉಪ್ಪುಳಿ ನೋಡು ಎನ್ನ ಲೆಕ್ಕ ಉಪ್ಪುಳಿ. ವೆಂಕಟರಮಣ, ನಿನಗೆ ಒಂದು ಮಾತು ಹೇಳ್ತೇನೆ, ಸರಿಯಾಗಿ ಅರ್ಥವಿಸಿಕೊ. ಬದಲಾವಣೆ ಬೇಕು ಎನ್ನುವುದು ಸರಿ, ಆದರೆ ಬದಲಾವಣೆ ಎನ್ನುವ ಕಾರಣದಿಂದ ಅಮ್ಮೆರನ್ನು ಮಗ ಮಾಡ್ಲಿಕ್ಕೆ ಆಗ್ತದ, ಮಗನನ್ನು ಅಮ್ಮೆ ಮಾಡ್ಲಿಕ್ಕೆ ಆಗ್ತದ? ಸಂಬಂಧನು ಬದಲಾವಣೆ ಮಲ್ಪುಳಿ ಎಂದು ಪಂಡಿನಿ ನಮ್ಮ ಊರುಡು ಬದಲಾವಣೆ. ಅಣ್ಣ ಮಾತನಾಡುವಾಗ ಎಡೆಯಲ್ಲಿ ಭಯ ಹಾಕುವೆಯಾ ದುರುಳ? ಭ್ರಷ್ಟ ದುಷ್ಟ ಅನಿಷ್ಟ ಬ್ಲಾಷ್ಟ. ಓ ಮಾರ, ಯಾನು ಜನಪ್ರತಿನಿಧಿ, ನನ್ನ ನೆರಿಯರೆಜ್ಜಿ ನಾನು ಜಮೀನ್ದಾರ ಮಾರ. ಮತ್ತೆ ನಾವಿದ್ದದ್ರಲ್ಲಿ ನೀನು ಗೆಲ್ಪಿದ್ದು ಮಾರ, ನೀನು ಮಂತ್ರಿ, ನಾನು ರಾಜ. ನೀನು ಗೆಲ್ಪುವಾಗ ಪ್ರಚಾರಕ್ಕೆ ಏತು ಕೊಡ್ತೇನೆ? ಎಷ್ಟು ಕೊಟ್ಟಿದ್ದೇವೆ? ನೀನು ಪೆದಮ್ಮ ಮಾತಾಡಿದ್ರೆ ಕೆಪ್ತಾಂಡೆಗೆ ಇಡ್ತೇನೆ. ನಾವು ಇಲ್ಲಿ ಗುಡುಗಿದರೆ ಅಲ್ಲಿ ನಡುಗುತ್ತದೆ, ಗೊತ್ತುಂಟ? ಈ ನಾನು ಕೈ ತಟ್ಟಿ ಬಿಟ್ಟ ಅಂದ್ರೆ ಅವನನ್ನು ಕೊಂಡೋಗಿ ಬಿದಾಯಿ ಬಿಡಿ ಮಾರ, ಅವ ಇನ್ನು ಎಲ್ಲೆಲ್ಲಿಗೆ ಹೋಗ್ತಾನೆ ಗೊತ್ತುಂಟಾ? ಮಣಿ ಪಂದ್ಯ ಉಂಟು ನೋಡು. ಆಯ್ತಾ, ಅಮ್ಮೆರ್ ಮಗೆ ಆಗುದಿಲ್ಲ, ಮಗೆ ಅಮ್ಮೆ ಆಗುದಿಲ್ಲ. ಈಗ ನೀನು ಎಷ್ಟೇ ಬದಲಾವಣೆ ಮಾಡು, ಪೆದ್ದುವುದನ್ನು ಪೊಂಜೋ ಬಿಟ್ಟು ಆಂಜೋ ಪೆದ್ದಲಿಕ್ಕೆ ಆಗ್ತದ? ಆಗುದಿಲ್ಲ. ಯಾಕೆ ಆಗುದಿಲ್ಲ? ಯಾಕೆ ಆಗುದಿಲ್ಲ? ಅದು ಗರ್ಭಕೋಶ ಇರುವುದು ಅವರಲ್ಲಿ ಮಾತ್ರ ಅಲ್ಲ, ಹಾಗೆ ಆಗುದಿಲ್ಲ. ಅಯ್ಯೋ, ನಿನ್ನಲ್ಲಿ ಕೇಳಿದೆನಾ ಗರ್ಭಕೋಶ ನಿನಗೆ ಬೇಕಂತ? ಒಂದು ಬಿಡ್ತೇನೆ, ಅವ ನನ್ನ ಸಾಹಿತ್ಯವನ್ನು ಮತ್ತೆ ಹೇಳಿತಾನೆ. ಆಯ್ತಾ? ಹಾಗೆ ಕೆಲವು ಕ್ರಮ ಉಂಟು, ಅದನ್ನೆಲ್ಲ ಯಾವ ಕಾಲಕ್ಕೂ ಬದಲಾವಣೆ ಮಾಡ್ಲಿಕ್ಕೆ ಆಗುದಿಲ್ಲ. ಈಗ ನೋಡು, ನಿಡ್ಡೋಡಿಯಲ್ಲಿ ನಾವಿಬ್ಬರು ಒಳ್ಳೆ ಪಣವಿರುವವರು, ನಮ್ಮಷ್ಟು ಪಣವಿರುವವರು ಯಾರಿಲ್ಲ, ಉಳಿದವರೆಲ್ಲ ಬಡವರು. ನಮ್ಮಾಗೆ ಪಣವು ಅವರಿಗೆ ಬೇಕು ಅಂತ ಹೇಳಿದ್ರೆ ನಮ್ಮದನ್ನು ಕೊಡ್ಲಿಕ್ಕೆ ಆಗ್ತದಾ? ಆಗುದಿಲ್ಲ. ಅವರ ಹಾಗೆ ನಾವು ಹೀಗೆ. ಎಂತ ಕೊಜಿಲು ಬತ್ತಿನ ವಿಷಯದ ಅದನ್ನು ಬೇಗ ಬೋಕಾಲು ಮಾರ ಓದು. ಆ ಒಂದು ರಾಜಕಾರಣಿ ಅಂಚ ಪಂಡಂದಂಡ ಎಂಕ್ಲೆಗ್ ನಿಕ್ಲೆನು ದಾದಬೋಲ್ನ ಮಲ್ಪಿನ ಅಂಚಿನ ಸಾಮರ್ಥ್ಯ ಉಂಟು. ನೀನು ಮಂತ್ರಿ ಆದರೆ ನಾನು ಅರಸ ಮಾರೆ. ನೀನ್ ಎಂತ ಮಾರೆ, ನೀನು 5 ವರ್ಷ ಅಲ್ಲ, ನೀನು ನಮಗೆ ವರ್ಷದ ಪುಟ್ಟ ನಡೆದು ಸಹಿತ ನಡೆ ಮುಟ್ಟ ನಾವು ಹೀಗೆ ಮಾಡ್ಲಿಕ್ಕೆ ಆಗುದಿಲ್ಲ. ನಾವು ಮಣ್ಣನ್ನು ನಂಬಿದವರು, ನೀವು ಜನವನ್ನು ನಂಬಿದವರು. ಅಂದಪ್ಪ ಎಂಕಲ್ನ ಚಿನ್ನಂಕ್ಲೆಗ್ 5 ವರ್ಷ ತಿಕ್ಕಂಡ ಯಾವ ಏರೇನ್ಲ ಎಂಚಲ ಬದಲಾವಣೆ ಮಲ್ಪಿನ ಅಂಚಿನ ಸಾಮರ್ಥ್ಯ ಅಧಿಕಾರ ಹಕ್ಕು ಎಂಕ್ಲೆಗ್ ಉಂಟು. ಇರ್ಲಿ, ಆದರೆ ನಮಗೆ ತಗ್ಗಿ ಬಗ್ಗೆ ನಡಿಬೇಕು. ನೀನು ನೀನು ಜನಪ್ರತಿನಿಧಿ, ಗೊತ್ತಾಯ್ತಲ್ಲ? ಜನದಲ್ಲಿ ನಾವು ಕೂಡ ಬರ್ತೇವೆ. ನಾವೆಂತ ಮತ್ತೆ ಜನಗಳಲ್ಲದೆ ಪುಣಗಳ? ಹೌದಾ? ವಿಷಯ ಗೊತ್ತಾ ನಿನಗೆ? ಅವನನ್ನು ನೋಡುವಾಗ ಪುಣದಾಗೆ ಕಾಣ್ತದ? ಇಲ್ಲ ಇಲ್ಲ ಇಲ್ಲ, ಆಯನ ತೂನಾಗ ಪುಣತ್ತಲೆಕ ಎಂಕ ಆಪುಜಿ ಅಂಚಂದು ಈರೇನು ತೂನಾಗಲ ಆಪುಜಿ ಎಂಕ್ ಉದ್ದೇಶದ ಒಂದು ಯಾನು ಬೈದಿನಿ ಯಂತ್ರ ಬಂಡ ಯಂತ್ರ ವಿಷಯದಾದ ನಮ್ಮ ನೇರವಾದ ವಿಷಯಕ್ಕೆ ಬರ್ಕ. ನಮ್ಮ ಊರು ಇಂಚನೇ ಪುಣ್ಯ, ಉಂದುವೇ ಕಂಡ, ಉಂದುವೇ ತೋಟ, ಉಂದುವೇ ಹಳ್ಳಿದ ಶೈಲಿದ ಜೀವನ. ನಮ್ಮ ಬದಲಾವಣೆ ಬುಡ್ಚನ್ನ ನಮ್ಮ ತುಳುನಾಡದ ಪೊರ್ಲೇ ಅದು. ಹೇಗೆ ನೋಡು, ತುಳುನಾಡಿನ ಪೊರುಳು ಎಲ್ಲಿ ಉಂಟು ಅಂತ ಕೇಳಿದ್ರೆ ಇದು ನಮ್ಮ ಹಳ್ಳಿಯಲ್ಲಿ ಉಂಟು. ಹೇಗೆ ಅತ್ತ ಇತ್ತ ಸುತ್ತ ಮುತ್ತ ಎತ್ತೆತ್ತ ಕತ್ತೆತ್ತಿ ನೋಡಿದರು ಪಚ್ಚೆ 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 ಕಂಡ ಬೈಲಿ ಹಾಗೆ ಎಲ್ಲ ಉಂಟು. ಆಯ್ತಾ? ಮತ್ತೆ ನೋಡು, ಆ ಒಂಜಿ ಪೆತ್ತ ಕಂಜಿ ಬಾಳೆ ಕಂಜಿ ಬಾಳೆ ಕಂಜಿ ಅರೆಪ್ಪು ಅಂತ ಅರೆದ್ದು ಅರೆದ್ದು ಆ ಧ್ವನಿಯಲ್ಲಿ ಕೂಡ ಸಂಗೀತ ಉಂಟು ನೋಡು. ಆ ಬಾಳೆ ಅಪ್ಪೆನನ್ನು ನೋಡಿ ಅಂತ ಬುಲಿಪುತ್ತದೆ. ಆ ಬುಲಿಪಿನಲ್ಲೂ ಸಂಗೀತ ಉಂಟು. ಓಹೋ, ಎಲ್ಲೆಲ್ಲೂ ಸಂಗೀತವೇ ನೋಡು. ನಮ್ಮ ತುಳುನಾಡಿನ ನೀನು ಹೇಳ್ತಿಯಲ್ಲ, ನಿನ್ನ ಪೇಂಟೆಯಲ್ಲಿ ಉಂಟಾ ಬಾಳೆ ಆದ್ರೂ ಬುಲುಪುತ್ತದೆ. ಯಾಕೆ ಬುಲುಪುದಿಲ್ಲ? ಬಾಳೆಯನ್ನು ಕೊಂಡದ್ದು ಓಲೋಲು ಬಿಡುದಲ್ಲ, ಅಪ್ಪೆ ಬೆಲೆಗೆ ಹೋಗುದಲ್ಲ, ಮತ್ತೆ ಬುಲುಪುದಿಲ್ಲಿ ಅಲ್ಲಿ ಬುಲುಪುದು. ಆಯ್ತಾ, ಬಾಳೆ ಬುಲಿಪಿತ ಬಾಳೆದ ಬಾಯಿಗೆ ಎಂತಾದ್ರೂ ಇಡ್ತಾರೆ. ಬಾಳೆ ಬುಲಿಪಾಯರಂದು ಬೈದಿನಿ. ನಮ್ಮ ಊರುಡು ನಮ್ಮ ಬದಲಾವಣೆ ಅವರು ಇಂಚನೆ ಉಪ್ಪುನಿ ಅತ್ತು ಅಂಗಿಯ ಮಡಿಕೆ ನೋಡು ತೌತೆ ಮುರುಡು ಎಂಕಲ ರಾಜಕಾರಣಿಲು ಅಂಚನೆ ಕಾಣಿರ್ದು ಮಧ್ಯಾಹ್ನ ಮುಟ್ಟ ಒಂಜಿ ಅಂಗಿ, ಮಧ್ಯಾಹ್ನ ಆಡ್ದು ಕತ್ತಲೆ ಮುಟ್ಟ ಒಂಜಿ ಅಂಗಿ, ನಿಕ್ಕಲ್ಲೆಕ್ಕ ತಿಂಗೋರ್ ಗಟ್ಲೆ ಪಾಡ್ನೇನೆ ಪಾಡ್ದು ಕೈತಲ್ ಬಣ್ಣಾಗ ನಾದು ನಂಚಿನ ಸ್ವಭಾವ ಎಂಕಲ್ ನತ್ತು. ದಯಪಂಡ 5 ವರ್ಷ ಎಂಕಲಿಗೆ ಅಧಿಕಾರ ಇಜ್ಜ, 5 ವರ್ಷ ಅಧಿಕಾರ ಒಪ್ಪನಾಗ ಐತು ದಾದ ಪೂರ ಬೋಡು ಎಂಚಿನ ಪೂರ ಬೋಡು ಐನು ಪೂರ ಮಲ್ತು ನೋಡಿ ಎಂಕಲ್ ಇತ್ತೆ ವೈದಿನ ಅಂಗಿ ಯಾಕೆ ಮತ್ತೆ ಬಂದವರಿಗೆ ಗುರ್ತ ಸಿಗಬಾರ್ದು ಅಂಚತ್ತಪ್ಪ. ಅವು ರಾಜಕಾರಣಿಲ್ಲ ಸ್ವಭಾವ ಸ್ವಭಾವ ಅಂದ ಅಂಚೆ ಅದು ನಿಕ್ಕಲಿಗೆ ಒಂಜಾತು ಜಾಗೊಂಡಿಗೆ ಒಂಜಾತು ಎಕರೆ ಜಾಗೊಂಡಿಗೆ ನಾನಾಲ ನಿಕ್ಲು ಅವ ಪರಾ ಶೈಲಿಡು ಐಟ್ ಕೃಷಿ ಮಲ್ತೊಂದು ಐಟ್ ಕಾಂಡಿರ್ದು ಕತ್ತಲೆ ಮುಟ್ಟ ಬೆನೊಂದು ಉಪ್ಪಿನಿರ್ದು ನಮ್ಮ ನಿಕ್ಲ ಈ ಹಳ್ಳಿನೇ ಒಂಜಿ ನಗರ ಮಲ್ಪುಗ ನಗರ ನಗರ ಪಂಡ ಬದಲಾವಣೆ ಮಲ್ಪುಗ ಒಂಜಿ ಮೂಲು ಪೂರ ಎಂಚ ಗೊತ್ತುಂಡ ನಿಡ್ಡೋಡಿಲ ಎಂಚಿನ ಸಣ್ಣೋಣಿ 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 ನೀನು ಈ ಊರದ ಚಿತ್ರಣ ಎಂಕಲ್ ಬದಲು ಮಲ್ಪುವ ಚಿತ್ರಾನ್ನ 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 ನೆತ್ತ ಒಂಜಿ ಇತ್ತ ಎಂಚ ಉಂಡ ಆ ಇಂದೇನೆ ಬದಲಾವಣೆ ಮಲ್ತದು ಎಂಚ ಅಂದ ಪಂಡ ನಿಕ್ಲು ಒಂತೆ ನಿಕ್ಲಡ ಇತ್ತಿನ ಒಂಜಿ ಒಂಜಿ ಎಕರೆ ಅಂತ ಜಾಗ ನಿಕ್ಲೆ ಮಾತ ಕೊರ್ಲೆ ಎತ್ತರದ ಜಾಗ ಎತ್ತರದತ್ತಿ ನಿಕ್ಲಡ ಇತ್ತಿನ ಒಂಜಿ 100-200 ಎಕರೆ ಜಾಗನ ಎಂಕಲಿಗೆ ಸರಕಾರದ ಸ್ವಾಧೀನಾಗ ಕೊರ್ಲಿ. ಸರಕಾರದ ಮೌಲ್ಯ ಏತುಂಡ ಆ ದುಡ್ಡು ನಿಕ್ಲೆಗೆ ಕೊರ್ಪಾವ್ ನಂಜಿನ ವ್ಯವಸ್ಥೆ ಎಂತ ವಿಷಯ ವಿಷಯ ಅಂದ ಪಂಡ ಮೂಲ ಒಂಜಿ ವರ್ತುಲ ರಸ್ತೆ ಅವಡು ವರ್ತುಲ ರಸ್ತೆ ಎಂದರೆ ವರ್ತುಲ ಪಂಡ ಇಡೀ ಊರುಗು ತಿರ್ಗವನ್ನು ಅಂಚಿನ ಏರು ಬತ್ತಲ್ಲ ಇಂಚ ತೂನಗ ನಿಕ್ಲ ನಿಡ್ಡೋಡಿ ಸಣ್ಣೋನಿ ಮತ್ತ ತೋಜೋಡು ಆತ ಕೊರ್ಲುಡು ಪೇಂಟೆಗೆ ಪೇಂಟೆಗೆ ಪೋವಂದೆ ಮಿತ್ತೆ ಮಿತ್ತದೇನೆ ಇಂಚ ಪೋಪಿನ ಭೂಮಿ ಬಗ್ಗೆ ಪಾದ ಬಿಚ್ಚಡು ಸ್ವಾಮಿ ಕೊರಯಿನೆ ಭೂಮಿ ಬಡಿನ ಭೂಮಿ ಬಗೆಯಡು ಬೇತೆ ಯಾರಾದರೂ ಇಂಥ ಮಾತುಗಳನ್ನು ಆಡಿದ್ದರೆ ಅವನ ಕೆಪ್ತಂಡೆಗೆ ಬಿಡಿಸಿದ್ದೆ, ಅವನ ಮುಸುಂಟು 32 ಆದರೆ ನಿನ್ನ ಮುಖವನ್ನು ನೋಡುವಾಗ ಭಾಷೆ ಮುಖ ತತ್ಸಮ ಮೊಗ ತದ್ಭವ ನೋಡುವಾಗ ಯಾವುದೋ ಒಂದು ಅಂತಃಕರಣದಲ್ಲಿ ವಾತ್ಸಲ್ಯ ಭಾವ ಎಳಿತಾವು, ಆದ್ದರಿಂದ ಬಿಟ್ಟದ್ದು. ಏನು ಹೇಳಿದೆ? ಅವು ವರ್ತುಲ ರಸ್ತೆ ಮಲ್ಪುಗ ವರ್ತುಲ ಬುದ್ಧಿವಂತರ್ನ ನಗರ ಮಲ್ಪುಗ ಹಳ್ಳಿನ ಬುದ್ಧಿವಂತರ ನಗರ ಅಂತ ಹೇಳಿದ್ರೆ ಎಂತದು? ಬುದ್ಧಿವಂತರ್ನ ಪೇಂಟೆ ಸರಿತಾ ಪೇಂಟೆ. ಯಾವ್ದು ಪೇಂಟೆ? ಪಂಡ ಬಂಗಜ್ಜಿ ಪೇಂಟೆಗೆ ಬತ್ತಿ ಸಾತಿಗೆ ಪೂರ ಅಫಗ ಫಗ ಸರಿತಾ ಪೇಂಟೆ. ಗೊತ್ತಾಯ್ತಲ್ಲ ಮಾಡ್ತೇಯ ಅಂದು ಮಲ್ಪುಗ. ಆಕಾಶವೇ ಬೀಳಲಿ, ಆಕಾಶವೇ ಬೀಳಲಿ, ಆಕಾಶ ಬೀಳಲಿ, ಬೀಳಲಿ, ಭೂಮಿದೇವಿ ಬಿಡಲಿ ಬಿಡಲಿ, ಆಕಾಶವೇ ಬೀಳಲಿ ಮೇಲೆ. ನೀನು ಒಂದ ನಾನು ಮಾತಾಡುವಾಗ ಮುಚ್ಚೊಂದು ಕೂತ್ಕೊಳ್ವೆ. ಮೋಜಿ ಕಾಸ್ದವನೆ ಏರೇಗ ಬಂಡಿ ನನ್ನ ತೆಮ್ಮನಿಗೆ ಆತ ಪಂಡ ಕಡಲೆಯಲ್ಲಿರುವಂತ ನೀರು. ಕಡಲೆತ್ತ ನಾವು ಕಡಲವು. ನನ್ನನ್ನು ಸರಿ ಮಾಡ್ಲಿಕ್ಕೆ ಬರಬೇಡ. ಅಲ್ಲಿ ಸರಿ ಇಲ್ಲದಿದ್ರೆ ಸರಿ ಮಾಡುವುದು ಹೇಗೆ? ಮತ್ತೆ ನನ್ನ ಅಪ್ಪನಿಗೆ ಇಷ್ಟು ವರ್ಷದಲ್ಲಿ ಸರಿ ಮಾಡ್ಲಿಕ್ಕೆ ಆಗ್ಲಿಲ್ಲ, ನೀನೆಂತ ಸಾವನ್ನು ಸರಿ ಮಾಡುದ? ಹೌದು, ಅವ ಸರಿ ಮಾಡ್ಲಿಕ್ಕೆ ಹೋಗಿ ಅವ ಸತ್ತು ಹೋಗಿಲ್ವಾ? ಏ ಅಪ್ಪ ಜೀವದಲ್ಲಿ ಇದ್ದಾರೆ, ನೀನ್ ಸುಮ್ಮನೆ ಅಮ್ಮೆ ಒಂಜಿ ಪೆದಮ್ಮೆಲ್ಲ ಪಾತ್ರ ಇರ್ಲಿಕ್ಕಿಲ್ಲ, ಗೊತ್ತಾಯ್ತಲ್ಲ? ಸ್ವಲ್ಪ ವರ್ಷಕ್ಕೆ ನಮಗೆ ಹಿರಿಯವ ಅಂತ ಬಿಡುದು ನಿನ್ನ. ನೀನು ನಮ್ಮನ್ನು ನೋಡುವಾಗ ನಾವು ಹೀಗೆ ಮರ್ಲೆರಾಗೆ ಕಾಣಬಹುದು. ಮರ್ಲೆರಲ್ಲ ಮರೆ, ಮತ್ತೆ ನೋಡುವಾಗ ಹಾಗೆ ಕಾಣುದು. 18 ಜನರನ್ನು ಪೂಂಟಿಯನ್ನೇ ತೆಗೆದಿದ್ದೇನೆ. ಪೂಂಟಿ ಹೀಗೆ ಹಿಡಿದು ಪೂಂಟುದು, ಪೂಂಟುವಾಗ ಎಣ್ಣೆ. ಅದು ಪೂಂಟಿ ಅಲ್ಲ ಮಾರ್ರೆ, ಪುಂಟು. ಪುಂಟುದು ಅಂತ ಹೇಳಿದ್ರೆ ಹೊರ ಬೋಲ್ಪುರ್ದು ಬಯ್ಯ ಮುಟ್ಟ ಹೀಗೆ ಇದು ಮಾಡುದು ಪೂಂಟುದು, ಗೊತ್ತಾಯ್ತಲ್ಲ? ಒಮ್ಮೆ ಮಾಡಿದರೆ ಪುಂಟು. ಇವ ಉಂಪುಣ ತೂತಾನ ನೀನು? ಈತ್ ಮಲ್ಲ ರಾಸಿ ಉಪ್ಪಲ್ಲ, ಮತ್ತೆ ಬಜೀಲು. ಬಜೀಲು ಬಜೀಲಿಗೆ ಗೋಂಟು ತಾರೆ ಕೊಣತದ್ದು ಹೀಗೆ ಪುಂಟು. ಎಣ್ಣೆ ಎಣ್ಣೆ ಹೀಗೆ ಮೆಜಿಲಿ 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 ಪುರಿ ಪುರಿ ಪೊರಿಯಲ್ಲ ಮರೆ, ಎಣ್ಣೆ ಜಪ್ಪುವುದು. ನಿಮ್ಮದು ಇಬ್ಬರದು ತಂದೆ ಉರಿಯೇನ? ಅಮ್ಮೆ ಅಲ್ಲ, ಅಮ್ಮೆ. ಅಮ್ಮೆ ತಂದೆ ಬೇತೆ ಬೇತೆ ಉಂಟ. ಜನಕ ಒಬ್ಬ, ಜನಕ ಒಬ್ಬ, ಅಮ್ಮೆ ಬೇತೆ ಬೇತೆ. ಅಮ್ಮೆ ಅಂತ ಹೇಳಿದ್ರೆ ಜನಕವೇ ಮಾರ. ಇತ ಅಮ್ಮೆ ರಡ್ಡು ಜನಕಲ ಉರಿ ನಿಖಲ ಅಣ್ಣೆ ವೆಗ್ಯ ಬೊಕ್ಕ ಅಂದುದಾನೆ ಇಂಚಾತನಿ ಒಂದು ಸುರುಟು ಬಿಟ್ಟು ನಾವು ಹಾಗೆ ಮಲ್ಯಾದದ್ದು. ನಾನು ಕಡೆಗೆ ಸೀಂಟದ ಮೈತನ ವ್ಯತ್ಯಾಸ ತೋಜೊಂದು ನಾನು ಐಕ್ ವ್ಯತ್ಯಾಸ. ಅದು ಸೃಷ್ಟಿಯ ವಿಚಿತ್ರ ಅಂತ ಹೇಳುದು ಹಾಗೆ. ಐನು ಬೇರೆಲ್ಲ ಒಂದೇ ನಮೂನೆ ಉಂಟಾ? ಇಲ್ಲ. ಆದ್ರೂ ಕೆಪ್ತಂಡೆಗೆ ಬಿಟ್ರೆ ಅಚ್ಚಿ ಬರುದಿಲ್ವಾ? ಹೌದಾ? ನಾನೆಂತ ಹೇಳಿದ್ದಾರೆ, ನಡಪುನೆ ಹೆಚ್ಚ ಹಾಗೆ ಪಾದ ತರೆದು ತರೆದು ಕುದ್ಯ. ನಾನು ನಡಪುವುದಿಲ್ಲ, ನಾನು ಕೂತ್ಕೊಂಡೇ ಎಲ್ಲ ಅಪ್ಪಣೆ ಮಾಡುವುದು. ಹಾಗೆ ನಾನು ಉದ್ದ ಎಂಕಲ ಈತ ಪಾತೆರೆ ಬಂಡುವೆಟ್ಟಿಗೆ ಮರ್ಲೇರೆಂದು ನೆನೆಪೋಡಿ ನೆನೆಪೋ ಮರ್ಲೇರೇನಾ? ಈ ಪ್ರಕೃತಿನ ಹಾಲು ಮಲ್ಪುಂಡು ನಿನ್ನಲೆ ಕತ್ತನ ದೆತ್ತು ಪಾಡ್ನ ಮೂಜಿ ಕಾಸು ಸಾಕಲು ಗೊತ್ತುಂಡ? ಅಯ್ಯೋ ದೇವರೇ, ಪಾತೆರೆ ಬಿಡ್ಮೆ ಪಾತೆರ್ನತ್ತ ಭಾಷೆ ಕೆಟ್ಟನಾಯ ಸದಾನಂದೆ ಪಾತೆರ್ನೇ ಕಮ್ಮಿ ಪಾತೆರ ಜತ್ತದೆ ಕೇಳಿ ಬಿಡು. ಸದಾನಂದೆ ಪಾತೆರ್ನು ಎರಡು ಮಾರೆ ವೆಂಕಟರಮಣೆ ಜನಪ್ರತಿನಿಧಿ, ನಮ್ಮ ಈ ಗಾಲಿಗರಾದ ಪ್ರತಿನಿಧಿ ಆತನ ನಿನ್ನ ಮಿತ್ತು ಕುಳ್ಳಾದ ನೆಂಕ್ಲ ಗೊತ್ತುಂಡ? ಮಿತ್ತು ಕುಳ್ಳಾದ ಎಡ್ಡೆ ಮಲ್ಪ ಬಂಡದ ನಿಕ್ಕಿ ಅಂಕ್ಲ ಒತ್ತುದುನು. ನಾಲಿಡ್ ಬತ್ತು ಒತ್ತುದು ಎಂದರೆ ನಿಕ್ಕೇತ ಖರ್ಚು ಮಲ್ತದ ಅವು ಗೊತ್ತುಂಡ? ಮಾರಿಲ್ಲ ಐನು ಓಡ್ಸುಡು ಊರು ನೆಂಚಡ್ಡೆ ಮಲ್ಪುನಿ, ಊರು ನೆಂಚಡ್ಡೆ ಮಲ್ಪುನು ಎಂಚಿನ ಬರಲು ಎಂಚಿನ ಬಗಲಿಯ ಬುದ್ಧಿವಂತೇರ್ನ ಎಂಚಿನ ಬುದ್ಧಿವಂತೇರ್ನ ನಗರ ನಗರ ಅಪಕನ್ನ ಎನ್ನ ಅಮ್ಮೇರೆಗೆ ನಿನ್ನ ಅಮ್ಮೇರೆಗೆ ಮತ್ತೆ ಬುದ್ಧಿ ಇದ್ಯಾಂಡ ಅಗಲ್ ಬದುಕಿದ್ಯಾರ ಕಾಣ್ಪೇರು. ಬೇಗ ಪೋಯಿ ಬೇಗ ಪೋಯಿ ಬೇಗ ದುಂಬುದಕ್ಕಲು ಪೋತುಜೇರ. ಅಯ್ಯೋ ದೇವರೇ, ಬಜಿ ನಿಕ್ಲ ಮಂಡೇಡು ಖಾಲಿ ಉಮ್ಮಿ ಮಾತ್ರ ಬೆದ್ರಾಗ ಪೋತನೈ ಬೆದ್ರಾಗ ಪೋದು ತುಲ ಸಾವಿರ ಕಂಬದ ಬಸದಿ ಅಂದ ಇತ್ತದೆಲಕ ಕಲ್ಲನ್ನು ದೇರ್ತದ ಇಂಚ ಉಂತಾಯರೆ ಅದಕ್ಕೆ ಕೀಲು ಕೊರಿಯರೆ ದೇರ್ತದ ದಿಯರೆ ಜನ ಎಂಚಿನಲ್ಲ ಇತ್ತನ ಆಂಡಲ ಅಲ್ಪ ಒಂಜೊಂಜಿ ಕಲ್ಲು ನೆಂಚ ದೀತೇರು ಮಿತ್ತಿಡ್ದು ಎಂಚ ದೀತೇರು ತೂಲ. ಓ ಮಾರೆ ಕಾಲೊರ್ದು ಕಾಲುಗು ಬದಲಾಪಣೆ ಬದಲಾಪಣೆ ಎಂಚಿನ ಎಂಚಿನ ಬದಲಾಪಣೆ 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 ಜಾಗ್ರತೆ. ಗುಮ್ಮಡ ಅಂತೂತಾನೆ, ಗುಮ್ಮಡ ಅಂತೂತಾನೆ, ಗುಮ್ಮಡ ಅಂತೂಜಿ ಅಮ್ಮಲ್ಲ ತೂತುಜಿ ಮಾರ್ಲೆ ಒಂಜಿ ರಾಜಕಾರಣ ಮಿತ್ತ ನಿಕಲ್ ಕೈ ಪಾಡೋದು. ರಾಜಕಾರಣಿ ಬೈದಿನಿ ಅಂಕಲ್ ಇಲ್ಲಡೆ ಗೊತ್ತ? ಅತಿ ಮಲ್ಲ ಸಂಗತಿ ಲೆಕ್ಕ ಫಣ್ಪತ್ತ ಸಾವಿರ ಕಂಬದ ಬಸದಿನೇ ದಲ ಅಪಗ ತಾಂತ್ರಿಕತೆ ಇತ್ತು ನಂದು ಫಣ್ಪತ್ತ ಕಲ್ಲದ ತೂಲ ಇತ್ತೆ ಇತ್ತೆ ಎಂಚೆಂಚಿನ ವ್ಯವಸ್ಥೆ ತಂತ್ರಜ್ಞಾನ ಉಂತ ಬೇರೆ ಆಂಡಲ ಎಂಚ ಒಂಜೆ ಕೊಂಜಿ ಹೊಂದಾಣಿಕೆ ಉಂಟು ನಂದ ಕಲ್ಲುದ ಅಡಿಟ್ಟೆಂಚ ನೂಲು ಪಾಡ್ದು ಒಯ್ಪು ಒಂಜೆ ಕೊಂಜಿ ಮುಟ್ಟಂದ ಲೆಕ್ಕ ದಿವೋಡ್ನ ಅಕ್ಕಲ್ನ ಮಂಡೆ ಮಂಡೆ ಬುದ್ಧಿವಂತ ಮಾರಿ ಸಂತಾನೊಲೆ ಬಲೆ ಇದೆ ಬಲೆ ಈ ಮಲ್ಲ ಸಂಗತಿ ಲೆಕ್ಕ ಪನ್ಪತ್ತ ಆಧುನಿಕ ತಂತ್ರಜ್ಞಾನ ಜಂದೆ ಸಾವಿರ ಕಂಬದ ಬಸದಿ ಆತಿನಿ ಅಲ್ಪ ಅವಿರ್ದ ಬೊಕ ಗೊಮ್ಮಟೇಶ್ವರ ಅಂಚ ಉಂತಾದಿನಿ ಅಪಗ ಮಾತ ಇತ್ತೆದ ಲೆಕ್ಕ ವ್ಯವಸ್ಥೆ ಇತ್ತು ನಂದು ಇತ್ತೆದ ಲೆಕ್ಕ ಇತ್ತೆ ನರಮಣಿ ನಿಕ್ಲು ಇತ್ತೆ ಎಲ್ಲಿ ಅಪ್ಪುನು ಅಪಗದ ನರಮಣಿಲಿ ಮಾತ ತೂತಾನೆ ದೇವ್ ಪೂಂಜನ ಲೆಕ್ಕದ ನಮ್ಮ ದೇಹದ ಅಡ್ಡಿ ಇತ್ತನ ಇತ್ತೆ ಅಗೋಲಿ ಮಂಜನ ಬರೆದ ಬಾಡ್ನೇನ್ ಮನ್ಪುನತ ಚರಿತ್ರೆಯನ್ನು ಪೂರ ಬರೀನೇನಿ ಚರಿತ್ರೆ ಮುಟ್ಟ ಇಡೆ ಮುಟ್ಟ ಬದುಕು ತೂಲ ಪೋದು ಬಪ್ಪನಾಡು ಕೊನದು ಅಗಲಿ ಮಂಜನ್ನೆ ದೀತನ ಡೋಲು ತೂತ ತೂತು ಬೊಟ್ಟು ಬೊಟ್ಟುದಾರ ನಿಕ್ಲು ಬೊಟ್ಟೆರೆ ಇಲ್ಲ ಪುರ್ಸೊತ್ತುಡು ಯಾನ್ ಬೊಟ್ಟುವೆ ಯಾನ್ ಬೊಟ್ಟು ನೇರ್ದಾದ ಐತ ಶಬ್ದ ಏತುಂಡು ಎಂಗ್ ಗೊತ್ತು ಯಾನ್ ವರ್ಷಲ ಬೊಟ್ಟು ಬೆ ಸೇವೆದಾನಿ ಗೊತ್ತುಂಡ ಬೊಕ ಬೊಕ ಬರ್ಪಿ ವರ್ಷದೊಕ ಪೋಪುಜಿಂದ ಬರ್ತೀನಿ ರಸೀದಿ ಮಲ್ತು ಬರ್ಪಿ ವರ್ಷದೊಕ ಪೋಪುಜಿಂದ ಬನ್ನಿ ಬೊಟ್ಟೆರೆ ಪೋಪೆ ಹಿಡ್ದು ಬುಕ್ಕ ಪೋಪೆ ಅಡೆ ಬರಗೆತ್ತಕಲೆ ಬೊಕ ಕುಡ ಈ ಪೋಪೆ ಅಣ್ಣ ಅಣ್ಣ ನಿಕ್ ನಿನ್ನೆಂಚಿನ ವರ್ತುಲ ವರ್ತುಲ ರಸ್ತೆ ಏರಿಗೆ ಏರಿಗೆ ಎಂಕಲಕತ್ತನ ಪಾಪದಕಲು ಬೆಂದು ತಿನ್ಪುನಕಲು ಮಾತ ಒಯ್ಟೆ ಪೋಪನೆ ಅಕ್ಲೆಗೆ ಬರಿತ ಗುಂಡಿ ಗುರುಪುದ ವರ್ತುಲ ರಸ್ತೆ ನಿಕ್ಲೆಗ್ ಬಲಿಪೇರೆ ಅತ ಬೇಗ ಬೇಗ ಪೋಯರೆ ಕುಡ ನಿಕ್ಲ ಒಂಜಿ ಗಾಡಿ ಪೋಪುಣಂದ ಬಾಕಿದೇ ಬರಿ ಕುಂತೋಡು ಇತ್ತೆನೆ ತೂತನ ತೂತ ಅಲ್ಪ ಅಲ್ಪ ಓಳು ಓಳು ಪೋಪುನಂಚಿನ ನೀರಿಗೆ ಕಣಿಕ್ ಅಡ್ಡದಿದ್ದಿ ನಿಕ್ಲ ಮಾರ್ಗದಿದ್ದು ಕಲ್ಲು ಕಟ್ಟದು ಓಡೇಡೆ ಪೋಪುನ ಓಡೇಡೆ ಪೋಂದುಂಡು ಅಂದ ಸುದೇರ ತಿರ್ಗಿ ಆರಪಿದಾರೆ ಮುರಾನಿ ಮುರಾನಿ ಗೊತ್ತು ಮುರಾನಿ ಕೊಟ್ಟಾರ ಕೊಟ್ಟಾರ ಪ್ರಕೃತಿನೇ ವಿಕೃತಿ ವಿಕೃತಿ ಮುರಾನಿ ಅಂತ ಓದಿ ಎತ್ತನ ಪೊರ್ಸಿಯ ಗೊತ್ತು ನನಗೆ ಇಲ್ಲ ರಾಜಕಾರಣಿಯ ಮೇಲೆ ಹಲ್ಲೆಂದು ಅಲ್ಲೆಲ್ಲ ಬರೋಡು ಮಾಧ್ಯಮಡು ಬತ್ತಾರ್ನ ಅಲ್ಲೆನ್ ಫೊಲಿಪ್ಪೆ ನಿನ್ನ ನಿಕ್ಲಿನ ಆಜಿ ತಿಂಗಳು ವಿಚಾರಣೆ ಹೆಜ್ಜಿ ಮಗ ಅಲ್ಲೆಂದು ಎಲ್ಲೆ ಬತ್ತನೇ ಎಂಕ್ಲು ಅಂತೆ ಮಲ್ಲೆ ಅಪ್ಪನೆ ನಾಲ್ ಜನ ಎದುರು ಪೋ ನಡಪು ನಿಕ್ಲಿಗೆ ಭಾರಿ ಪ್ರಯೋಜನ ಪ್ರಯೋಜನ ನಿಕ್ ಅಲ್ಪ ಕಾವಲುಗಾರನ ಬೇಲೆ ಕೊರಪೆ ಅಲ್ಪ ಕಾವಲುಗಾರ ಅವಳು ನಿಕ್ಲಿನ ವರ್ತುಲ ಮಾರ್ಗದ ಈ ಒಂಜಿ ಭೇಟಿ ಕೊರ್ದು ಬರ್ಚಿ ನಾ ನಿಕ್ ಅಲ್ಪ ಒಂಜಿ ದೇವಸ್ಥಾನ ನಿನ್ನ ನಿನ್ನ ಪೊಪ್ಪ ಇಲ್ಲದೆ ಬೇಡಿ ಎನ್ನ ಪೊಪ್ಪ ಎನ್ನ ಪೊಪ್ಪ ಕೆಪ್ಪು ಮುಪ್ಪು ಆರ್ನ ಕೈಟಿ ಬೆಡಿ ಕೊರ್ನ ನಿನ್ನನ್ನು ಡಿಮ್ಮ ಅಲ್ಪೆ ಮಲ್ಲೆದ್ದಿ ಬೆಡಿ ಕೊರ್ಪುನ ಈ ಆತ ನಿನ್ನನ್ನು ಡಿಮ್ಮ ಅಲ್ಪಡು ಪೋ ನಡಪು ಆರೆಗ ಅಮ್ಮೆರೆಗ ಮಗನೊಂಜಿ ಗುರ್ತ ದಿಕ್ಕಂದೆ ನಿಕ್ಲೇನು ತೂನಗ ಒಂಜಿ ಮುಕ್ಕುಲು ಡಕಾಯ್ತಿರ್ ಲೆಕ್ಕ ತೋಜುವಾರ ಡಿಮ್ಮ ಮಲ್ತೆನ ರಡ್ಡ ಅಮೂಲ್ಯವಾಯಿನ ಜೀವ ಪೋಯ್ಜ ಒಂಜಿ ಬಪ್ಪನಾಡು ಮೇಲಗಳ ಹನುಮಗಿರಿ ಮೇಲಗಳ ನಷ್ಟ ಏತು ಮಲ್ಲೆದ್ದಿ ತೊಂದರೆ ಇದ್ದಿ ನಷ್ಟ ಅಂಡ ಎಂಕ್ಲೆಡ್ದು ಎಡ್ಡೆಂದ ಅಲ್ಪ ಉಲ್ಲ ಈ ಜಾಗೃತಿ ಅಲ್ಪ ಈ ಸಹಿತ ನಂಡ ಅಲ್ಪ 15 ಜನ ಧರ್ಮಗಿಲ್ಲ ಅಲ್ಕೊಳ್ಳೋಡ ಒಂಜಿ ವಯಸ್ಸೊಣ್ಣ ಈ ಪೆದಂಪ ಇನಿ ಹತ್ತನ ಎಲ್ಲೆ ಎನ್ನ ಕಚೇರಿಗೆ ನಿಕ್ಲು ಇಂದು ಮನವಿ ಪತ್ತೊಂದು ಬರುವರು ನಿನ್ನಡ ಎಡ್ಡೆಡ್ ಬಂತೆ ಇನಿಕ್ ಕಡೆ ಮಗ ನನೊಲ್ಲ ಸಾದಿ ತತ್ತದಾಂಚಿ ಬತ್ತಾನ ಶನಿವಾರ ಮುಟ್ಟ ಉಂಡಿಗೆ ಶನಿವಾರ ಮುಟ್ಟವು ಬೇತೆ ಇಂದಿಪ್ಪುಜಿ ಬೇಜಾರ ಅನ್ಪೆರಲ್ಲಿ ನಿಕ್ಲ್ನ ಇತ್ತೆ ಎನ್ನ ಈ ಕಾಮಗ ಎಂಕಲ್ನ ಜಾಗನ ತೂತಾನ ಈ ಎಂಕಲ್ನ ಜಾಗನ ತೂತ ಎಂಕಲ್ನ ಜಾಗದ ಏತು ಪೊರ್ಲುಂಡು ವರ್ಷಲ ಒಂಜಿ ಕೃಷಿಕರ್ನಕ್ಲ ಎಂಜಿನ ಅಲ್ಪೇರು ಗೊತ್ತುನ ಒಂಜಿ ನಡ್ಡು ಬರ್ಸ ಬೂರ್ನಾಗ ಒಂಜಿ ಕೊಟ್ಟು because ಪಾತಂಬೋದು ಮಾತ ಜಾಗದ ಬರ್ತಿ ಒಂಜಿ ಕನಿ ಮಲ್ತದ ಒಂಜಿ ಬೇಲಿ ಪಾಡ್ದು ಮಂತ ಕ್ರಮ ನಿಕ್ಲಿ ಮಾರ್ಗ ನಿಕ್ಲನ ತಿಗಲ್ದ ಕಟ್ಟ ಮಲ್ತದ ನೀರಿನ ಮಾತ ಒಯ್ಟೆ ಕೊಡ ಅವು ಸಯ್ಯಡು ಎಂಕಲು ವರ್ಷಗೊಂಜಿ ಗುಂಡಿದೆ ತೀಪ ಆ ಗುಂಡಿಗೆ ಎಂಜ ಬುದಾರು ಗೊತ್ತುಂಡ ನೀನು ಕೌಂಪೇರೆ ನಿನ್ನ ಪೊಪ್ಪನ ಅವತ್ತು ಇಂಗು ಗುಂಡಿ ದಾಯ ಗೊತ್ತುಂಡ ನೀರು ಮರಿಯಲಗ ಅರೆಗಲಗ ಬೋಡ ಆಪುಣು ನಿಕ್ಲೆಗೆ ಒಂಜಿ ಗುಂಡಿ ಇಜ್ಜಂದ ಇತ್ತನ ಗುಂಡಿ ನೀರ್ ದಿಂಜಿದು ಅವಳು ಪೂರ ನೀರ್ ಏರ್ಕದು ಪಾರ ಸಾಧ್ಯ ಉಂಡ ಒಂಜಿ ಬೇಲೆ ಮಲ್ಪಗತ್ತೆ ನಿಕ್ಲನ ಆಕ್ಷೇಪ ನಿಕ್ಲನ ಜಾಗದ ನೀರು ಪೋಯರ ವ್ಯವಸ್ಥೆ ಇಜ್ಜಿಂದತ್ತ ನಿನ್ನ ನೀರ್ನು ಸೀದಾ ಸುಶೀಲನ ಫಿರಾವಗು ಪೋಪಿಲ can ವ್ಯವಸ್ಥೆ ಈ ನನೋರು ಎನ್ನ ಇಲ್ಲ ಬಾಕಿಲ್ಗೆ ಬತ್ತಂಡ ಸುಶೀಲ ನಡೆ ಯಾನು ಬರೋಂದುಪ್ಪು ಈ ಸುಶೀಲ ನಡೆ ಈ ಬರೋಂದಿತ್ತನ ನನ್ನೋರ ನೀನನ್ನು ಸುಶೀಲನ ಫಿರೌಡಿ ಅಂಕಲ ಕೌಂಪ ಈ ಸುಶೀಲ ನಡೆ ಈ ಬುಡ್ನು ನಂಡ ಆಂಧ್ರದ ಅಂಜಲಿ ನಡೆಲ್ಲ ಪೋಪ ಏರೇನು ಬಗುಲು ನಂಬಿ ಮಾರಿ ದೇವರಿಗೆ ಗೊತ್ತು ನೀನು ಎಡ್ಡೆಡ್ ಬಂಪೆ ನನ್ನ ಇಲ್ಲದೈತೆ ಬತ್ತಂಡ ನಾಯಿಡ ಬೆರಿ ಬತ್ತದು ಪಿರೌದ ಮಾಸದ ಕೆತ್ತದೆ ನಿನ್ನ ಮೋನೆವು ಬೆರಿ ಒಂದು ಗೊತ್ತಾರೆ ನಡಪು ತೂಪ ನಿಕ್ಲು ಜೆತ್ತನ ಜೆತ್ತನ ಪಿಳಿತ ಬೀಲೋಗು ದೊಂಕುದಾರು ಕೂಲಿ ಮೋನೆ ತುಲಿ ಒಳ್ಳೆರ್ನ ಗೊಂಬೆ ಅಂತ ಇಲ್ಲ ಕಾಪು ಸರಕಾರದ್ದು ನಯ ಪೈಸೆ ತಿಕ್ಕಂದಿಲ್ಲ ಸರಕಾರದ ನಂಬುದು ಎಂಕಲ್ ಮಣ್ಣನ್ನು ನಂಬುದು ಬದುಕುನಿ ನಿಕ್ಲು ಓಂತಿದ ಕಣ್ಣಿಗೆ ಕೋಲ್ಡ್ ಕುಟ್ಟಿಯಾರು ಆವು ಅಂಚನೆ ಓಂತಿದ ಕೈತಲ್ಲ ಅರನೇನು ಕೇರ್ದು ಪೋ ಭಾಗ್ಯಲಕ್ಷ್ಮಿದ ನಿಕ್ಲಿಗೆ ನಯ ಪೈಸೆ ಬರಂದಿಲ್ಲ ಕಮಲ್ ಭಾಗ್ಯಲಕ್ಷ್ಮಿ ಮನೆ ಬಾಗಿಲಿಗೆ ಬಂದು ನಾನು ಬರ್ಲಾ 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 ಅಂತ ಹೇಳುವಾಗ ನೀವು ಒಳಗೆ ಚೀಪು ಹಾಕಿ ಕೂತುಕೊಂಡಿದ್ದೀರಿ. ಚೀಪು ಇಲ್ಲಿ ಬಾ. ಅದು ಚೀಪ್ ಅಲ್ಲ ಮೂಜಿ ಕಾಸ್ತವನೆ ಚೀಂಪು ಚೀಂಪು ಏನ್ಚಿನೆ ಚೀಂಪು ಚೀಪು ಅಂತ ಹೇಳಿದರೆ ಎಲ್ಲಿ ಅದು ನಮ್ಮದು ಮಲ್ಲದು ಚೀಂಪು ಚೀಂಪು ಹೋಗು ನಡಪು ನಿಖಲು ಪಂಡಿನ ಅರ್ಥ ಮಾರೆ ಕೇಂಡಿನ ಕೆಬಿ ಆಯ್ ಬಾಸೆಗೆಟ್ನ ನಿರ್ದಾರ್ ಇಜಿನ ನಿಖಲೇನು ದಾನೆ ಮಲ್ಪ ನಿಖಲು ಪಣ್ಣವೇನ ಪೂರ ಸಮರ್ಥನೆ ಮಲ್ತರ ಈಗ ಕುಡೊಂಜಿ ಉಂಡು ಮಾರ್ಲ ನಿಖಲು ಹೋಗ ನಿಖಲೇನು ಭಾಗ್ಯಲಕ್ಷ್ಮಿ ಯೋಜನೆ ಜಾರಿ ಮಲ್ತೀನಿ ಏರು ಯಾರು ಏರು ನಮ್ಮ ನೀನು ಹಾಗೆ ಹೇಳ್ಬೇಡ ಮಾರ್ರೆ. ನಿಖಲಿ ಕೃಷಿ ಇದೆವಲ್ಲ ಇಂದು ಎಡ್ಡೆಡು ಬಣ್ಣಿ ನಿಖಲಿ ಯಾಕಡೆ ದೈಹಿಕ ಹಲ್ಲೆ ಮಲ್ತನೇನು ಎನ್ನಂಚಿನ ರಾಜಕಾರಣಿ ಅಂಕಲ್ ಮರತು ಬುಡಿಯ ಆವು ನಿಖಲ್ ಆಯ್ನಾತ್ ಬೇಗ ಆಯ್ನಾತ್ ಕೃಷಿನ ಬುಡ್ದು ಇಲ್ಲಲ್ಲೊಂತೆ ಜೋಕುಲ್ ಮಲ್ಪುಲೆ ನಿಖಲ್ ಎಂಕಲ್ನ ಪೂರ ಬೇತೆ ಬೇತೆ ಯೋಜನೆ ಉಂಡು ಶಿಶು ಕಲ್ಯಾಣ ಯೋಜನೆ ಒಂದೆಟ್ಟು ಮಾತ ತಿಂಗೊಳ್ಗು ಎನ್ಮೆನ್ಮ ಸಾರ ದಿಕ್ಕಿಲೆಕ ಇದೆಲ್ಲ ನಿಖಲಿತ್ ಮಲ್ತನ ಯೋಜನೆ ಉಂಡತ್ತ ಹೈಟು ಹೊರತ್ತ ಖಜಾನೆ ಖಾಲಿ ಆತನ ಐನಿಯರ್ ನಿನ್ನ ಪೊಪ್ಪ ಬತ್ತ ಜಿಂಜ ಬೇರೆ ಪೋ ನಡಪು ಮೂಜಿ ಅಣ್ಣದೇವ ಅಣ್ಣ ಕಂದನಾದಂತಹ ದುಷ್ಟನನ್ನು ನಾವು ದೂರೀಕರಿಸಿ ಆಯಿತು. ಹೌದು, ಎಂತದ ನಮ್ಮ ಒಂದು ಚಿತ್ತವನ್ನು ವಿಕಾರ ಮಾಡಿ ಇವ ಹೋಗಿದ್ದಾನೆ ದುಷ್ಟ. ತಮ್ಮ ಅಣ್ಣ ಯಾಕೆ ಬಂಜಿಯಲ್ಲಿ ಈ ನಮೂನೆ ಆಗುತ್ತಾ ಉಂಟು? ಎಂತದ ಒಂದು ತಳಕ ಮಳಕ ಆಗುತ್ತಾ ಉಂಟು. ಬಹುಶಃ ಬಡವು ಎಂದರೆ ಇದೇ ಆಗಿರಬಹುದು ಇರಬಹುದು. ಯಾರಲ್ಲಿ? ಸೋನ ಸುಂದರಿ. ಉಂಜಲನ್ನು ಸೂಟ್ ಪಾಡು. ನನ್ನ ಹೆಂಡತಿ ಸೋನ ಸುಂದರಿ. ಸುವರ್ಣ ಸುಂದರಿ ಒಂದು ನುಂಗಿಯಲ್ಲಿ ನಂಗಿಗೆ ಸೂಟು ಹಾಕಿ ನಾವು ಗಂಜಿಯನ್ನು ಬುಂಜಿಸಿ ಸ್ವಲ್ಪ ವಿಶ್ರಾಂತಿ. ರಾಜಕೀಯ ದುರಿನೆರು ಕೊಡುಗೈ ದಾನಿಲು ಜನನಾಯಕರಿಗೆ ಜೈ, ವೆಂಕಟರಮಣ ರಾಜಕೀಯ ದುರಿನರಿಗೆ ಜೈ. ಅಣ್ಣಿ ದಾನೆ ಬಾರಿ ಒಂಚಿಡ್ದು ಮುರಾನಿಂಜಿ ಮುರಾನಿ ನಲ್ಪದೊಂಜಿ ಇಂದು ತುಯ್ಯೆ ಒಂಜಿ ಭಾಷಣ ಆ ಒಂಜಿ ಪೊಂಜನಗಳ ಒಂಜಿ ಸಂಘ ಉದ್ಘಾಟನೆ ಹೇಳ್ತದೆ. ಹೆಚ್ಚಿನ ಪಾತಿರ್ದರಿ ಭಯಂಕರ ಫೋಟು ಸುಮಾರು ಐಕ್ ಮಾತ ಸುಮಾರು ಜನ ಮಾರ್ರೆ. ಅವು ಅಲ್ಪಂಚೂರು ಚೊರೆ ಹೇಳ್ತಾರ ಅಂದತ ಅವು ಇರ್ರೆ ವಿರೋಧ ಪಕ್ಷದ ಇತ್ತೆ ಎಂದೊಂಚೂರು ಸಭೆ ನಮ್ಮ ಎಂಕಲ ವೈಯಕ್ತಿಕ ನಿಖಲಂಚಿನಾಗಲಿ ಇತ್ತು ನಡೆದದು ಎಂಕಲಂಚಿನ ರಾಜಕಾರಣಿ ಇಡೇ ಬಿಟ್ಟ ಬತ್ತದ ಏಕೆ ಏರಿಂದು ಅಂದಾಜಾಯ್ಜಿ ದಯಪಂಡ ಎಂಕಲ್ ಮಾತಾ ಮತದಾರರೆಲ್ಲ ಉಜಯಲೇಖ ವಿಷಯದ ಈ ಕಲಾವಿದಾಗ ಕವಿಕ್ ರಾಜಕೀಯದಾಗಲಿಗೆ ಈ ಪಂಡಿತರ್ನಾಗಲೇ ಪುರ ಅಕಲ್ನ ಗುರ್ತ ಮಾತಾಡಗಳೇ ಪುರ ಅಂದ ಅಂದ ಅಕಲಿಗೆ ಮಾತಾಡ ಕೊಡ್ತೆ ಏನಲ್ಲ ಪರಿಸ್ಥಿತಿ ರಾಜಕೀಯದಾಗಲೇ ಅಂತ ಕಮ್ಮಿ ಗುರ್ತೆ ಮಾತಾಡ್ಲತ್ತು ಈರು ಮಾತಾಡ್ಲಿಕ್ಕೆ ನಾನು ಓಲು ತೂನ್ಲ ಏರ್ನಲ್ಲ ಗುರ್ತಾ ಬತ್ತುವೆ ಏತು ವರ್ಷ ಕಾರ್ಯ ಇಲ್ಲ ಗುರ್ತಾಗ್ತವೆ ಮಲ್ಲ ಈ ಏರ್ದು ಗೊತ್ತಾಯ್ತು ಏರ್ದು ಗೊತ್ತಾಯ್ತು ಎಂಕ ಅಂದಾಜ್. ಓ ದೇವರೇ ನಿಡ್ಡೋಡಿ ನಿತ್ಯಾನಂದೇರಿ ಎನ್ನಮ್ಮೆರತಿ ಅನ್ನ ಮಗೆ ಯಾನ ಆತ್ಮಾನಂದೇತಿ ನಿತ್ಯಾನಂದನ ಮಗೆ ಆತ್ಮಾನಂದಿ ನಿಖಲ ಅಲ್ಪ ಮೂಜಿ ಆನಂದ ನಕಲು ಉಳ್ಳೇರಪ್ಪ. ಎನ್ನ ಸಿದ್ಧ ಮೇರು ಸದಾನಂದೇರು ಪೂರ ಆನಂದ ಆನಂದ ಕುಟುಂಬ ಅತ್ತ ಅಂದ ಓಲ ಪ್ರಯೋಗಾಲಯ ಪರೀಕ್ಷೆ ಮಿನಿ ಕಡಪುಡ್ದಾರ ಅತ್ತು ಖಾಲಿ ಸಂಬಂಧೋಡೇ ಎನ್ನ ಅಮ್ಮೇರಂದು ಪನ್ಪಿನ ಇಜಿನ ಆ ದೈತ್ಯಗ್ ಇಂದು ಈ ನಮ್ಮನೆ ಸೀಂಟೆಲಿ ಮಗೆ ಅಪ್ಪೆ ಸಪುರತಿ ಅಪ್ಪೆ ಸಪುರ ಅಪ್ಪೆ ಸಪುರ ಅಮ್ಮೆ ತೋ ಮಾಲಿನಿ ಎಲ್ಲಿ ಅಲ್ಲ ಮೈಸಾಸುರಿ ಮಲ್ಲತ್ತ ಅವು ನಿಖಲ್ ಕಲ್ಪನೆ ಚಿತ್ರಾನ್ನ ಮಲ್ತೊಂದು ನೀ ಬೊಕ ಮಾಲಿನಿ ಆಯ್ ಮೈಸಾಸುರಿ ಎಲ್ಲ ಅರ್ಲೇಕೊನೆ ಪುಂಡಿ ಪೇರುಗುಡದಲೆಕತ್ತೆ ಇಜ್ಜಿ ಇಂದು ಅಮ್ಮೇರ್ನ ಒಂಜಿ ಎಲ್ಲಿಯ ತಪ್ಪು ಉಂಡು ನಿಖಲಿಗನ ಆನಿ ಅಪ್ಪೆ ಪೆದ್ದಿ ಸಾತಿಗೆ ಅಂಗನವಾಡಿಗೆ ಮೀನಿ ಪೌಷ್ಟಿಕ ಆಹಾರ ಮಾತ ಕೊರ್ಪೇರು ಅಟೆ ಕಡಪುಡಂದನ ಅಮ್ಮೇರ್ನ ತಪ್ಪುಂಡು ತೆತ್ತಿ ಬೊಕ ಚಿಕ್ಕಿ ಇಂದು ಮಾತ ಕೊರ್ಪೇರು ಈ ಎಂಚಿನ ಅನ್ಪಾರು ಯಾನ್ ಬಲ್ತು ಒಂಜಿ ಬಯ್ಯ ಒಂಜಿ ರಡ್ಡು ತೆತ್ತಿ ಮೂಜಿ ಚಿಕ್ಕಿ ಬೊಕ ಮೂಜಿ ಕೊಂಡೆ ಪೇರು ಮಾತ ಪರಂತೆ ದಪ್ಪಾಯ ಐದು ಈ ವ್ಯಾಯಾಮ ಮಲ್ಪೆರ ಮಾತ ದೇಹದ ಅಡ್ಡ ಅಂದುಂಡ ಬೋರ್ಚಿ ಅವು ಇತ್ತನಲ್ಲ ಪೊಲಿದು ಈ ನನ್ನ ಪೋಡ್ಚಿ ಇದೇ ಮುಟ್ಟ ಪೋತಾರ ನನ್ನ ಮಲ್ಲ ವಿಷಯತ್ ನನ್ನ ಸರ್ವತಾ ಆಮೇಗ ಪೋಡ್ಚಿ ಅವೇ ಇತ್ತನಲ್ಲ ಪೂರ ಪೊಲಿದು ಅವು ಸಯ್ಯಡ ಅಣ್ಣ ಇಂದು ಈರು ತಿಕ್ಕಿನೆಟ್ಟ ಎಂಕಲ್ ಯುವಕ ಮಂಡಲ ತಯಾರಾವೊಂದುಂಡಣ್ಣ ಈರೊಂಜಿ ಬರೋ ಯುವಕರ್ಲ ನನ್ನ ತಯಾರಾದ ಅವಡ ಮಂಡಲ ತಯಾರ ಮಂಡಲ ತಯಾರಾತಂದು ಆಯ್ತು ಒಂಜಿ ಉದ್ಘಾಟನೆ ಇರ್ಯಾವುಡು ದಲ ಮಿತ್ರದಲ ಅಂತ ಕೊರ್ಪಾಡು ಮಿತ್ರದಲ ಕೊರ್ಪಾಡು ಮಿತ್ರದಿ ಚಾರೆ ಕೊರಡದೆ ಮಿತ್ತಾರೆ ಪುಣಿತ ಅಂಚತ್ತಿ ಅಲ್ಪಡ್ದು ಮಿತ್ರದು ಮಿತ್ರದಿ ಅವು ನಿಗಲ ಒಂಜಿ ಮನವಿ ಕೊರ್ಲೆ ಬೋಡಾಪಿನ ಇಂಚಿನ ಪೂರ ಅಂತ ಪಂಡದು ಬಿಡ್ಲೆ ಅವು ಬೇತೆ ವಿಚಾರ ಅವತ್ತೇನ ದೂರ ಯಾನೆ ಅವೇ ಅಮ್ಮೇರ್ನ ಇನ್ನ ಅಮ್ಮೇರ್ನ ಪುದಾರ್ ಬಂಡತ್ತ ನಿತ್ಯಾನಂದೆ ಸತ್ಯಾನಂದೇನ ಏರು ಅಡಿಬೋದು ಅತ್ತನಿ ಇಲ್ಲವರ ಕಟ್ಟದ ಕೋರಿದ ಕಜಿಪ್ಪು ಅತ್ತಾಕಲ್ಲ ಕೊತ್ತಲಿಂಗ ಹಿಡ್ಕೊರಂದನ ಪುಣ್ಯ ಅಂಚಾನ ಒಂಜಿ ಜನಪ್ರತಿನಿಧಿ ನಡಪವನ ಒಂಜಿ ಶೈಲಿ ಅಂಚಾನ ಪಾಪ ಹೆಂಗ್ ಬೊಕ್ಕ ಯಾನೆ ನಾನೇ ಸಮಾಧಾನ ಮಲ್ತೊಂಡೆ ಅಲ್ಪಜ್ಞಾನಿಲು ಮಾತ್ರ ಅಂಚ ವ್ಯವಹಾರ ಮಲ್ಪ ಸ್ವಸಹಾಯ ಪದ್ಧತಿ ಇದ್ದಾರೆ ಆಯ್ತು ಮತ್ತೆ ಅವು ಪಂಡ ವಿಷಯ ಆಯ್ತು ಪ್ರಾಯ ದಖಲ ಗುರುಕರ್ ನಕಲು ಒಂಜಿ ವೇಳೆ ಜಮೀನ್ದಾರ್ ನಕಲತಿ ರಡ್ಡು ಬುಡಿಯರ್ಲ ಬುಡ್ತೇರೆ ಅಂದ ಅಂಡ ಇನ್ನು ಪ್ರಚಾರ ಮಲ್ಪೇರ ಪೋಯರ ಬಲ್ಲಿ ಏನ ಯಾನ್ ಇದೇ ಬರೋಡು ನನ್ನ ಅಕ್ಕಲ ರಡ್ಡು ಮತಲ ಇಂಕ ಬೂರ್ದನತ್ತ ಇತ ಮತದಾರೆ ರಡ್ಡು ಬುಡಿ ಎಂದು ಒಂದು ಯಾನ್ ಪಿರ ತಿರ್ಗದು ಬೂರ್ದಂಡ ಎನ್ನ 5 ವರ್ಷ 4 ವರ್ಷ ಅಂತದ ಎಂಗ 10 ವರ್ಷದ ಎನ್ನ ಗುರಿ ಉಂಡು ಐನು ಪೂರ ಮಾಪು ಮಲ್ತೆ ಒಂಜಿ ಎಲ್ಲ ವಿಚಾರ ನಕಲ ಪ್ರಸ್ತಾಪ ಮಲ್ತೆ ವಿಷಯದಾಲ ಜಿ ನಿಡ್ಡೋಡಿ ಬೊಕ್ಕ ಸಣ್ಣೋಣಿ ಅತ್ತ ನಮ್ಮ ಒಂಜಿ ಬಾರಿ ಮಲ್ಲ ಒಂಜಿ ಎಂಕಲ್ನ ಒಂಜಿ ಇಂದೆತ್ತ ಸರ್ಕಾರದ ಒಂಜಿ ಬಾರಿ ಮಲ್ಲ ಯೋಜನೆ ಜಾರಿ ಮಲ್ಪುನ ಉದ್ದೇಶ ಉಂಡು ಹಳ್ಳಿ ಹಳ್ಳಿದ ಲೆಕ್ಕನೆ ಉಪ್ಪುನತ್ತು ಸುಂದರ ನಗರ ನಿರ್ಮಾಣಕ್ಕೆ ಒಂದು ಪ್ರಯತ್ನ ಹಳ್ಳಿದಂತೆ ಬದಲಾವಣೆ ಅವಡು ಜನಜೀವನ ಬದಲಾವಣೆ ಅವಡು ಪ್ರವಾಸಿಲು ಮತ ಈ ಊರಿಗೂ ಬರ್ಪಿನಂಚಿನ ಅವಡು ಅಂಚ ಬತ್ತೆರ್ನ ನಮ್ಮ ಸರ್ಕಾರದ ನಮ್ಮ ರಾಜ್ಯದ ಆರ್ಥಿಕ ಸ್ಥಿತಿ ಮತ ಉತ್ತಮ ಆಪುಣು ಪಂಪಿನ ದೂರದೃಷ್ಟಿ ಅಭಿವೃದ್ಧಿ ಒಂಜಿ ಮಲ್ಲ ಯೋಜನೆ ಮತ ಮಾಡ್ದಿತ್ತ ಸಣ್ಣೋನಿ ಬೊಕ್ಕ ನಿಡ್ಡೋಡಿನೇ ಒಂಜಿ ಮಲ್ಲ ಸರ್ಕಾರದ ಒಂಜಿ ಯೋಜನೆ ಕಣತದ ಅಲ್ಪ ಒಂಜಿ ಎಂಚಿನಂಜೆ ಬುದ್ಧಿವಂತೇರ್ನ ನಗರ ಮಲ್ಪ ಅವೆರ್ದು ಬೊಕ್ಕ ಒಂಜಿ ಚೇರಂಟೆ ವೃತ್ತ ಮಲ್ಪುನು ಅವು ಮಲ್ಲೆ ದಾದಾವಡು ಐಕೆ ಒಂಜಿ ಒಂಜಿ ಎಕರೆ ಗಟ್ಟಲೆದ ಒಂಜಿ ಜಾಗ ಮತ ಓಡಾಂಡು ಜಾಗ ಎಂಕಲ್ ಎನ್ನ ಅಮ್ಮೇರ್ಡಲ್ಲ ಸಿದ್ಧ ಅಮ್ಮೇರ್ಡಲ್ಲ ಉಂಡಿ ಬೇತೆ ಏರ್ಡಲ್ಲ ಮತ ಒಂತೆ ಒಂತೆ ಉಪ್ಪುನತ್ತ ನಿಂದೆ ಅರ್ಧ ಊರು ಎಂಕಲನೆ ಅಚ್ಚ ಅದು ಐನ ಒಂಜಿ ಎಂಕಲ ಸರ್ಕಾರ ಒಪ್ಪಿಸಾರ್ದಾಂಡ ನಮ್ಮ ಊರಿನ ಒಂಜಿ ಬದಲಾವಣೆ ಮಲ್ತದೆ ಖಾಲಿ ಊರು ಮಾತ್ರ ಬದಲಾವಣೆ ಆಯ್ತು ನಿಕ್ಲ ಇನ್ನು ಕೊರಿಯಾರ್ದಾನ ಊರು ದೊಡ್ಡ ಯಾಲ ಬದಲಾವಣೆ ಆಪೆ ಅಂತ ಎಂಕ್ಲೇದಲ್ಲ ತಿಕ್ಕುಂಡ ಕೊರ್ಕ ಸರಕಾರದ ಏತು ತಿಕ್ಕೊಂಡು ಅವು ಈತಂದು ಸರಕಾರ ಒಂಜಿ ನಿಗತಿ ಖಾಲಿ ಪಣ ಕೊಡ್ಲೆ ಇತ್ತೆ ಯಾನ್ ಒಂಜಿ ಪನೋಡು ಇತ್ತೆ ಒಂಜಿ ನಿಕಲ್ನ ಜಾಗೆಗ್ ಯಾನ್ ವಿಚಾರ ಮಾಡ 100 ರೂಪಾಯಿ ಇತ್ತಂಡ ನಮ್ಮ ಬೇಲೆ ಒಂಜಿ 5 ವರ್ಷ ಬೋರ್ಡ್ ಆಪುಂಡು ಆ ಪೊರ್ತುರು ನಿಕಲ್ನ ಇತ್ತಿನ ಜಾಗಗ್ 100 ಒಂಜಿ ಲಕ್ಷ ಅಂದ ಈ ಮಂಗನಕ್ಲೆ ಇನ್ನ ರಡ್ಡ ಅಮ್ಮಲ್ಲೆಗ್ ರಡ್ಡ ಅಮ್ಮನ ರಡ್ಡ ಅಮ್ಮನಕ್ಲಿರಿ ಒಂಜಿ ಸಿದ್ದಮ್ಮೆ ಒಂಜಿ ಅಮ್ಮೆ ಒಂಜಿ ಸಿದ್ದಮ್ಮಿ ಅಮ್ಮೇಲ ಸಿದ್ದಮ್ಮೆ ದೊಡ್ಡಪ್ಪೆಲ್ಲ ಚಿಕ್ಕಪ್ಪ ಅತ್ತ ಅಪ್ಪ ಚಿಕ್ಕಪ್ಪ ಅಪ್ಪ ಚಿಕ್ಕಪ್ಪ ಅಪ್ಪ ಉಂಡೆ ಅಕೇರಿಗೆ ಅಂಡೆ ಉಪ್ಪಾಡು ಮಲ್ಲೇಜಿ ರಡ್ಡು ಜನ ಅಮ್ಮೇರ್ ದಿಕ್ಕು ಅಂಡ ಯೋಗ ಮಾತೆರೆಗಳ ದಿಕ್ಕು ಜೋವು ಪುನಗ ಅಮ್ಮೇಲ ಸಿದ್ದಮ್ಮೇಲ ಅಮ್ಮೆ ಸಿದ್ದಮ್ಮೇಲ ಅಮ್ಮೆ ಉಂಡ ಈತಿ ಎಲ್ಲಿಯ ಜೀವ ಹೋಗ ರಡ್ಡ ರಡ್ಡ ಅಮ್ಮೆ ದಾಯಿ ಹೊಕ್ಕಡೆ ಅವ್ ಯಾನ್ ಬಾತೆ ಇರುತ್ತಾ ಯಾಕಲ್ಲ ಬಾತೆ ಇರ್ದು ಮನವರಿಕೆ ಮಲ್ತದೆ ಬೋಡೆ ಮುಟ್ಟ ಪಂಡ ಚಿಕ್ಕಪಡಿ ಬಾತೆ ಇರ್ತುಂಡಾತು ಏರಿ ಎನ್ನ ಚಿಕ್ಕಪಾಯಿಟ್ ಬಜಿ ದೆತ್ತು ಬಡ್ನ ಹಣೆ ಬರಗೆಟ್ನೆ ಆಯಲ್ಲ ಅವು ಕುಡೂರಿಯ ಆಯರ್ದು ಕುಡೂರಿಯ ಓ ದೇವರೇ ಒಂಜಿ ಶಬ್ದ ಪಾತೆರ್ರ ಬುಡ್ಪೂಜೆ ಮಾರ್ರೆ ಯಾನ್ ಎಂಚೆಂಚಿನವೋ ಪಾತೆರ್ದ ಅಕ್ಕಲ ತರೆ ಹಾಲು ಮಲ್ಪೊಂದು ಪೋತುನಿ ಎನ್ನ ಯಾನ್ ಅಕೇರಿಗೆ ಯಾನ್ ದಾಯ ಬತ್ತೆಂದು ಎಂಕೆ ಮದತ್ತು ಪೋತುಂಡು ಆ ನಮ್ಮನೆ ಅವ ಎಂಚ ಗೊತ್ತುಂಡೆ ಈರಿ ಎಂಚೆಂಚಿನೋ ಪಾತೆ ಜನ ಹಾಲು ಮಲ್ತಿತ್ತು ಎಂಚೆಂಚಿನ ಅಕ್ಲೇನೋ ಅಕ್ಕಲ ಹಾಲು ಮಲ್ತೀರ ಗೊತ್ತುಂಡ ಅತ ಇತ್ತೆ ಎಲ್ಲ ಮಣಿಪು ಅಕ್ಲೆ ಯಥಾರ್ಥ ಪನ್ಪುಂಡು ನನ್ನ ತುಳು ಭಾಷೆನೆ ಗೊತ್ತಿಜ್ಜ ಗೊತ್ತುಂಡಿ ఒక ಭಾಷೆ ಜನ ಅಕ್ಲೆಕ ದಾಯ ಮಲ್ಪುಂಡು ಮಲ್ಲ ಜನ ಏನತ್ತ ಅವ್ ಯಾಂ ಪಾತೆರು ಈರೊಂಜಿ ಈರ್ಲೆ ಒಂಜಿ ಅಕ್ಕಲ ಮನೋಡ್ಚಿ ಒಂದು ಯೋಜನೆ ಜಾರಿ ಆನಂದಾಂಡ ನಿಕ್ ಒಂಜಿ ಶಾಶ್ವತವಾಯಿನ ಉದ್ಯೋಗ ಖಾತ್ರಿ ಯೋಜನೆ ಅಲ್ಪ ಒಂಜಿ ವ್ಯವಸ್ಥೆ ಅದು ನಮ್ಮ ದುಂಬು ಬಿದಾಯಿರುಡುತ್ತಾತಿ ಮಲ್ಲ ಸಂಗತಿ ಬಿದಾಯಿ ಊರು ದಾಯ ನಮ್ಮ ಊರು ಪುನಗ ಬಿದಾಯಿ ಊರು ಬೋದು ಬೆಂದದ ಅವಳೆ ಸೈತನಾಂಡ ಬೊಕ ಪಿರ ಪುನಗನೇರ 4 ಲಕ್ಷ ರೂಪಾಯಿ ಧರ್ಮ ಖರ್ಚು ಯಾನ ಐಕ್ಯತ ಬುಡ್ನಿ ಐದು ಮೂಲೆ ಈ ಸೈತ ನನ್ನ 700 ರೂಪಾಯಿ ಗುಂಡಿ ಹೊಕ್ಕದಿ ನಾನು ಕಂಪೇರ್ ವಿಷಯ ನಮ್ಮ ಏಪೊಲ ಜನನ ಬೊಕ್ಕ ಕಂಪುಣದೆ ನಾನು ಬೊತ್ತಾವಣೆ ಮದಿಮೇಲ ಭಾಗ್ಯಲಕ್ಷ್ಮಿ ಕೊಡ್ಕ ಬೊಕ ಮದಿಮೇಲ ಪೊಣ್ಣುಪುರ ಯಾನ್ ತೂದು ದೀಪಿನವೇ ಉಂಡು ನಮ್ಮ ಈ ನಿಕ್ಲು ರಾಜಕೀಯದ ತೂದು ದೀನ ಪಣ್ಣು ಬಡ್ತಿ ದಯ ಬಂಡಾಗು ರಾಜಕೀಯದನೇ ತಾಳು ಎಡ್ಡೆ ಗುಣ ಸ್ವಭಾವದ ಬಾರಿ ಎಡ್ಡೆ ಪೊಣ್ಣು ಯಾನ್ ಸಾಧಾರಣ 400 ಸೋಡಿ ಎನ್ನೊಟ್ಟಿಗೆ ಉಳ್ಳಾಲ ಅವ ಯಾನಿತ ಬೇತಂಜಿ ಪೊಣ್ಣಾನ್ ಪೂರ ಎನ್ನ ಕಚೇರಿದ ಬೇಲೆಗೆ ಮಲ್ತೆ ಅಲ್ಲಿ ನನ್ನ ಪುಡ್ಸೋತರು ಲಾಲೆ ಮದಿಮೆ ಆಲ್ತು ಕೈ ಬತ್ತ ಮದಿಮೆ ಆಲ್ಪುಣ ಮದಿಮೆ ದಿನ ಕೈ ಬತ್ತವನ ಕೈ ಬತ್ತವ ಕೈ ಬತ್ತವನ ಕಾರ್ ಬತ್ತವ ನೋಡಿ ಯಾನಂಜಿ ಬೇತ ಮೋಕೆ ಆಲ್ತು ಮೋಕೆ ಆಲ್ತು ಎನ್ನ ಕಚೇರಿಗೆ ಬೇಲೆ ಅವೇ ಆ ಒಂಜಿ ಪಾತೆರ್ದೆ ಐಕ್ ಏತ್ ಸರ್ಕಾರ ಅವ್ರದ್ದು ದಿಕ್ಕುನ ಅಂದು ಪರಿಹಾರ ಏತುಂಡ ನಾನು ಸಾಲ್ಬೇನ್ ಈ ಎನ್ನ ಪೂರೆರ್ನ ನಡಪುಡು ಈ ರಡ್ಡು ನಿನ್ನ ಅಮ್ಮಲ್ಲೇದ ಮಾರ್ರ ನಡಪ ಅಂದ ಇಂದು ಪೂರ ಆನಂದನ ಪೊಸತ್ತೊಂಜಿ ಜಾರಿಗೆ ಮಲ್ಪೇನು. ಯಾನ್ ತೂಕನಗ 28 ಕಮ್ಮಿ ಏರುಲ್ಲೇರ ಅಕ್ಲೇಗ್ಲ ತಿಂಗಳಿಗೆ 3000 ತಿಕ್ಕೊಂಜಿ ವ್ಯವಸ್ಥೆ ಇಂದೇನು ದೆಪ್ಪೋಡು ಮಾತ್ರ ಒಂದುವೇ ಒಂಜಿ ರಡ್ಡೆ ರಡ್ಡೆದಾತುಂಡು ಯಾನು 48 ಮರೆ ಅಲ್ಲೇ 48 ಮರೆ ಯಾರು ಏಚಿನ ನಿನ್ನ ನಿನ್ನ ಪೊಡಿತ ಕಟ್ಟೆ ಒಂಜಾರೆ ಉಂಡು ಮಾರೆ ಈ ಐನು ಕಮ್ಮಿ ಮಲ್ಪ ಆ ಒಯ್ಪುನೇನು ಕಮ್ಮಿ ಮಲ್ಪ ತೋರಪ್ಪ ಈ ಸಲ ಒಯ್ಪುನವಿ ಅವು ಯಾವನ್ನಂದ ಜನ ಹೋಯ್ ಬಾಬಾ ಬಾಬಾ ಹಿರೇನ್ ತೂಡಗ ಕನ್ನಡಿ ಕಡನೀರ್ ಬರ್ಪಡಪ್ಪ ದಾಯ್ ಬಾಬಾ ಕಡೆ ಕನ್ನಡ ಕೊಡಿ ನೀರು ನೀರು ಚಿಕ್ಕಪ್ಪ ಒಕ್ಕಡೆ ಸಾಯ್ತು ನಾಲ್ ಅಲ್ಪ ದಾರಂಜಿ ಭಾವನೆ ಇಡುಲ್ಲೇರು ಕಡೆ ಕನ್ನಡ ಕೊಡಿ ನೀರು ಹತ್ತವು ಕೊಡಿ ಕನ್ನಡ ಕಡೆ ನೀರು ಕಡೆ ನೀರು ಆತ್ಮ ವೈ ಪುತ್ರನಾಮಸ್ಯ ಪಲ್ಲಕ ನಾಮಶ್ರೀ ಅಯ್ಯೋ ಆತ್ಮ ವೈ ಪುತ್ರನಾಮಶ್ರೀ ನಾಮಶ್ರೀ ಅತ್ ನಾಮಸ್ಯ ಪಂಡ ಅಮ್ಮೆನೇ ಮಗೆಯಾದ ಪುಟ್ಟುನಗೆ ಅಜ್ಜರೇ ಯಾನು ಬರ್ತೀನಿ ತುಯ್ಯಡ ಆ ಬಾಲ್ಯದ ಮೋನೆ ತುಡಗ ಸುಪುತ್ರ ಅಮ್ಮೆನೇ ಮಗೆಯಾದ ಪುಟ್ಟುನಂಡ ಇಂಬೇನ ಅಮ್ಮೆ ಮಗೆಯಾದ ಪುಟ್ಟನದತ್ತು ಇಂದುವೇ ಅಮ್ಮೆ ಬುಕ್ಕ ಮಗೆಯಾದ ಪುಟ್ಟ ಅಮ್ಮೆನೇ ಮಗೆ ನಾರ್ನ ಅಮ್ಮೆನೇ ಯಾನ್ ಬರ್ತೀನಿ ಹಾಗೆ ನಿಕಲ್ ನಿಕಲ್ ನಿಕಾಂತ ಹಾಗೆ ಹಾಗೆ ಯಾನೊಂಜಿ ಪನ್ಪುನ್ನೆ ನಾರ್ದು ಎಂಕಲ ಗೊತ್ತಿಜ್ಜಂದ ಒಂಜಿ ಅರ್ಧ ಅರ್ಧ ಅನುಮಾನ ಪಂಡ್ರು ಮಾರೆ ಐನು ಕೂಡ ಪಾತು ಉರ್ದುವೆ ನೀನು ಯಾಕೆ ಹಂಗೆ ಬೊಗ್ಗೆ ಹಾಕ್ಲಿಲ್ಲ ಬೊಗ್ಗೆ ಅಲ್ಲ ಮಾರೆ ಗುಬ್ಬಿ ಆತ್ಮ ಆತ್ಮ ದಾದ ಪಾಪ ಆತ್ಮ ಅವತ್ತೇನ ಆತ್ಮ ನಂದಿಂದ ಪುದರ ಆತ್ಮ ಚಿಕ್ಕಪಿಲ್ಲ ಆತ್ಮ ಎಂದಲೇ ಪಡಿ ನೋಡಿದೆಯಾ ಸಹೋದರ ಏನಗ್ರಜ ನನ್ನ ಮಗನಾದಂತ ಆತ್ಮನ ಮುಖವನ್ನು ನೋಡು ಪ್ರೇತಾತ್ಮದ ಹಾಗೆ ಕಾಣ್ತಾ ಅದು ಬಂಜಿಗೆ ಸರಿಯಾಗಿ ತಿನ್ನದ ನಕ್ಕಂಜ ಆಗಿದೆ ಅಣ್ಣ ಹಾಗೆಲ್ಲ ನಾನು ಇದು ಎಂತ ಕೆಪ್ಪಟೆ ರಡ್ಡು ಗುರಿಯಲ್ಲಿ ರಡ್ಡು ದಾರದೈ ನಡಬಹುದು ಹಾಗೆ ಗುಂಡಿ ಆಗಿದೆ ಮನಸ್ಸಿನಲ್ಲಿ ಏನೋ ಏಲಬೇಕು ಎನ್ನುವಂತಹ ತುಳಮ ತುಂಬಳ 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 ನಾನು ಉಂಟಲ್ಲ ಯಾವ ಅವನಿಗೆ ಏನೋ ಉಸರಬೇಕು ಎನ್ನುವಂತ ತವಕ ಉಸರ್ಬೇಕತ್ತು ಉಸುರಬೇಕು ಉಸರಬೇಕು ಎನ್ನುವ ತವಕ ಅವನಿಗೆ ಯಾವುದನ್ನು ನನ್ನ ಮುಂದೆ ಒರೆಯಬೇಕು ಎನ್ನುವ ಹಪಹಪಿಕೆ. ಕಂದ ಎತ್ತ ಕಡೆ ಹೋದೆ, ಏನು ನಿನ್ನ ಮನದ ವಾಂಛೆ? ಹಾಗೆಲ್ಲ ವಾಂಛೆ. ಏಳು ಮಗನೇ, ಎಲ್ಲಿಗೆ ಏಳು ಮಗೆಯವರು ಒರಿ ಮಗೆ ಹೇಳಪ್ಪ, ದಾನ ಆಗಬೇಕು ನಿನಗೆ. ಏನ ಕಲಿಸಿದರು ನಿನಗೆ, ನೀನೇನ ಕಲಿತೆ ಕಡೆಗೆ? ಹರ ಎಂದು ಬರೆಯನು ತಳಿ ಗುರುವರೆಯೇ ಎಂಚಿನ ಸವಿಸ್ತಾರವಾಗಿ ಏಳು ಮಗ. ವೆಂಕಟರಾಮನ್ ಬತ್ತರಿಗೆ ಜೋರು ಮಾಲ್ತಾರಿಗೆ ದಾಯ್ತ್ ಮಗ, ನಮ್ಮ ನಾಯ್ತ ಮಗ, ದಾಯ್ತ್ ಮಗ, ದಾಯ್ತ ಮಗ, ಜಾಯ್ತ್ ಮಗ, ಜಾಯ್ತ್ ಪಾಪ ನಮ್ಮ ಜನಪ್ರತಿನಿಧಿ ಇದ್ದಾರ ನಮ್ಮ ಬೇರೆ ವೆಂಕಟರಮಣ ಬರಡು ಮೋಜಿ ಕಾಸ್ತ ಕೂಡ ಬರಡು ಆಗ ನನ್ನ ಕಜವಾಡಿ ಪುನಃ ಮೈಪುಡು ವಾಡ್ಬೆ ಮೈಪುಣ್ ಕೊನೆರೆ ಪೊರ್ತು ಜಮ್ಯಾನನೆ ಕಾರ್ ಬತ್ತು ದಾರ್ಪುಗಾಯ ಅಂಚತ್ತು ಚಿಕ್ಕಪ್ಪ ಮಗ ಇತ್ತ ನಮ್ಮ ಹೂವು ಹಳ್ಳಿ ಅಂದ ಮಗ ಜೋಕುಳು ಪ್ರಾಯೋಗ ಬತ್ತಿವಕ್ಕ ಜೋಕುಳೇನ್ ಮಿತ್ರ ಇರ್ಲಕ್ಕ ತೂ ಓದ್ ನಮ್ಮ ಆಯ್ತ್ ಮಗ ಪಾಪಾ ತುಲೆ ನಮ್ಮ ಇತ್ತ ಹಳ್ಳಿ ಹಳ್ಳಿಗೆ ಮೂಳು ತುಲೆ ನಮ್ಮಡಿತ್ತ ಗಾಡಿ ದೇವಸ್ಥಾನ ಉಂಡು ಆ ಪೋಪುನ ಬರ್ಪುನ ಬಾರಿ ಬಂಗುಂಡು ಅಂಡ ಬಾಕಿ ನಮ್ಮದು ಪಾಪದಾಗಲೆ ತುಲೆ ಅಕ್ಲೆ ಏತು ಬಂಗುಂಡು ಒಂಜಿ ಪೋಡು ಬರೋಡು ಏತು ಬಂಗಾಪುಣಿ ಒಂಜಿ ಅರ್ಥ ಮಾಡ್ತಾಳೆ ಐಕಿತ್ತ ದಾನ ಅವಡು ನಮ್ಮತ್ತೆ ಇತ್ತೆ ಮೂಳ್ದುಲೆ ಮಾರ್ಗ ಮಣ್ಣದ ಮಾರ್ಗ ಅವೇ ನಮ್ಮದೇನು ಸುಂದರ ನಗರ ಅಂದ್ ಮಲ್ತಂಡ ಪಂಡ ಪೊರ್ಲುದ ಊರು ಅಂದ್ ಮಲ್ತಂಡ ಜಾಯ್ ಪುಟ್ಟ ಯಾನ್ ಬೋಡ್ಚಿ ಅಂದ್ ಅಂದ್ ಬಲೆ ಯಾನ್ ಗುಲಾಬಿ ಕಡೆ ಬಂಡೆ ಗುಲಾಬಿ ಕಡೆ ಆನ್ ಬಾಬಾ ಬನ್ನಿ ಬನ್ನಿ ದಾಯ್ತು ಮಗ ದಾಯ್ತು ಮಗ ಬನ್ನಿ ದಾಯ್ತು ಬನ್ನಿ ಆನ್ ಬಾಬಾ ಆನ್ ಎಂಜನ ನೋಡಿ ಎಂಜನ ನೋಡಿ ಬನ್ನಿ ಯಾ ಬನ್ ಬನ್ ಬಿಡ್ಲೆ ಕೈ ಬಿಡ್ಲೆ ಕೈ ಬಿಡ್ಲೆ ದೂರ ದೂರ ಬನ್ ಬನ್ ಇತ್ತೆ ತುಲೆ ಒಂಜಿ ತುಲೆ ಇಂದು ಒಂಜಿ ಹಳ್ಳಿ ಒಂಜಿ ಹಳ್ಳಿ ಅಂದ್ರೆ ಅಲ್ಲಿ ಈ ಹಳ್ಳಿದ ಮೂಲ ಒಂಜಿ ಮಾರ್ಗ ಮಣ್ಣು ಅಂಚತ್ತು ಅವು ಜೊತೆ ಒಂದು ಮಾರ್ಗ ಬರ್ಪುನೆ ಇಂದು ಒಂಜಿ ಹಳ್ಳಿ ಇಂದು ಒಂಜಿ ಹಳ್ಳಿ ಇಂದು ಒಂಜಿ ಹಳ್ಳಿ ಅಂದ ಮುಲ್ಪ ಇಂಚು ಗುಡ್ಡೆ ಇಂಚುಗಳ ಗುಡ್ಡೆ ಈ ಈ ಇಂಚಿಂತು ಇಂಚಿಂತು ಈ ಈ ಹಳ್ಳಿಗೆ ಮೂಲ ಇಂಚ ಮಾರ್ಗ ಅಂದ ಬಾಲೆ ಬಿಡಿ ಇದಾನೆ ಜೈದಿನ ಮಗ ಮೂಕು ಮುಳ್ಳಿಗೆ ಪೊಡಿ ಪೊಡಿ ಹೋಯ್ತಾರ ಪೊಡಿ ಪೋಣ ಪೊಡಿ ಪೊಡಿ ಮೂಕುಡು ಪೊಡಿ ಉಂಡುಗೆ ಒಚ್ಚಿಗ ಮೂಕು ಪೊಡಿಯಾನು ಅನ್ನಿ ಒಚ್ಚಿಗ ಆತ್ಮ ಗೊತ್ತಿದ್ದೆ ಪನ್ಪುಣ ಬಾಬಾ ಇತ್ತೆ ಸುಂದರ ನಗರದ ಒಂಜಿ ನಕಾಸೆ ಉಂಡು ಕುಲೆ byte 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 ನಿಗ್ಲೆಗಾರ್ ಜನಪ್ರತಿನಿಧಿ ಪನ್ನ ಅರ್ಥ ಆದ ಸರಿ ಕುಲ್ಲೆ ಬಾಬಾ ಏಸಿಗೆ ತೋಜುಂಡು ಪನ್ನೆ ಅವು ಬಂಗೆ ಆಚೆ ಸರಿ ಕುಲ್ಲೆ ಇಂಚ ಇಂದೊಂಜಿ ನಗರ ಇಂಚ ಇಂಚ ಇದು ದಯಚೆ ಇದ್ದೀನಿ ಅವತ್ತು ಲಗಲ್ ಯಾ ಪನ್ಪುನಗೆ ಬಾಬಾ ಒಂಜಿ ಸುಂದ ಈ ಹಳ್ಳಿನ ಹಳ್ಳಿಗೆ ಒಂಜಿ ಮಾರ್ಗ ಇಪ್ಪನಂದ ಮಣ್ಣದ ಮಾರ್ಗ ಆಟ ಈ ಮಾರ್ಗೋಡಿನ ಗಾಡಿ ಬೋಡು ಈ ಮಾರ್ಗೋಡಿನ ಬರಡು ಆಯ್ ಜೆತ್ತಿದೆ ಆ ಮಾರ್ಗೋಡಿನ ಚೋಪನೆ ಯಾ ಪನ್ಪುನಗೆ ಚಿಕ್ಕಪ್ಪ ಲಕ್ಲೆ ಈ ನಿಗ್ಲೆಗ್ ಅರ್ಥ ಆದ ನಿಗ್ಲಾರ ನೆರಿಯರತ್ತ ದಾಯ ನಮ್ಮ ಜಾಗ ಬುಡ್ದು ದಾಯ ನಗರ ಎಂಚಿನ ಮಲ್ಪೇನ್ ಪಂಟ ಇಡಲ್ಲ ಈ ಪಣ್ಣವು ಎಂಕ ಅರ್ಥ ಎಂಕ್ಲ ದಾಯ ಎಂಕ್ಲ ಬುಡ್ಚಿನ್ ಬನ್ನಿ ತೂಲ ನಮ್ಮ ಹಳ್ಳಿ ಹಳ್ಳಿ ಅದೇ ಇಪ್ಪಾಡು ಇತ್ತ ಈತ ನಮ್ಮ ಮರಳುಗಟ್ಟೊಂದು ಈತ ಸಂತೋಷೋಡು ಎಂಚಪ್ಪುನು ನರಮನೆಗ್ ಇಲ್ಲದ ಆರೋಗ್ಯ ಸಮಸ್ಯೆ ಇಪ್ಪಾಡು ಬೇತೆ ಎಂಚಿನ ಸಮಸ್ಯೆ ಲೆಪ್ಪದು ದುಡ್ಡುದ ಸಮಸ್ಯೆ ಅಪ್ಪಾಡು ನರಮನೆಗ್ ಮಂಡೆ ಚಾಪುಜಿ ನರಮನೆಗ್ ಮಂಡೆ ಚಾಪುನು ಹೋಗುತ್ತುನ ನಮ್ಮ ದಾಯಿನಂಚಿನ ಒಂಜಿ ಜಾಗಕ್ಕೆ ದಾಯ್ತಾಂಡು ಉಪದ್ರಾಂಡನ ನಮ್ಮ ಬುಡದಿ ಜೋಕ್ಲೆಗ್ ತೊಂದರೆ ಅಂಡನ ನಮಕ್ ಇಲ್ಲಡಿ ದಾದಾಲೊಂಜಿ ಸಮಸ್ಯೆ ಬರ್ಪುನಕ್ ದಾಲ ಬಡ್ಚಿ ಒಂಜಿ ದಿಕ್ಕಡ ಒಂಜಿ ತೋರಿಯರ ಸುರುವಾಂಡ ಬೊಲ್ಪುಂಟ ನಿದ್ರೆ ಅರ್ಪಿಂಚ ಐಕೊಂಜಿ ಎಲ್ಲ ದಾದಾಲ ಅಂಚಾದ ಪುನಗ ನಮ್ಮ ಐನು ಮಾತ ಈ ಮೂಲಭೂತ ಸೌಕರ್ಯ ಬತ್ತಿನ ಬರ್ಪುನ ಸಮಸ್ಯೆಲು ನಂಗೆ ಉಂಡತ ಅವು ನಮ್ಮಡ ಏಪಲ ಮಂಡೆಡು ಕೊರೆ ಒಂದು ಪುಣ ಅಂಚಿತ್ತು ನಾವು ಬರ್ಪುನ ಬೊಡ್ಚಿ ಕಡೆ ಮುಟ್ಟ ಇಂಚನೆ ಕೂಸಿಟಪ್ಪು ವಿಷಯ ಪಂಪ ಇತ್ತ ಉಂದನ್ ಪೇಂಟ ಮಲ್ಪನೆ ಕತ್ತು ಎಂಕಲ್ನ ಆಕ್ಷೇಪದ ಅಲಜ್ಜಿ ಅಂಡ ಪೇಂಟ ಆನಂದ ಅವೆಟ್ಟ ಆಪುನ ಪರಿಣಾಮದ ಬಗ್ಗೆ ನಮ್ಮ ಆಲೋಚನೆ ಅಲ್ಪೊಡ್ಚಿ ಇಂದೆ ವಾಹನ ಅವು ಏತೋ ಬರ್ಪ ನಂಗೆ ವ್ಯವಸ್ಥೆ ಅಂದ ಆ ವಾಹನದ ಪುಗೆ ಪರಿಸರ ಆಲಾಪುಂಡ ಪೇಂಟೆ ಮಲ್ಲಾಯ ಕೂಡ್ಲ ಕಾರ್ಖಾನೆಲು ಪುರಾಪಣ ಏತೋ ಜನಕ್ಕೆ ಬೇಲೆ ಆಪುಣ ಅಂದು ಅಂಡ ಆ ಕಾರ್ಖಾನೆ ಹಿಡ್ದವರ ಪುಗೆ ಕಲುಷಿತವಾಯಿನ ನೀರು ನೀರು ಹಾಲಾಂಡು ಪರಿಸರ ಹಾಲಾಂಡು ಇಂಚ ಪೂರ ಆನಂದ ಶಬ್ದ ಮಾಲಿನ್ಯ ವಾಯು ಮಾಲಿನ್ಯ ಜಲ ಮಾಲಿನ್ಯ ಇಂದು ಪೂರ ಪರಿಸರನೇ ಹಾಳ ಸಹೋದರ ಅಣ್ಣ ದೇವ ನೋಡಿದೆಯಾ ಕುಲವ ನಾಲಿಗೆ ಅರಿಹಿತು ಎನ್ನುವ ಹಾಗೆ ಯಾಕಂತ ನನ್ನ ಮಗಳಾದಂತಹ ಆತ್ಮನ ಗಂಭೀರವಾದಂತಹ ವಚನಗಳನ್ನು ಕೇಳಿದೆ. ಅದಲ್ಲಣ್ಣ, ನಮ್ಮ ಮಗನ ಕರುಣಾನಂದಕರವಾದಂತಹ ನಾಟ್ಯವನ್ನು ನೋಡು. ಆಹಾ, ನನ್ನದೇ ಅಚ್ಚಿ ಕಟ್ಟ ಚಿಕ್ಕಪ್ಪ ನಿಕ್ಲೆಗ್ ನಾನೆಲ್ಲ ಅರ್ಥ ಅಂದ್ರೆ ಒಂಜಿ ವಿಷಯ ಉಂಡು. ಇತ್ತೆ ಅಜ್ಜೆ ನಡ್ನ ಗೋಳಿದ ಮರಕ್ಕೆ ನಮ್ಮ ಸುತ್ತು ಬರೋಡು ದತ್ತು ನಮ್ಮ ಬದಲಾವಡು ಅತ್ತು ನನ್ನ ಬದಲಾವಣೆ ನಮ್ಮ ಒತ್ತೋಡು. ಇತ್ತೆ ಪಿದೈ ದೇಶ ಪೂರ ತೂತ ನಿಕ್ಲು ಓಲ್ ತೂತು ನಾನು ಪೋತ ಅಂತ ನಿಗ್ಲು ಪೋತಾರ ಓ ದೇವರ ಅಲ್ಪೊಂಡತಿ ನಾಲ್ ನಾಲ್ ಮಾರ್ಗ ಒಂಜಿ ಮೇಟೆ ಫಾರ್ನಿ ಇಂದೇ ನಾಲ್ಕೋಡು ಒಂಜಿ ಮೇಟೆ ಪೋಪುನ ಮಾರ್ಗ ನಾಲ್ ವಾಹನ ವಾರ ಅಂತ ಮೇಟ್ ಮಾರ್ಗನ ಒಂಜಿ ಮೇ ಒಂಜಿ ಬರಿ ಬುಕ್ ಒಂಜಿ ಬರಿಟ್ಟು ನಾಲ್ ಅಂಚುಡ್ದು ಬರಿಯರ ನಡುಟು ಇಂಚ ಕಟ್ಟುದಾಯ್ತು ಮಾತ ಮರ ಮಾತ ನಡುಪುಡು ಆಮ್ಲೆಟ್ ನಾಲ ಆಮ್ಲೆಟ್ ನಾಲ ಆ ಮೇಟ್ ನಾಲ್ ಈ ಮೇಟ್ ನಾಲ್ ಇಂಚಿಡ್ದು ಪೋಪ್ನಾಗಲು ಮಾತ್ರ ಅಂಚಿಡ್ದು ಬರ್ಪನಾಗಲು ಮಾತ್ರ ದಾಯ ತಾಗೆಲ್ಲ ಮಲ್ತೇರಿ ಆ ತುಲೆ ಅಜ್ಜಿ ಪೊಡು ಓಪಣೆ ಎನ್ ಪೊಡು ಓಪಣೆ ನೂತ್ತೆರಡು ಓಪಣೆ ಬಂಡ ಒಂಜಿ ಸಾಲ್ ಡೋರಿ ಬಾರ ಓ ಸಂಧಿ ವಿಂಗಡಣೆ ವಿಂಗಡಣೆ ಇಲ್ಲ. ಅಜ್ಪ ಪಾಡ್ದು ಪೋಪಣೆ ಬರಿಯೇ ಬೋಯರ್ ಬರಿಯೇ ಬೋರ ಸೊನ್ಪ ಪಾಡ್ದು ಪೋಪಣೆ ನಡುವೆ ಬೋಯರ್ ನೂತ್ತೆರಡು ಪೋಪಣೆ ಆ ಬರಿಯೇ ಬೋಯರ್ ಮಾಲೊಂದು ಮಾಲೊಂದು ಪೋಪುಣೆ ಎಂಚಿನ ನಿಂಗದ ಪೋಪಣತ್ತು ಗಾಡಿದ ವೇಗ ನಿಂಗೆರೆ ಓಪಣೆ ಮೂಲ್ ನಿಂಗದ ಬಾರ ಅತ್ತಂದು ನಿಂಗೆರೆ ಬಾರ ನಿಂಗದ ಬಾರತ್ ನಿಂಗೆರೆ ಪೋಪಣೆ ಆತು ಬೇಗ. ಅಯ್ಯೋ ನಿಂಗದ್ಲತ್ತು ನಿಂಗೆರಲತ್ತು ಆಯ್ ಬೇತ ದಿಕ್ಕು ಪೋಪಣೆ ಮೂಳು ಹೆಚ್ಚಾತದೆ ಮೂಳು ತುಲೆ ನಮ್ಮ ಹಳ್ಳಿ ಹಿಡಿದಿತ್ತ ಪೇಂಟೆ ಬಾರ ಒಂತೆ ದೂರ ಇಪ್ಪುನೆ ಒಂಜೇ ಮಾರ್ಗ ಅವಳ ಮಣ್ಣದ ಮಾರ್ಗ ಆ ಪೇಂಟೆ ಬೋಡನ್ನ ಗುಂಡಿ ಗುರುಪು ವಾರ್ದು ಮುಲ್ತಾಡೆ ಹತ್ರ ಬೊಲ್ಪ ತಾನೇ ಅಲ್ಪಣ ಮಗ ಮರಿಯಲ್ಲ ಗುಂಡಿ ಗುರುಪ ಅಂದ ಕುಲ್ಲು ಅಂಚತ್ತು ಪಪ್ಪ ಇತ ತುಲೆ ಸುಂದರ ನಗರದ ಯೋಜನೆ ಎಂಚುಂಡು ಒಂಜಿ ಮೇಡ್ದು ಬರಿಯರ ಮಾರ್ಗ ಒಂಜಿ ಮೇಡ್ದು ಪಯಾರ ಮಾರ್ಗ ಆ ಮಾರ್ಗೋಗು ಪೂರ ಈ ಪೊಯ್ಯೆ ಅಂದು ಪೂರ ಪಾಡ್ದ ಇನ್ನು ಗಟ್ಟಿ ಮಲ್ಪುರು ಅವು ಬುಕ್ಕ ಗುಂಡಿ ಗುರುಪ ಯಾರಿಜ್ಜಿ ಇತ್ತು ದಪ್ಪದ ಆಶಯದ ಲೆಕ್ಕ ಮಾಡುವೆ ಆಂಡ ಈ ಮಾರ್ಗ ಆಯಿ ಕೂಡ್ಲೆ ನಮ್ಮ ಊರ್ದ ಜಾಗಕ್ಕೆ ಬೆಲೆ ಹೆಚ್ಚಾಪುಂಡು. ನಮ್ಮ ಪೂರ ದನ ನಮ್ಮ ಇತ್ತ ಅಂಚಿದ ನೀರಿಗೆ ಇಂಚಿ ಬರ್ಪುಂಡು ಇಂಚಿ ಹಿಡ್ದು ಅಂಚಿ ಪೋಪುಂಡು ಮುಕ್ಕಳು ಮಾತ ಮಾರ್ಗ ತಿಗಲ್ದಾಟ ಮಲ್ತಿರ್ನ ನೀರು ಒಂಚಿ ಪೋಪುಂಡು ಚಿಕ್ಕಪ್ಪ ಐಕಾಗಲು ಕಣಿ ಮಲ್ಪೇರು ಬಾಬಾ ಓಂಟೆದ ಕಣಿ ಮಲ್ಪೇರು ಓಂಟೆದ ಓಂಟೆದ ಕಣಿ ಮಲ್ಪುನಂದು ಮಣ್ಣು ಉಂಡು ನಂಡ ನೀರಿನ ಒಯ್ತೊಣ್ಣ ಶಕ್ತಿ ಉಂಡು. ಈ ಪೊಯ್ಯೆ ಬೊಕ್ಕ ಜೆಪ್ಪುನಂಚಿತ್ನ ಹಾಸಿಗೆದಾತ ದಪ್ಪ ಮಲ್ತೆರ್ನ ಭೂಮಿಗೆ ನೀರು ಓಲ್ ಒಯ್ತೊಂಡು ಆ ನೀರೈತ ಜಾರದು ಈಪೆ ಒಂಜಿ ಓಂಟೆದಲ್ಲ ಕವಾಡ್ಪೇರು ನೀರು ಬಾಯರ ಕಣಿ ಮಲ್ಪೇರಾಗ್ಲು ಓಡೆ ಬೋದು ಎತ್ತುಂಡು ಓಡೆ ಬೋದು ಎತ್ತುಂಡು ಅವು ಸೀದಾ ಕಡಲ್ಗೆ ಬಾಯರ ಕಡಲ್ಗೆ ಸೀದಾ ಪೋಪುಜಿ ಓಲಾಲ್ನ ಒಂಜಿ ದಿಕ್ಕಡು ಒಂದು ನಂದ ಒಂದಿನಲ್ಪ ನೀರು ಎರ್ಕುಜ ನಮ್ಮ ಊರು ರತ್ತನಲೈತ ಒಂಜಿ ದಿಕ್ಕಡು ಒಂದು ನಲ್ಪ ಎರ್ಕೊಡೆತ್ತ ಅಯ್ ಓಲೋಲು ತೋಡುಂಡು ಆಡಾಡಿ ಕನಿ ಮಲ್ಪೇರು ಅವು ಈ ಓಂಟೆ ಕನಿ ನಾಗರಾಜ ನೋಡು ವಿಷಯ ನೋಡು ಇವ ನಾವು ಇಷ್ಟೆಲ್ಲ ಬಂಗವರದು ಇದೆಲ್ಲ ಮಾಡುದು ಯಾರಿಗೆ? ನಮ್ಮ ನಮ್ಮ ಈ ಕರುಳಿನ ಕೊಡಿಗೆ ಅಲ್ವಾ, ಕೊಡಿಗೆ ಕಿನ್ನಿ ಕಿಡ್ತಲೆಗೆ ಅಲ್ವಾ? ಇವನಿಗೆ ಇವನೇ ಹಾಗೆ ಹೇಳುವುದಾದರೆ ನಾವು ಸ್ವಲ್ಪ ಕಲ್ಪಂದೆಲ್ಲ ಪಿರವರಿದಿದ್ದೇವೆ ಅಂತ ನನಗೆ ಒಂದು ಎಂತದ ಒಂದು ಮನಸ್ಸಿನಲ್ಲಿ ಚೂರು ಜ್ಞಾನ ಬುಡ್ಚ ಮೇರೆ ಇಂಬಿಯ ಇಂಚ ಪನ್ಪೆಂದಾಂಡ ಆವು ಆಯನೆತ್ತ ವಾರಿಸುದಾರೆ ತಾನೆ ಅನ್ಪೈ ಪಕ ಏನಾದರೂ ನನ್ನ ಮನಸ್ಸು ಇದಕ್ಕೆ ಎಂತ ಆಗುದಿಲ್ಲ. ಮಾರ್ಗ ಆದರೆ ನಮಗೆ ಪುದರ್ ಬರ್ತದಲ್ಲ, ಉದ್ಘಾಟನೆ ಒಂಜಿ ಮಾರ್ಗ ಗೀರ್ನ ಪುದಾರೆ ದಿಕ್ಕ, ಆಪೆದ ಮಾರ್ಗ ಚಿಕ್ಕಪ್ಪನ ಪುದಾರ ದಿಕ್ಕ, ನಮ್ಮ ಗುಡ್ಡೆ ನಾಲ್ ಬೀಜದ ಈಪುಣ ಐನು ದೆತ್ತುಂಡ ಬೀಜದ I ದೆತ್ತದು ಅಲ್ಪದಾದ ಕಾರ್ಖಾನೆ ಅಂಡ ಊರ್ದ ಜವನೇರಿ ಪುರ ಬೇಲೆ ಆಪುಜ. ಈ ಬೇಲೆದ ಪಣ ಕೊಂಡ ಗೆಂಚಿನ ಅನ್ಪೇರು ಓ ಸಣ್ಣೋಣಿ ಸದಾನಂದಿರ್ನ ಕೊಡುಗೈ, ಓ ನಿಡ್ಡೋಡಿ ನಿತ್ಯಾನಂದಿರ್ನ ಈ ಮುಕುಲ್ನ ಜಾಗಡೊಂಜಿ ಬಾರಿ ಮಲ್ಲ ಕಾರ್ಖಾನೆ ಆತನಿಗೆ ಎತ್ತೋ ಸಾವಿರ ಜೋಕ್ಲು ಮುಪ್ಪು ದಿನಂದುಲ್ಲಗೆ ಸಣ್ಣೋನಿ ಸದಾನಂದರು ಸುಭದ್ರನಾದಂತ ಆತ್ಮನ ನೆನಪಿಗಾಗಿ ದಾನ ಮಾಡ್ತಾ ಇದ್ದಾರೆ, ಅರಿ ಕೊಡ್ತಾ ಇದ್ದಾರೆ ಚಿಕ್ಕಪ್ಪ ಸ್ವತಂತ್ರಕ್ಕೆ ನೆನಪಿಗಾಗಿ ಉಳ್ಳೆ ನೆನಪಿಗಾಗಿ ಅವಂಡ ಐತೊಟ್ಟು ಜೋಕುಳು ಬೇಲೆಗ್ ಬೇತೆ ಪಿದೆ ಉರ್ದಗಳು ಪುರ ಬರ್ಪೇರ, ಬೇತೆ ಬೇತೆ ಊರ್ದಗಳು ಅಕಲ ಜೋಕುಲೆ ಕಲ್ಪೇರು ಒಂಜಿ ಶಾಲೆ ಮಲ್ಪೇರು, ಆ ಶಾಲೆಗೆ ಬುದಾರ್ ದೀಪೇರು ನಿಡ್ಡೋಡಿ ನಿತ್ಯಾನಂದ ಅನುದಾನಿತ ಶಾಲೆ ಅಂದ ಸಣ್ಣೋಣಿ ಸದಾನಂದ ವಸತಿ ಗೃಹ ನಿಗಲ ಪುದಾರ್ ನಿತ್ತುವ ಪೂಜಾ ಅವ ದವ ಪಗ ಅವ ತಮ್ಮ ಅಣ್ಣ ಆದಿತ್ತಲ್ಲ ಇದಾದಿತ್ತಲ್ಲ ವಿಷಯ ಆದಿತ್ತಲ್ಲ ಇವಾಗ ಹೇಳಿದ್ದು. ಸೈಪಿ ಕಾಲದಲ್ಲಿ ನಮಗೆ ಪುದರ್ ಬಂದು ಏನಾಗುವುದಕ್ಕುಂಟು? ಸೈವ ಕಾಲಕ್ಕೆ ಮಾಂಕು ಮಣಂಗ ತಿಂದು ಸತ್ತ ಅಂತ ನಮಗೆ ಯಾಕಾಗಬೇಕು? ಆದರೆ ಒಂದು ಏನಣ್ಣ, ನಮ್ಮ ಜನ್ಮದಲ್ಲಿ ನಾವು ಏನಾದರೂ ಇಷ್ಟು ಮಾಡಿದ್ದರೆ ಅದು ಯಾರಿಗೆ? ಯಾರಿಗೆ? ನಮ್ಮ ವಂಶದ ಕುಡಿಯಾದ ಇವನಿಗೆ. ಹೌದು, ಇವನ ಮನಸ್ಸಿನಲ್ಲಿ ಇರುವಂತ ಅರ್ಬು ಹೇಗೆ ಉಂಟಾ ಹಾಗೆ ಆಗಲಿ. ಅಂಚವನ್ಪಣ ಅಣ್ಣ, ಹಾಗಾದರೆ ಸಭೆಯಲ್ಲಿ ವಿಸರ್ಜನೆ ಮಾಡುವ, ಸಭಾ ವಿಸರ್ಜನೆ ಮಾಡುವ. ನಿಲ್ಲು, ನಾನು ಅಗ್ರಜನಲ್ಲವೇ? ದೇವಲೋಕೋಗು ದಾಲಿ ಮಲ್ತದು ದೇವೇಂದ್ರನ ಬೆರಿ ಪತ್ತದು ಪೀಠ ಎಡ್ದಾನ್ ಬುಕ್ಲೆ ಪ್ರಾಯದಾಗ್ಲೆ ಹೂವು ಅರ್ಥ ಬುಜ್ಜಿ ತುಲೆ. ನಮ್ಮ ದಾದ ಪ್ರಪಂಚಡು ನಮ್ಮ ಬಾಕಿದ ಊರ್ನು ತೂಪು ಜನ ಒಂಜಿ ತೂದು ಬದಲಾವಡ್ಚ ಬುಕ್ಲಿಗೆ ಏರ್ ಫಂಡ್ ಸೈಪಣಿ ಇಂದೆ ಬಲ್ಪುಡ್ದು ಕೆಲವು ಬಂಜಿನಗ್ಲೇನ ಪೇಂಟೆಗ್ಲೆ ತಗೊಂಡಾಗ ನಡು ಸಾದಿಡು ಪೆದ್ದುಲ ಉಂಟು ಗಾಡಿ ಬಾರೆ ಸ್ಟೇಜ್ ಅಂದೆ. ಈತ ಮುಂದೊಂಜಿ ಮಲ್ಲ ಪೊರ್ಲುದ ಪಟ್ಟಣ ಅಂಡ ಸುಂದರ ನಗರ ಅಂಡ ನಂಕ್ ಮಾತ ವ್ಯವಸ್ಥೆ ನಮ್ಮೂರಿಗೆ ಬರ್ಪುಜ. ಏತು ಜನಕ್ಕೆ ಬೇಲೆ ಆಪುಂಡು, ವಾವಾ ಊರ್ದಗಳ ಸಂಪರ್ಕ ಬುಳೆ ಉಂಡು, ವ್ಯವಹಾರ ಬುಳೆ ಉಂಡು, ಅಭಿವೃದ್ಧಿ ಆಪುಂಡು. ಪ್ರಾಯದಗ್ಲಿ ದಾಲ ಗೊತ್ತಾಗಿ ನಮ್ಮ ಲೆಕ್ಕೊಂದ ಜವನೇರ್ ಚೂರು ತುಂಬು ಬರೋಡು, ಅಭಿವೃದ್ಧಿ ಆಪುಂಡು. ತೇರೆ ನೇರು ದಿನೇ ಸರ್ದೇವಿರುಯಾಲ ರಾವಣನ ಸತ್ಯನು ಕುರುಪಿ ಬುಳ್ಪಾಲ. ನಮಸ್ಕಾರ ಅಣ್ಣ, ಅಣ್ಣ ನಮಸ್ಕಾರ. ಯಾನು ಆತ್ಮೆ ಅಣಿ ಯುವಕ ಮಂಡಲ ಉದ್ಘಾಟನೆ ಆಗ್ತಾರೆ. ಐದು ತಿಂಗಳು ತುಂಬು ಯಾನೆ ಚುಕಾಪೆ ಅವು ಪಪ್ಪ ಓಲ ತುಯಿಲೆ ಕಾಪುನು ಸಣ್ಣೋಣಿ ಸದಾನಂದೆ. ಏರೆ ಸಣ್ಣೋಣಿ ಸದಾನಂದೆ ಓಲಾ ಪುಂಡಿಯವು ಸಣ್ಣೋಣಿ. ಓ ದೇವರೇ, ಅಡ್ವೆ ಓ ಅಡ್ವೆ ಅಡ್ವೆ ಕಣ ಇದ್ದಾರಾ? ಅಡ್ಡಿ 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 ಅವೆಲ್ಲ ಮಲ್ಪಾಗ. ಯಾನು ನಿದ್ದೋಡಿ ನಿತ್ಯಾನಂದೆ ಪಪ್ಪ. ಏ ಎನ್ನ ಪಪ್ಪ ಇಂದು ಅಣ್ಣ ವಿಷಯ ಎಂಚಿನ ಕೆಣ್ಣಕ್ಲ ನೇರ ವಿಷಯಕ್ಕೆ ಬರ್ಪ. ಬಾರಿ ಮಲ್ಲ ಸಮಸ್ಯೆ ಬರ್ತದ ಆನಿ ಅಪಕೋರ ನಮ್ಮ ಇಲ್ಲ ಬಾಕಿಗೆ ಬತ್ತಾರ ನಿಕ್ಲು ಬತ್ತದ ಮಗೆ ಮಾತ ಲೆತ್ತೊಂಬತ್ತೆ ಬತ್ತದ ಅಲ್ಪ ಮಾತ ಎಂಕಲ್ನ ಜಾಗನ ಮಾತ ಬುಡ್ದು ಕೊರಡು ಮಾರ್ಗ ಆವಡು ಅವು ಆವಡು ಆವಡು ಮಾತ ಬಂಡಾರಿ ಎಂಕಲ ಮಾತ ಜಾಗನ ಬುಡ್ದು ಕೊರಿಯ ಇನಿಕಾಣಗ ಎಂಚಿನ ಆತನ ಗೊತ್ತುನ್ನ ನಿಕ್ಲ ಅಲ್ಪ ಒಟ್ಟಾರೆ ಮಾತ ಬೇಲೆ ಮಾತ ಮಲ್ಪಾದು ಅಲ್ಪ ಕೊಣತದ ಮಣ್ಣು ಮಾತ ರಾಸಿ ಪಾಡ್ದು ಮುರನ್ ಹಿಡ್ದಿಂಚಿ ಒಂಜು ಆರೋಡು ಬರ್ಪುನ ಬರ್ಸೋಗು ಇಡೀ ಮಣ್ಣು ಮಾತ ಬತ್ತಿ ಎಂಕಲ್ನ ಕಂಡೋಗು ಮಾತ ಬೂರ್ದಿನೆ ಬರ್ಪಿನ ಬರ್ಸೋನು ಉಂತ ಪ್ರಕೃತಿ ಅತ್ತ ಮಾರೆ ಚತ್ತನ್ನ ಆಂಡ ಅವು ಪ್ರಕೃತಿ ಆನ ಮುಲ್ಪ ಕೊಣತದ ಪಾಡ್ನಂಚಿನ ನಿಕ್ಲೆಗ್ ಅಕಲ್ ಬೋಡತಿ ಅಲ್ಪಾಡ್ದು ಎಂಚಿನ ಆತನು ಮಾರ್ಗ ಮಾತ ಅರ್ಧವಾಸಿ ಆತನು ನೀರು ಆಜೆರೆ ಜಾಗದ್ದಂದೆ ನೀರು ಮಾತ ಇಂಚಿಗೆ ನಿಕ್ಲು ಗುರಿ ತೋಡ್ನಲ್ಪ ಬತ್ತದು ದತ್ತದ ಮಾತ ಎಂಕಲ್ನ ಇಲ್ಲ ಅರ್ಧವಾಸಿ ಮುರ್ಕುದುಂಡು ಎಂಕ್ಲ ಪೋದು ಎಂಕಲ್ನ ಕುಡೊಂಜಿ ಇಲ್ಲ ತಿನ್ನಿಟ ಅಲ್ಪ ಮಿತ್ತ ಮೇಟು ಮಾತ ಎಂಕಲ್ನ ಇತ್ತಿನ ಮಾತ ಸಾಮಗ್ರಿಯನ್ನು ಕೊಣದು ದೀತ ಮಾರ್ಗ ಕಡಪರ ಅಂದ ಓಡೋಡು ಒಂದುಲ್ಲ ಮಾತ ಇಡೀ ಎಸಿಗೆ ಆತನ ಅಲ್ಪ ಅಲ್ಪ ನೀರು ಎರ್ಕುದಿನ ಮಾತೇರ್ನ ಕೆಲವು ಗಾಡಿ ಮಾತ ಪಾಂಬೊಂದುಂಡು ನೆಕ್ ಮಾತ ನಿಕ್ಕಲು ಕಾರಣ ನೆಕ್ಕೊಂಜಿ ವ್ಯವಸ್ಥೆ ಮಲ್ಪೊಡುದು ಕೇನೇರ ಬತ್ರೇಂಗ್ಲ ಒಂಜಿ ವ್ಯವಸ್ಥೆ ಆವಡು ದಾನೆಯ ಗಜ್ಜನ ಕುಲದಾಯೆಯನ್ಯನ ಯಾರ ಪರಣಯ ನೀರನು ಏನೋ ಮರತನ ಪಣವುದ ರಾಶಿ ಕೊಟ್ಟಿನೋ ಕೋನಗ ಕೊಣಪನಯ. ನಿಖಲ್ನ ಜಾಗೇಡು ನೀರು ಎರ್ಕಣಂದಂಡ ಐಕ ಕಾರಣ ಯಾನಪ್ಪನೆ ಇಂದ ಕಾಮಗಾರಿ ಮಲ್ಪೋಡು ಅಂದಾಂಡ ಮಿತ್ತಿರ್ದ ಅನುದಾನ ಬರೋಡು ಒರೋನೆ ಒಂಜೇ ವರ್ಷೋಡು ಪೂರಾ ಕಾಮಗಾರಿ ಇಲ್ಲ ಆವಡುಂದು ಬಂಡ ನಮ್ಮ ಎನ್ನಿಲೆ ಕಾಪುಂಡ ಅಲ್ತರ್ದು ಬರ್ಪುಂಡು ನಿಧಾನವಾದ ಹಂತ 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 ಹದ ಮಲ್ತೊಂದು ಪೋಯವ ಅಂದೆ ಬತ್ತಿನ ನೀರ್ನು ಯಾನ ಐನ ನೀರು ಬಿದೆ ಸುದಕ್ಕೆ ಬೋಪಿಲೆಗ ಯಾನು ಮಲ್ಪಡ ಅಂತ ಮಲ್ಪಡ ಅಲ್ಪ ಬತ್ತು ಇಲ್ಲ ಮತ್ತೆ ಅರ್ಧ ಮುರ್ಕುದಿನತೆ. ತಾಳ್ಮೆ ಬೋಡು ಮಲ್ಲ ಮಲ್ಲ ಯೋಜನೆ ಎಲ್ಲ ನಮ್ಮ ಊರಿಗೂ ಬರ್ಪುಂಡು ಅಂದಾಂಡ ಇನಿಯಲ್ಲೆರ್ದು ಆಪಿನ ಪುರತ್ತು ಹಂತ ಹಂತವಾದ ಬರ್ಪಿನ ಅನುದಾನನು ಹಂತ ಹಂತವಾದ ವಿನಿಯೋಗ ಮಲ್ತದೆ ಐಕ್ ಮನುಷ್ಯ ಐನಾಗ ತಾಳ್ಮೆ ಬೋಡು ಅರ್ಥಾಂಡ. ನೀರ್ ಬರ್ಪುಂಡು ನೀರ್ ಪ್ರಕೃತಿ ಬರ್ಸ ಬಣ್ಣಾಗ ಬೊಕ ನೀರ್ ಒಂದಂದೆ ಬೊಕ ಓಡಾಯ್ತು ಅಮ್ಮಾಡೆ ಬೋಪಿನ ಈ ಪಾತಿರೆರ ಬಲ್ಲಿ ಈ ಯೋಜನೆ ಅನುಷ್ಠಾನ ಬರೋಡುಂದಾನ ಯಾನದಲ್ಲ ಬಲಾತ್ಕಾರವಾದ ನಿಕಲ್ದಲ್ಲ ಯಾನ್ ಮನ್ಪದಿನ ಆ ಅರ್ಜಿಗೆ ಆವು ಪಾಡು ಆವಡಂದು ಬಣ್ಣದ ದಸ್ಕತ್ತು ಪಾಡ್ದ ನೀರು ನಿಕ್ಕಲೆತ್ತೆ ಹಣೆ ಬರಗೆಟ್ನಾಕಲೆ ಇತ್ತ ಬತ್ತದ ಅಂಚ ಆತನು ಇಂಚ ಆತನ ಮಣ್ಣಿಗೆ ಯಾನು ಜನ ನಮ್ಮ ಆಪುಂಡು ತಾಳ್ಮೆ ಉಂತಲೆ ಮನುಷ್ಯ ಐನಾಗ ತಾಳ್ಮೆ ಮುಖ್ಯ ತಾನೆ. ರಾಜಕಾರಣ ಪಂಡರ್ ಜ್ಞಾನ ಇಲ್ಲ ಗೊತ್ತು ಮತ್ತೆ ಬರೆಪ್ಪ ಊಟ ದಸ್ಕತ್ ಮಾಡ್ಬೋದು ನಿಖಲ್ ದಸ್ಕತ್ ಮಾಡ್ನೆಟಿ ಯೋಜನೆ ಎಬ್ಬೆಟ್ಟು ಮಾಡ್ತೀನಿ ಅನ್ನದಾನೆ ಬೇಲೆ ಆಪುಣು ಮಾರೆ ನಿಖಲ್ ಗಡಿ ಬಿಡಿ ಬೇಲೆ ಆಪುನ ಪ್ರಶ್ನೆ ಅಲ್ಪ ನೀರು ಇರ್ತದೆ ಮಾತೊಂದು ಆತನ ಕೊಂಚ ಪರಿಹಾರ ತಾತ್ಕಾಲಿಕ ಕೊಂಚ ಪರಿಹಾರ ಮಲ್ಪಲೆ ಮಾರೆ ನೀರು ಎಲ್ಲ ಸಂಗತಿ ಮಾರೆ ನೀರು ತೋಡು ಬಾದ ನೀರು ಎರ್ಕಂದೆ ಬೊಕ್ಕ ತೋಡು ಮಾತ ನಿಖಲ್ ಮುಚ್ಚಿನ ನಾವು ನೀರು ಮಾತ ಬೆಂಟೆಗೆ ಬರ್ಬೇಕಾತನಿ ಅಂದು ಮಾರೆ ಐಕಿತ ದುಡ್ಡು ನಿಂಗೆ ಇಜಾರ ನಿಖಲ್ ಮುಕ್ಕಾಲಾಸಿ ನಿಂಗೆ ನೆಡತ್ತಾನ ನಾವು ಅಲ್ಪ ಅರ್ಧೋಡುಂತದ ನಿಖಲಿಗೆ ತಪ್ಪು ತಿಳುವಳಿಕೆ ಮಾಹಿತಿದ ಕೊರತೆ ಪನ್ಪಿನವು ಓಡೆ ಎಂಕಲ್ ನಿಂಗೆ ರಾಪುಣ ಮಾರೆ ಬೇಲೆ ಒಡ್ಚೆ ಮಾರೆ ಒಂಜಿ ನಾಲೈನ್ ತಿಂಗಳು ಈತು ಮಲ್ಲ ಒಂಜಿ ಎಂಕಲ ಯೋಜನಾಬದ್ಧವಾಯಿನ ಬೇಲೆ ಆಪುಣ ಯೋಜನಾಬದ್ಧವಾಯಿನ ಬೇಲೆ ನಂದು ಮಾತ ಕಾರಣ ಎಂಚಿನ ಗೊತ್ತುಂಡಿ ನಿಖಲ್ ಯಾನ 500 ಸೋಡು ಪುನಗ ಆವೋಡು ಎನ್ನ 500 ಸೋಡು ಆವೋಡು ದಯವನ್ನ ಐಟು ಮುಕ್ಕಾಲ್ವಾಸಿ ಎಂಕ ತಿನ್ನಿಯರದಿ ಕೊಡು ಐದು ಕಾಂಡಲಾಂಡು ಐಜಿನ್ ಲಾಂಡ್ ಬಂದದ್ದು ನಿಖಲ್ ಅರ್ಧಂಬರ್ಧ ಮಲ್ತನಟ ನಿತ್ತ ಅಲ್ಪ ಮಾತ ಇಡೀ ಮುರ್ಕೊಂಡು ಮಲ್ಪುಣು ಎಂಕ್ಲೆ ಗೊತ್ತು ಎಂಕ್ಲೆಗೆ ತೆಂಕಲ ಸಮಸ್ಯೆ ಪರಿಹಾರ ಕೇನೋಡ ಆಯ್ನ ಈರರ ಜನಪ್ರತಿನಿಧಿ ಇರತ್ತ ಎಂಕ್ಲೆಗೆ ಬೇತೇರಲ್ಲ ಪೋದು ಕೇನ್ಯರ ಆಪುಜಿ ಎಂಕ್ಲೆಗೆ ಪರಿಹಾರ ಮಲ್ತಕೋರಡ ಆಯ್ನಾರ್ಲ ಈರೆ ಎಂಕಲ್ನ ಸಮಸ್ಯೆಗೆ ಜನಲ ಈರೆ ಆಪುಂಡ ಮಲ್ತಕೋರ್ಲೆ ಆಪುಜಿ ಒಂದೆಂಚ ಅಧಿಕಾರ ಇರೇನು ಕುಲ್ಲಾದುಂಡ ಇವಾಗ ಪಂಡ ಅಧಿಕಾರದೇ ಮಲ್ಪೊಡುಂದು ಎಂಕ್ಲೆಗೆ ಉಪ್ಪುನು 5 ವರ್ಷದ ಅಧಿಕಾರ ಎಂಕ್ಲೆ ಗೊತ್ತದ ಎಂಕ್ಲೆಗಿತ್ತ ಇಪ್ಪುನಾರ್ ಇರತ್ತ ಬನ್ನಿ ಈರ್ ವ್ಯವಸಾಯ ಮಲ್ಪುಗ ಒಂತೆ ಕಾಪುಲೆ ಅವಸರ ಅನ್ಬಿಡ್ಸಿ ಎಂಜಿನ ಕಾಪುಲೆ ಜೀರ್ಮಾನ ಮಲ್ಪಡ ಎಂಕ್ಲೆಗೆ ಆಪುಜಿ ಅವಳು ಅವಳು 49 ಇಲ್ಲು ಮುರುಕುದು ಗೊತ್ತುಂಡಿ ಕಾಪುಲೆ ಕಾಪುಲೆ ಎಂಕ್ಲೆ ಕಾಪುಬೋದು ಗುಲ್ಲೋಡ ಘೋರ ಜನಪ್ರತಿನಿಧಿ ವೆಂಕಟರಮಣ ಆತ ಪ್ರಜ್ಞೆ ನಿಖಲ್ ಉಪ್ಪಾಡು ಪ್ರಜ್ಞೆ ಎಂಕ್ಲೆಗ್ ಉಂಡು ಅಂದೆ ನಿಖಲ್ನ ತೋಟಡು ನೀರ್ ಎರ್ಕಣದ ಬಂಡದು ಆ ನೀರ್ನ ಪಡ್ದು ಖಾಲಿ ಮಲ್ಪೆರ ಯಾಂದನ ಅಗಸ್ತ್ಯನ ಕುಟುಂಬದ ಎಂದಿನೇನೆ ಅಣ್ಣ ಎಂಕ್ಲು ಒತ್ತುದನ್ನ ಪೊಕ್ಕಡತ್ತು ನಿಖಲ್ ಒತ್ತುನೆಗೆ ಕಾಮಗಾರಿ ಯಾನು ಸುರು ಮಲ್ಪದನಿ ಇನಿ ಪ್ರಾಕೃತಿಕವಾಯಿನ ವಿಕೋಪಲು ಬಣ್ಣಗ ಒಂತ ವ್ಯತ್ಯಾಸ ಅನ್ನದಂಡ ಐಕೆ ಯಾನು ಕಾರಣ ನೆಂಚಾಪುಣದ ಎನ್ಯಾರ್ಯ ಬಂಡಿ ಜನ ಜಾಗೆ ಕೊರ್ಪುಜಿಂದ ಬಂಡಿ ಜನ ಕೊಡ್ತಾರತ ಒತ್ತುದಾರತ ದಸ್ಕತ್ ಬಾಡ್ದನಿ ನಿಕ್ಲೆತ್ತ ನಿಕ್ಲ ದಸ್ಕತ್ ತೂಯಿನ ಇರ್ದು ಬೊಕ್ಕತ ಅಲ್ಪ ಅನುಮೋದನೆ ಆತನಿ ಅಂದನ್ನ ಎಂಕ್ಲು ದಸ್ಕತ್ ಪಾರ್ದನ ಈರ್ ಪನ್ನೆಕ್ ಗೊತ್ತಾಂಡತ್ತೆ ಎಂಕುಲು ಜಾಗೆ ಕೊಡ್ತಾನ ಐಕ್ ಸರಿ ಒಕ್ಕಡತ್ತು ಇಂದ ಜಾಗೆ ಕೊಡ್ತಾರ ಬೇಲೆ ಒಂದುಂಡು ಬೇಲೆ ಐತೆ ಆತಜಿ ಪರಿಪೂರ್ಣ ಆತಜಿಂದ ಪನ್ಪಿನಕ ನಿಕ್ಲ ಆಕ್ಷೇಪ ಪರಿಪೂರ್ಣ ಆಯ್ತಿಲ್ಲ ಎಂಕ್ಲೆ ಪರಿಪೂರ್ಣ ನಿಗಿರ್ನ ಬೇಲೆದ ವಿಷಯ ಆಯ್ತು ಎಂಕಲ್ನ ಜಾಗ ಉಪದ್ರ ಯಾರ ಬಲ್ಲಿ ಅಲ್ಪ ಬೋದ ಅಲ್ಪ ಬೇಲೆ ದಕ್ಕಲ್ದ ಕೆಂಡ ಅಲ್ಪ ಮಲ್ಪವನ ಏರಿದ ಬಂಡ ಆಯದಾದ ಪನ್ಪುನಿ ಎಂಕಲ್ನ ಮಿತ್ತದ ಆಡ ಕೇಳಿ ಆಡ ಬೋದ್ ಬಣ್ಣ ಆಯದಾದ ಪನ್ಪುನಿ ನಿಕ್ಲ ಜನಪ್ರತಿನಿಧಿರ ಕೇಳಿ ಈಡೆ ಬತ್ತಾನ ನಿಕ್ಲ ಪನ್ಪುನಿ ಅಕ್ಕಲ್ದ ಕೇಳಿ ಎಂಕ್ಲ ದಾಣೆ ನೆನತಾರೆ ಎಂಕ್ 5 ವರ್ಷದ ಆಡಳಿತದ ಅವಧಿ ಉಪ್ಪುಣು ಓ ಮಾತ ಯೋಜನೆಯನ್ನು ನಮ್ಮ ಊರಿಗೂ ಕಣವಡ ಐನ ಕಣಪಿನ ಬೇಲೆ ಮಾತ್ರ ಆ ಯೋಜನೆದ ಬೇಲೆ ಕಾಮಗಾರಿ ಮುಗಿಯೋಡ್ನಂಡ 5 ವರ್ಷ ಲಾವು 10 ವರ್ಷ ಲಾವು ಅಡೆ ಮುಟ್ಟ ಕಾಪು ನಂಚಿನ ತಾಳ್ಮೆ ಇತ್ತಿನ ಉಪ್ಪುಲೆ ಇಜ್ಜಿಂದಾಂಡ ಏರಾಯ ಐನ ಅಭ್ಯಂತರ ಏರುಲ್ಲೇರ ಆಡ ಬೇಗ ಬೇಲೆ ಮಲ್ಪುಲೆಂದು ಪನ್ಲೆ ನಿಕಲ್ ದಾದ ಬೋಳ್ನ ಸೈಲೆ ಎನ್ನ ಬೇಲೆ ಯಾನು ಮಲ್ತದೆ ನಡಪುಲೆ ಮಲ್ತುರ್ದು ಆಯ್ ಸರಿ ಬಂತೆ ಆಯ್ ಬನ್ನೆಟ್ಟು ದಾಲ ತಪ್ಪಿಚ್ಚಿ ಅತ್ತೆ ನಮ್ಮ ಸಂಗತಿ ಅಲ್ಪ ಮಾತೆಲ್ಲ ಒಟ್ಟು ಒಂಜಿ ಮನವಿ ಮಾಡ್ತದೆ ನಮ್ಮ ದೆತ್ತ ಮನವಿ ನನ್ನ ನಿನ್ನ ಅಮ್ಮ ಗಾಯಗೆ ಸಾವ್ದ ಹಾಕಜ್ ಮಲ್ಪ ಮನವಿ ಒಂಜಿ ದಿನ 32 ದೀಲ ದೀಲ ದೀಪ ದೀಲ ನಿಕ್ ನಿಕ್ ಎಂಕ್ಲ ಒಂಜಿ ಜೋಕುಲು ನನ್ನ ದುಂಬುದ ಬುಲೆಪ್ಪು ನಾವು ದೆಕ್ಕ ಒಂಜಿ ಚೂರು ಎಡ್ಡೆ ಆವಡು ಎಂಕ್ಲ ದೆಚ್ಚ ಮಂಡೆ ಖರ್ಚುಂಡು ಕಲ್ತು ನಾವು ಮಂಡದ ಎಂಕ್ಲ ನಿಕ್ಕಿ ನಿನ್ನ ಪಾತಿರೋ ಬಿಲೆ ಕೊರ್ನ ಇಂಚಾಯ್ನತೆ ಇಂಚಾಯ್ನತ ಅಂದೆ ಈತ ವರ್ಷಡು ನಿಕ್ಕು ಒಂಜಿ ದಿನ ನುಪ್ಪುದ ಕೊರತೆ ಬತ್ತೀಜಿ ದಾಯ ಬಾಣೆ ನಮಕ್ಕೆ ಕಂಡ ಇತ್ತಂದು ಕಂಡೋಡು ಬೇಣಂತ ನಿಖಲ್ನ ಇಂಜಿನ ಬಾರಿ ಪೊರ್ಲುದ ಪೇಂಟೆ ಮಲ್ಪರ ಪೋದು ಸುಂದರ ನಗರ ಎಂಜಿನ ಸುಂದರ ನಗರ ಸ್ವಚ್ಛ ನಗರ ಸ್ವಚ್ಛ ನಗರ ಮಲ್ಪರ ಪೋದು ಮೂಲು ಇತ್ತಿನೇನು ಪುರ ಕಲೆ ಒಂದು ಮಾರ ಮೂಲು ಕೆಸರಿಡು ನೀರಿಡು ನನ್ನ ಬೆನ್ನಿ ಮಲ್ಪರ ಇಜ್ಜಲ್ಲ ಕಾದು ಬೋಣತ ಮಾರ ಎಂಚಿನ ಗೊತ್ತು ನನ್ನ ವಿಷಯ ಒಂದು ಮುಖ್ಯವಾದ ಈ ಮಲ್ಲ ಮಲ್ಲ ಪೇಂಟೆಲೆಡು ಅಲ್ಪ ಅಲ್ಪ ಬತ್ತದ ಮಾತ ನೀರೇರಿಕೆರೆ ಕಾರಣ ದಾದ ಏತ್ತು ತೂಲೈತೆ ಒಂಜಿ ವಾರ ಬುಡಂದೆ ಬರ್ಸ ಬತ್ತನ ಇಡೀ ಮುಕ್ಕಾಲ್ವಾಸಿ ಪೇಂಟ್ ಎಡ್ತಿನ ಇಲ್ಲ ಮುರ್ಕುನು ಗಾಡಿಲು ಮಾತ ನೀರಿಡು ಪಾಂಬೊಂದು ಉಪ್ಪು ಐಟಿ ಏತು ನಷ್ಟ ಏರೆಗ್ ನಷ್ಟ ಜನಸಾಮಾನ್ಯ ಜನಸಾಮಾನ್ಯಗ್ ನಷ್ಟ ಆಪುಣೆ ಇಲ್ಲಲುತ್ತಿನ ವಸ್ತುಲು ಪೋಪ ಇಲ್ಲದ ಬಾಲ್ತಾರ ಕಡಿಮೆ ಆಪುಂಡು ಗಾಡಿ ಹಾಲಾಪುಂಡು ಬೇಲೆಗ್ ಬೋಯರೆ ಪುರ್ಸೊತುದ್ದಿ ಜೋಕುಳಿಗೆ ಶಾಲೆಗೆ ಬೋಯರೆ ಆಪುಜಿ ಇದಕ್ಕೆ ಮಾತ ಮುಖ್ಯ ಕಾರಣ ಏರಿ ಇಂಚಿತ್ತಿನ ಕೆಲವು ಜನಪ್ರತಿನಿಧಿ ಕೇಂದಿ ಗುಡ್ಲೆ ಪನ್ಪುಣೆ ಗೊತ್ತು ಸುಂದರ ನಗರ ಎಂಕ್ಲೆಗತ್ತು ಸುಂದರ ನಗರ ನಿಕ್ಲೆಗ್ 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 ಇದಕ್ಕೆ ಇಂದು ವಿಷಯ ಎಂಚಿನ ಪಂಡ ಸರಿಯಾದ ಯೋಚನೆ ಮಲ್ತಂಡ ಬೋಡೈನಾಥ ಯೋಜನೆಯನ್ನು ಮಾತ ತಯಾರು ಮಲ್ತದು ಮಾತೆರ್ಲ ಕುಳ್ಳುದು ಬೋಡೈಲಕ ರೂಪುರೇಷೆ ಮಲ್ತದು ಬೇಲೆ ಸುರು ಮಲ್ತಂಡ ಸರಿಯಾಪುಂಡು ಸರಿಯಾದ ಯೋಜನೆ ಮಲ್ಪೋಡು ಸುರು ಅಂದು ಇದು ಅವೈಜ್ಞಾನಿಕ ಕಾಮಗಾರಿ ಮುಕ್ಕಳು ನಾವು ಕಂಚನೆ ಐತ ಅಭಿಯಂತರನ ಕುಲ್ಲ ಅಂಚನೆ ಪೂರ ಕಲ್ತನಕುಲು ಒಂಜಿ ರಡ್ಡು ಮಲ್ಲ ಮಲ್ಲ ಒಂಚೂರು ಕಲ್ತನ ಉಲ್ಲ ಬೊಕ್ಕ ಪೂರ ಕಲ್ತನ ಅಲ್ಲ ಅರ್ಧಂಬರ್ಧ ಕಲ್ತನವು ಬಾತದು ಮಲ್ಲ ಮಲ್ಲ ಕಲ್ತನವು ಇಂಚಿತ್ತಿನ ಬೇಲೆಗೆ ಪೋಪುಜ ಅವು ಬೇತೇನೆ ಇಲ್ಲಲ್ ಕುಳ್ಳುದು ಒಂಜಿ ಇಲ್ಲದ ನಕ್ಷೆ ಮಲ್ತನ ಒಂಜಿ ತಿಂಗಳು 10 ಲಕ್ಷ ಸ್ವಲ್ಪ ತಿಂಗಳು ಐತ ಬಗ್ಗೆನೇ ಯೋಚನೆ ಅಂದ ಇಂದು ಮುಕ್ಕಳು ಅರ್ಧಂಬರ್ಧ ಕಲ್ಪುನ ಜೋಕ್ಲೆನ್ಲೆ ತೊಂದು ಬರ್ಪುನು ಈ ಇಂಚ ಒಟಾರೆ ಮಲ್ತದು ಇಡೀ ಓಲಾನ್ಲ ತಗ್ಗು ಪ್ರದೇಶ ಒಲ್ಪೊಂಡು ನೀರಂತೂ ಆಚೆರೆದ್ದಿ ಇಂಬಿಯ ಬಣ್ಣ ಅಂಚನೆ ಈತ ದಪ್ಪ ಜನಿ ಜಪುಡಾದ ಆತಂಡು ಓಡೆ ನೀರು ಹೋಯ್ತು ಜಾಲಗ್ ಮಾತ ಈತದ ಮಲ್ಲ ಕಲ್ಲದ ತುಂಡುನು ಒತ್ತುದ ಆತಂಡು ನೀರು ಹೋಯ್ತೊಂಡ್ರೆ ಜಾಗೆ ಬೋಡ ಇತ್ತಿನ ಬರೆಟ್ಟುತ್ತಿನ ಮರವನು ಮಾತ ಕಡ್ತದ ಆತಂಡು ಬೇರು ಕುಂಬದನಗ ಮಣ್ಣು ನುಸುಲಾಂಡು ಬರ್ಸ ಬತ್ತಿ ಒಟ್ಟಿಗೆ ಬರೆ ಜಾರಿಂಡು ಅಂಚಿಡ್ದು ಬತ್ತನ ನೀರ್ಲ ಪೇಂಟೆಗೆ ಬತ್ತಂಡು ಇಂಚಿಡ್ದು ಬತ್ತನಲ್ಲ ಇಡೆಗೆ ಬತ್ತಂಡು ಮಾರ್ಗೋಡೆ ಬತ್ತನಲ್ಲ ಅಡೆಗೆ ಬತ್ತಂಡು ಬುಕ್ಕ ನಮ್ಮ ಅಲ್ಪ ನಾನ್ ತುರ್ದಲ್ಪ ಮುರ್ಕಂದೆ ಕುಳ್ಳುಂಡ ಏರ್ಡ ಪನ್ಪುಣಿ ಮುಕ್ಕುಲ್ಡ ಬೋದು ಬಂಡಂಡ ಎಂಕಲ್ ನತ್ತಂದ್ ಬಂಡೇರಿ ದುಂಬುದಕ್ಕಲ್ದ ಕೆಂಡ ಇತ್ತೆದಾಯನ ಬಂಡೇರಿ ಇತ್ತೆದಾಯನ ಕೆಂಡ ದುಂಬುದಾಯನ ಬಂಡೇರಿ ನಮ್ಮ ಏರ್ಡ ಪನ್ಪುನು ಯಾನೈಕ್ ನೀನಡ ಒಂಜಿ ಪಾತೆರ ಪನ್ಪೆ ಮರ್ಯಾದೆ ಎಂಕಲ್ ಪಂಡ ಜಾಗೆ ಕೊರ್ಪುಜಿ ಇಂದು ಯಾತನ ಪಂಡ ನಿಗ್ಲೇ ದುಂಬುದಕ್ಲೆ ಗೊತ್ತಾಪುಜಿ ಎಂಕ್ಲೆ ಕಲ್ತನಕ್ಲೆ ಗೊತ್ತಾಪುಂಡು ಪಂಡ ಕೊರ್ಪ ಕೊರ್ಪಾದ ಅವಸ್ಥೆ ಇಂಚಾಂಡು ಎಲ್ಲೆರ್ದು ಬೊಕ್ಕ ಬರ್ಸ ಉಂತುದು ನೀರು ಆಜಿಂಡು ಬದುಕ್ಯ ಇಜಿಂಡ ಅವೇ ನನ್ ತೋರ್ದ ಕೇಸರ್ಡು ಮಗೆ ಇಜ್ಜೆ ನಾಂಡಲ ತೊಂದರೆ ನಾನು ಕೌಂಪೆ ಖಾಲಿ ಮಗನತ್ತೆ ಇಂದಕ್ಕೆ ನಮ್ಮನ್ನ ಒಪ್ಪಿಗೆ ತೊಂದತ ಆಯಲ್ನ ಒಟ್ಟು ಬಾರ್ದು ಪುರ ಎಲ್ಪೋಡು ಕೌಂಪೆ ಮುಖ್ಯವಾದ ಜನಸಾಮಾನ್ಯರ್ಲ ಯೋಚನೆ ಮಲ್ಪೊಡಾಯಿನಂಚಿನ ವಿಷಯ ಜನಪ್ರತಿನಿಧಿನಕ್ಕೆಲ್ಲ ಯೋಚನೆ ಮಲ್ಪೊಡಾಯಿನಂಚಿನ ವಿಷಯ ಈ ಸುಂದರ ನಗರ ಪನ್ಪು ನಾವು ಎಂಕ್ಲೆಗ್ ಮಾತ್ರ ಅತ್ತೆ ನಿಕ್ಲೆಗ್ಲ ಬೋರ್ಡ್ ಆಪುಂಡು ಮಾತೆರೆಗಳ ಸಂಬಂಧ ಪಟ್ನ ಜನಪ್ರತಿನಿಧಿನಕ್ಲೆಗ್ಲ ಸಂಬಂಧ ಪಟ್ನವೇ ಅಂಚಾದ ಪುನಗ ನಮ್ಮ ನಾಡನು ನಮ್ಮ ಊರು ನಮ್ಮ ನಿರೆಕರೆನು ಒರ್ಪೊಡಾಯಿನ ನಮ್ಮ ಪ್ರತಿಯೊರಿಯನಲ ಆದ್ಯ ಕರ್ತವ್ಯ ಅಂಚಾದ ಪುನಗ ಆಯನ ಸಮಸ್ಯೆ ಈತನೆಟ ಆಂಡ್ ನನ್ನ ದುಂಬುಗು ನೆಕ್ಕೊಂಜಿ ಶಾಶ್ವತ ಪರಿಹಾರ ಎಂಚಿನಲ್ಲ ಮಲ್ಪುಲಿ ಆ ಒಂದ ನಾಡು ಬತ್ತಲಿ ಐಕ ಅಕುಲು ನಾಡ್ದು ಬತ್ತುವೇರು ನೀನನ್ ಬಾಲ ಎಂಕುಲು ದುರ್ಗಮ ದಾನವ ದಮನಕ್ಕೆ ದುರ್ಗೆ ಬಂದಳು ಅವತರಿಸಿ ದುರ್ಗಮ ದಾನವ ದಮನಕ್ಕೆ ದುರ್ಗೆ ಬಂದಳು ಅವತರಿಸಿ ಕಲಕಲನಾದದಿ ಚಳ ಚಳ ಹರಿಯುವ ಜಲದಲ್ಲಿ ನೆಲೆಸಿಯ ಭ್ರಮರಾಂಬೆ ಕಲಕಲನಾದದಿ ಜಳ ಜಳ ಹರಿಯುವ ಜಲದಲ್ಲಿ ನೆಲೆಸಿಯ ಭ್ರಮರಾಂಬೆ ದುರ್ಗಮ ದಾನವ ದಮನಕ್ಕೆ ದುರ್ಗೆ ಬಂದಳು ಅವತರಿಸಿ ದುಷ್ಟರ ತರಿಯಲು ಭಕ್ತರ ಕಾಯಲು ದುಷ್ಟರ ತರಿಯಲು ಭಕ್ತರ ಕಾಯಲು ದುರ್ಗದಂತೆ ತಾನಿದ್ದವಳು ದುರ್ಗದಂತೆ ತಾನಿದ್ದವಳು ದುಂಬಿಯಂತೆ ಹಾರಿ ದುರ್ಗ ಬಂದಳು ನೋಡಿ ದುಂಬಿಯಂತೆ ಹಾರಿ ದುರ್ಗ ಬಂದಳು ನೋಡಿ ನಂದಿನಿಯ ಕಟಿಯಲ್ಲಿ ಆನಂದ ಕಟೀಲಿನಲ್ಲಿ ನದಿ ನಂದಿನಿಯ ಕಟಿಯಲ್ಲಿ ಆನಂದ ಕಟೀಲಿನಲ್ಲಿ ದುಂಬಿಯಂತೆ ಹಾರಿ ದುರ್ಗ ಬಂದಳು ನೋಡಿ ಕರೆದಳು ಪರಶುಬಾಯ ಗುಜದಾರಿಗೆ ಅರುಜದಿ ಬಗೋದರ ಬೊರೆ ಬಬಗೆ ಉರಗಭೂಷಣನ ಕುಮಾರ ಗಜವದನನ ಜರಣ ಗಮಲಗಿ ಆರತಿ ಎತ್ತಿರೆ ಆರತಿ ಬೆಳಗಿದೆ ಗಜಮುಖದ ಹೊಗೆ ಗಣಪಗಿ ಯಕ್ಷ ತೆಲಿಕೆ.